ಇವೊಂಜಿ ಅಪ್ಪೆನ ಚಾವಡಿಡ್ ಪುರ್ಲಕಟ್ಟದ ನೃತ್ಯದೊಟ್ಟಿಗೆ ಬರೆಯಲಿರು ಇತ್ತೆ ಶ್ರೀಮತಿ ನವ್ಯ ಬಾಬಿರಾಜ್ ಮಿರಿದ್ ಗಣಪತಿ ಶ್ಲೋಕ. वक्रतुण्ड महाकाय कोटि सूर्य समप्रभा अविघ्नं कुरु मे देव सर्वकार्येषु सर्वदा. वक्रतुण्ड महाकाय कोटि सूर्य समप्रभा अविघ्नं कुरु मे देव सर्वकार्येषु सर्वदा. परं ब्रह्मा परं धाम परेशं परमेश्वरं विघ्ननिघ्नकरं शान्तं त्वां नमामि गजाननं. परब्रह्मा परं धाम परेश्वरं विघ्ननिघ्नकरं शान्तं त्वां नमामि गजाननम्. ಸೊಲ್ಮೆಲು ಬಾರಿ ಪುರ್ಲಕಂಠಡ್ ಗಣಪತಿ ಶ್ಲೋಕದ ಒಟ್ಟುಗು ಈ ಕಾರ್ಯಕ್ರಮನ ಸುಗಿತೊಂದು ಶ್ರೀಮನ್ ವಿಘ್ನ ಮಹಾರಾಯನ ಆಶೀರ್ವಾದದೊಟ್ಟುಗು ಸ್ಥಳ ಸಾನ್ನಿಧ್ಯದ ಒಂದೊಳ್ಳೆರು. ಶಿವತಾಂಡವ ತಂಡದಕಲ್ ರೆಡಿ ಆದುಪ್ಪುಡು ಇತ್ತೆ ನಮ್ಮ ದುರ್ಗವಾಣಿದ ಜೋಕುಲ್ಲು ವೇದಿಕೆಗೆ ಬರಡೊಂದು ಕೇನೊಂದಿಲ್ಲ. ಬಂದುಲೆ ವೇದಿಕೆಡ್ ದುರ್ಗಾವಾಹಿನಿದ ಎಂಕ್ಲನ ಪುರ್ಲಕಂಠದ ಜೋಕುಲು ಒಂಜಿ ಕಾರ್ಯಕ್ರಮಕ್ಕೆ ಸಜ್ಜಾದುಲೆ ಐದೊಕ್ಕ ಶಿವತಾಂಡವ ನೃತ್ಯದಕ್ಕೆಲ್ಲ ರೆಡಿಯಾದುಪ್ಪಡು ಅಂಚೆನೆ ಶ್ರೀ ಶಾರದಾ ಕೊಲ್ಯದಕ್ಕೆಲ್ಲ ಆಯ್ನಾತ್ ಬೇಗ ಸಮಯದ ಅಭಾವದ ಒಟ್ಟುಗು ದೈಮಂತದ ಆಯ್ನಾತ್ ಬೇಗ ಎಂಕ್ಲೊಟ್ಟಿಗೆ ಸಹಕರಿಸೋಡುಪನಂದು ಈ ಒಂಜಿ ನೃತ್ಯ ಆಯ್ ಕೂಡ್ಲೆ ಶಿವತಾಂಡವ ನೃತ್ಯದಕ್ಕಲು ದೈಮಂತದ ವೇದಿಕೆದ ಪಿರೌಡು ನಿಕ್ಲನ ಮಾತ ತಯಾರಿಡುಪ್ಪೊಡು ಪನಂದು ಕೇನೊಂದುಲ್ಲ ಐದು ಬಕ್ಕ ಗೊರಗತನ್ಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ ಈ ಮುಜೆ ತಂಡದ ಕಾರ್ಯಕ್ರಮ ಪುನಿ ಅಪ್ಪೆನ ಪೂಜೆ ನಡಪುಂಡು ಆ ಪೂಜೆ ಹಿಡಿದು ಬೊಕ್ಕ
ಪುರ್ಲಕಂಠದ ಸಭಾ ಕಾರ್ಯಕ್ರಮ ಆ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ಅಂಚಿನೆ ಇನಾಮು ಪಟ್ಟುನಲೇಸ್ ಬತ್ತಿಂಚಿನ ಬಿನ್ನೇರ್ನ ಎಡ್ಡೆಪ್ಪುದ ಮದಿಪುದ ಒಟ್ಟುಗು ನಿಖಲ್ ಮಾತ ಕಾತೊಂದುಪುನ ಸನ್ಮಾನ್ಯ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲ್ ಬೈಲ್ಮೇರ್ನ ಸಾರಥ್ಯಡು ಪುರ್ಲಕಂಠದ ಪುಗಾರ್ತೆ ಪರೆದು ದೇಶ ವಿದೇಶಡು ಪುಗಾರ್ತೆ ಪಡೆಯಿನ ಪುಗಾರ್ತದ ನಾಟಕ ಶಿವದೂತಗುಳಿಗೆ ಪನ್ಪಿನ ಇವಂಜಿ ನಾಟಕಲ ಆಯ್ನಾತ್ ಪುರ್ಲಕಂಠಡು ಈ ಮಿತ್ತ ಚಾವಡಿ ನಡಪೆರೆತದು ಸೇರ್ದಿಂಚಿನ ಮಾತೆರೆಗ್ಲ ಮೋಕೆಡು ಎದುಕೊನೊಂದು ಬಂದುಳೆ ಇತ್ತೆ ನಿಖಲ್ನ ದುಂಬತ್ತ ಎಂಕ್ಲೆನ ದುರ್ಗಾ ವಾಹಿನಿದ ಜೋಕುಲು ಜೋಡು ಕರೆಟ್ ಕಂಬುಳದಾನಿ ಎರುಗಿಡತ್ತಿ ಸೇಸಪ್ಪನಾಗ ಮೆಡಲ್ ತಿಕ್ಕಂಡ ಖುಷಿ ಏತಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಏ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಸೂಪರ್ ಬೋಗು ಬೋಂಟೆ ದೇರ್ದು ಬೆಡಿ ಬುಡ್ನ ವಾಸನ್ನಾಗ ಮುರುಗ ಬೂರ್ನ ಗೇತ್ ಖುಷಿಯಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಕಂಡೊಡು ಬುಳೆ ಎಡ್ಡೆ ಬನ್ನಗ ಸುದೆಕ್ ಸಂಕ ಕಟ್ಟನಗ ಜವನಿಯರು ಲೈನ್ ಪಡ್ನಗ ಗಾಳಗು ಮೀನು ತಿಕ್ಕನಗ ಬಲ್ದು ಗಿಡಿಯಾಗ ಬಾಲ್ ಕಟ್ಟಿ ತಿಮ್ಮಪ್ಪನಗ ಕೋರಿದ ಕಟ್ಟಡು ಎದುರು ಬುಡ್ನಗ ಗೆಂದಂಡೆಂಚಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಭೂತದ ಕೋಲೋಡು ಸಂದೀಪನೊಂದು ಅಣಿ ಕಟ್ಟಿದು ಹಣ್ಣು ಗಗ್ಗರ ದಿನಗ ತೂಪಿ ನಕ್ಲೆ ಗೆಂಚಾಂಡೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಬಾರಿ ಶೋಕ್ತ ನೃತ್ಯ ಕೋರ್ನಂಚಿನ ದುರ್ಗವಾಣಿ ಮಹಿಳಾ ಮಂಡಲದ ಜೋಕ್ಲೆಗ್ ಧನ್ಯವಾದ. ನನ್ನ ಸುರುತ ತಂಡ ಶಿವತಾಂಡವ ತಂಡ ಬೇಗ ವೇದಿಕೆಗೆ ಬರೋಡೊಂದು ಕೇನೊಂದುಲ್ಲೆ. ಶಾರದ ಕೊಲ್ಯದ ಲಾಯ್ನಾಥ್ ಬೇಗ ರೆಡಿ ಔಟ್ ಬಂದು ಕೇನೊಂದುಲ್ಲೆ. ಇತ್ತೆ ನಿಖಲ್ನಾಥ ದುಂಬತ್ತ ಶಿವತಾಂಡವ ನೃತ್ಯದಕ್ಕಲ್ ಬರೋಂದುಲ್ಲೆ. ಶಿವತಾಂಡವ ತಂಡದಕ್ಕಲ್ ರೆಡಿ ಆದ್ ಬರೋಡು ಕೇನೊಂದುಲ್ಲ.
ಹಾಡಿನ ರಚನೆ ಸಾಹಿತ್ಯ ಧನಲಕ್ಷ್ಮಿ ಗಟ್ಟಿ, ಗಾಯನ ಪೂಜಾ ಸನ್ಯ. ಬಂದುಲೆ ಶಿವತಾಂಡವ ನೃತ್ಯದಕಲು ಐನಾತ್ ಬೇಗ ವೇದಿಕೆದ ದುಂಬತ್ತ ಬರಡು ನಿಕ್ಲೆನ ತಯಾರಿಗೆ ನಿಕ್ಲೆಗೆ ಮುರನಿ ಸಮಯ ಕೊರ್ದಿತ್ತಂಡು ಮೂಜಿ ತಂಡದಕ್ಲೆಗ್ಲ ದೈಮಂದದ ಅಪ್ಪೆನ ಪೂಜೆಡ್ದು ಬೊಕ್ಕ ಸಭಾ ಕಾರ್ಯಕ್ರಮ ನಿಕ್ಲು ರೆಡಿ ಆದಿತ್ತಂಡಲ್ಲ ಕಷ್ಟ ಆಪುಂಡು ತಂಡೋಲೆಗ್ ಈ ಒಂಜಿ ಕಲಾ ವೇದಿಕೆದ ಈ ವೇದಿಕೆಗೆ ಸುರುಕಾದ ನಿಕ್ಲೆಗೆ ಅವಕಾಶ ಕೊರ್ಪಿನ ಶಿವತಾಂಡವ ನೃತ್ಯ ತಂಡದಕ್ಲು ರೆಡಿ ಆಯ್ನೇಟ ಎಂಕ್ಲೆನ ಕೂಟದ ಜೋಕ್ಲೆನ ನನೊಂಜಿ ನೃತ್ಯ ನೊಂಜಿ ಅಂತಿಮ ಕರೆ ಮೂಜಿ ತಂಡಗಲ ಜಾನಪದ ನೃತ್ಯ ಸ್ಪರ್ಧೆಗೆ ಆಯೋಜನೆ ಮಂತಿನ ಈ ಕೂಟದಕ್ಲೆಗ್ ವಿಶೇಷವಾದ ಬೊಳ್ಳಿ ಪರ್ಬದ ಸಂಭ್ರಮಡ್ ಈ ಒಂಜಿ ಅಪ್ಪೆನ ಚಾವಡಿಡ್ ಅವಕಾಶದ ಒಟ್ಟುಗು ವೀರ ಮಹಿಳೆಯರು ಪನ್ಪಿನ ಆ ಒಂಜಿ ಕಾನ್ಸೆಪ್ಟ್ ಒಟ್ಟುಗು ನಿಕ್ಲೆಗ್ ಅಪ್ಪೆನ ಕಲಾ ಸೇವೆಗೆ ಅವಕಾಶ ಕೊಡ್ತೀನೋ ದಯಮಂತದು ಶ್ರೀ ಶಾರದಾ ಕೊಲ್ಯ ಕೊರಗತನ್ಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ ಅಂಜನೆ ಶಿವತಾಂಡವ ನೃತ್ಯದಕಲು ಈ ಒಂಜಿ ಅವಕಾಶನ ಸದುಪಯೋಗ ಮಂದದ ಎಂಕ್ಲೆ ಸಹಕರಿಸೋಡು ಸಭಾ ಕಾರ್ಯಕ್ರಮ ಉಂಡು ನಾಟಕ ಉಂಡು ಸಮಯದ ಅಭಾವದೊಟ್ಟುಗು ಎಂಕ್ಲೆ ಈ ಕಾರ್ಯಕ್ರಮನ 7 ಗಂಟೆದ 7 ಕಾಲಕ್ಕೆ ಮುಗಿಪು ಅಪ್ಪೆಗೆ ಸೇವೆ ಇತ್ತೆ ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರದ ಅಪ್ಪೆಲ್ಲು ಎಂಕಲ್ನ ದುಂಬತ್ತ ಅಕ್ಲೆನ ಪ್ರದರ್ಶನ ಕೊರೊಂದುಲ್ಲೆರು ದಯಮಂತದ ಆ ಒಂಜಿ ತಂಡದಕ್ಲೆಗೆ ಅವಕಾಶ ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರದ ಅಪ್ಪೆಲ್ಲೆಗೆ ಜೋರಾದ ಅಪ್ಪೆಲ್ಲೆಗೆ ಜೋಕ್ಲೆಗೆ ಮಾತ ಜೋರಾದ ತಾಟಿದ ಹೊರಟು ಅಪ್ಪೆನ ಶ್ರೀ ರಾಜರಾಜೇಶ್ವರಿ ಕಲಾ ವೇದಿಕೆದ ಮಿತ್ತ ಚಾವಡಿಗೆ ಮೋಕೆಡು ಎದುಕೊನೊಂದುಲ್ಲ.
ಒಂದಾನೊಂದು ಕಾಲದಲ್ಲಿ 7 ಕಡಲಾಚೆ ಆಹಾರ ಹುಡುಕುತ್ತಾ ಹೋದ ಗಂಡು ಕೇಂಜವ ಹಕ್ಕಿ ಬಾರದೇ ಇರುವುದನ್ನು ಕಂಡ ಹೆಣ್ಣು ಹಕ್ಕಿಯ ಹರಕೆಯಂತೆ ಸೂರ್ಯನಾರಾಯಣ ದೇವರಿಗೆ ಅರ್ಪಿಸಿದ ತಮ್ಮ ಮೊದಲ ಮೊಟ್ಟೆ ಮುಂಜಾನೆ ಸ್ನಾನಕ್ಕೆಂದು ಹೋದ ಬ್ರಾಹ್ಮಣ ಪೆಜನಾರ್ ಅವರಿಗೆ ಸಿಕ್ಕಿತು. 16 ದಿನದ ನಂತರ ಮಗು ಕೂಗುವ ಸದ್ದು ಮೊಟ್ಟೆ ಎತ್ತಿಟ್ಟ ಅಕ್ಕಿಯ ಕಲೆಂಬಿಯಿಂದ ಕೇಳಿಸುತ್ತದೆ. ಮದುವೆಗೆ ಮೊದಲೇ ಋತುಮತಿಯಾದ ಬಾಲಕಿ ಸ್ವರ್ಣ ಕೇದಗೆಯನ್ನ ಸಂಪ್ರದಾಯದಂತೆ ಕಣ್ಣಿಗೆ ಬಟ್ಟೆ ಕಟ್ಟಿ ಕಾಡಿಗೆ ಬಿಡುತ್ತಾರೆ. ಸಂಕಮಲೆ ಕಾಡಿನಲ್ಲಿ ಅಳುತ್ತಿದ್ದ ಈ ಮಗುವನ್ನು ತೀರಿ ಹೋದ ತನ್ನ ತಂಗಿ ದೇಯಿ ಎಂದು ಸಾಯನ ವೈದ್ಯ ಮನೆಗೆ ತಂದು ಸಾಕಿ ಮುಂದೆ ಕಾಂತನ ವೈದ್ಯನೊಂದಿಗೆ ಮದುವೆ ಮಾಡಿಸುತ್ತಾನೆ. ನಿನ್ನ ಪಾದದಲ್ಲಿ ಧೂಳಾಗಿ ನಡೆವಾಗ ಕಚಗುಳಿನ ಇಡುವೆ. ಜುಳು ಹರಿಯುವ ರಸ ಜಲಧಾರೆ ನನ್ನ ಕಣಕಣದಲ್ಲೂ ನೀನೆ ನೀನೆ ತುಂಬಿರುವೆ ಮನಸಾರೆ ಬಡುಗಾಡಿ ನೀ ಬರುವಾಗ ವರ್ಗವೇ ನಾಚುತ್ತಿದೆ ಎಡೆ ಚೆಲುವೆ. ಜುಳು ಜುಳು ಹರಿಯುವ ರಸ ಜಲಧಾರೆ ನನ್ನ ಕಣಕಣದಲ್ಲೂ ನೀನೆ ನೀನೆ ತುಂಬಿರುವೆ ಮನಸಾರೆ ಬಡುಗಾಡಿ ನೀ ಬರುವಾಗ ವರ್ಗವೇ ನಾಚುತ್ತಿದೆ ಎಡೆ ಚೆಲುವೆ.
ಅರಸು ಪಡುಮಲೆಯ ಪೆರುಮಳ ಬಲ್ಲಾಳನಿಗೆ ಚಿಕಿತ್ಸೆ ನೀಡಿದ ದೇಯಿ ಅರಮನೆಯಲ್ಲಿಯೇ ಅವಳಿ ಮಕ್ಕಳಾದ ಕೋಟಿ ಚೆನ್ನಯ್ಯರಿಗೆ ಜನುಮ ನೀಡಿ ಮಂತ್ರಿ ಬುದ್ಧಿವಂತನ ಕುತಂತ್ರಕ್ಕೆ ಬಲಿಯಾಗಿ ಕೆರೆದಡದಲ್ಲಿಯೇ ದೇಹ ತ್ಯಜಿಸುತ್ತಾಳೆ. ತಮ್ಮ ಬಾಲ್ಯದ ಚೆಂಡಾಟಗಳಿಂದಲೇ ಅವಮಾನಕ್ಕೆ ಒಳಗಾಗುತ್ತಿರುವ ಕೋಟಿ ಚೆನ್ನಯ್ಯರು ಗರಡಿ ಕಾಳಗ ವಿದ್ಯೆಯಲ್ಲಿ ಅಪಾರ ಪರಿಣತಿ ಪಡೆಯುತ್ತಾರೆ. ಜಾಸ್ತಿ ತುಳಿಬೇಡಿ, ಒಂದ್ ದಿವಸ ಎದ್ದು ನಿಲ್ತೇವೆ. ತಮ್ಮ ತಾಯಿಯನ್ನು ಕೊಂದ ಕುತಂತ್ರಿ ಬುದ್ಧಿವಂತನನ್ನು ಎದೆ ಬಗೆದು ಕೊಂದು ಹಾಕುತ್ತಾರೆ. ಮಂತ್ರಿಯ ಕೊಲೆಗೆ ರಾಜನ ಶಿಕ್ಷೆಯನ್ನ ಅನುಭವಿಸಿ ಗಡಿಪಾರಾದ ಕೋಟಿ ಚೆನ್ನಯ್ಯರು ಊರು ಬಿಟ್ಟು ಹೋಗುತ್ತಾರೆ. ಪಂಜದ ಊರಿನಲ್ಲಿ ಅಕ್ಕ ಕಿನಿದಾರು ತಮ್ಮಂದಿರಾದ ಕೋಟಿ ಚೆನ್ನಯ್ಯರನ್ನ ಪ್ರೀತಿಯಿಂದ ಸಲಹುತ್ತಾಳೆ. ಪಂಜದ ಅರಸ ಕೇಮರ ಬಲ್ಲಾಳನ ಅರಮನೆ ಸೇರಿದ ಕೋಟಿ ಚೆನ್ನಯ್ಯರ ಪರಾಕ್ರಮದ ಮತ್ಸರ ತಡೆಯಲಾರದೆ ಮಂತ್ರಿ ಚಂದುಗಿಡಿ ಅವರನ್ನು ಮೋಸದಿಂದ ಸೆರೆಮನೆಯಲ್ಲಿ ಬಂಧಿಸುತ್ತಾನೆ.
ಕೆಮ್ಮಲಿತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲಿತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬಲ್ಪು ಕೊಲ್ಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮಲಿತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡೆ ಸಂದಾದ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡೆ ಸಂದಾದ ತಪ್ಪು ಮಲ್ತಿನ ಬಾಲೆಲೆನ ಮಾಪು ಮಲ್ಪೊಡು ಕುಲದೈವ ದರ್ಶನ ಕೊಲ್ಲವೋ ದೈವ ಕೆಮ್ಮಲಿತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಬೆಳಕಲ್ಲಿ ಕಣ್ಣ ಮುಂದೆ ಇರುವುದೆಲ್ಲ ಕಾಣ್ತದೆ, ಆದರೆ ಇದು ಬೆಳಕಲ್ಲ, ದರ್ಶನ. ಹಿಂದೆ ನಡೆದದ್ದು ಮುಂದೆ ನಡೆಯುವುದು ಎಲ್ಲ ತೋರಿಸುವ ಬೆಳಕು ಕಾಣ್ತದ. ನಾಗಬ್ರಹ್ಮದೇವರ ಅನುಗ್ರಹದಿಂದ ಕೋಟಿ ಚೆನ್ನೆಯರು ಸೆರೆಮನೆ ಭೇದಿಸಿ ಮುಂದೆ ಎನ್ಮೂರಿನ ದೇವಬಲ್ಲಾಳನ ಅರಮನೆಯಲ್ಲಿ ಸೇನಾಧಿಪತಿಯಾಗುತ್ತಾರೆ. ಎಣ್ಮೂರು ಮತ್ತು ಪಂಜದ ಘೋರ ಯುದ್ಧದಲ್ಲಿ ಕೋಟಿ ತನ್ನ ಸುರ್ಯದಿಂದ ಪಂಜದ ಮಂತ್ರಿ ಚಂದುಗಿಡಿಯ ತಲೆ ಕಡಿದು ಆಕಾಶಕ್ಕೆ ಹಾರಿಸುತ್ತಾನೆ. ಯುದ್ಧದ ಕೊನೆಯಲ್ಲಿ ಪಡುಮಲೆ ಬಲ್ಲಾಳ ಮೋಸದಲ್ಲಿ ಕೋಟಿಯನ್ನ ಮರೆಯಲ್ಲಿ ನಿಂತು ಕೊಲ್ಲುತ್ತಾನೆ. ಪಿತೃ ಸಮಾನರಾದ ಬಲ್ಲಾಳರಿಂದಲೇ ಕೊಲೆಯಾದ ಅಣ್ಣ ಕೋಟಿಯ ಮರಣಕ್ಕೆ ದುಃಖಿಸಿದ ಚೆನ್ನಯ್ಯ ದೊಡ್ಡ ಬಂಡೆಕಲ್ಲಿಗೆ ತಲೆ ಬಡಿದು ಸಾಯುತ್ತಾನೆ. ವೀರ ಮರಣ ಹೊಂದಿ ದೈವತ್ವ ಪಡೆದ ಈ ವೀರ ಪುರುಷರನ್ನ ಇಂದಿಗೂ ತುಳುನಾಡಿನಲ್ಲಿ ಭಕ್ತಿಯಿಂದ ಆರಾಧಿಸುತ್ತಾರೆ. ಶಿವ ಸಂಭೂತ ಭುವಿ ಸಂಜಾತ ನಂಬಿದವಗಿಂಬು ಕೊಡುವವ ನೀತ ಸಾವಿರ ದೈವದ ಮನ ಸಂಪ್ರೀತ ಬೇಡುತ್ತ ನಿಂದೆವು ಆರಾಧಿಸುತ್ತ
ಬಾರಿ ಪೋರ್ಲುದ ನೃತ್ಯ ಕೊರ್ನಂಚಿನ ಕೊರಗತಣಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ ಮುಕ್ಲೆಗ್ ಧನ್ಯವಾದ. ನನದೊಂಬುದ ತಂಡ ಶಾರದಾ ಕೊಲ್ಯ. ಮುಖ್ಯದ ಬಂಧುಲೆ ನಮ್ಮ ಊರದ ಅಪ್ಪೆಲ್ಲು ಮಾತಕ್ಷೇತ್ರೋಡ್ಲ ಮಿಂಚೊಂದುಪ್ಪನ ಈ ಕಾಲಡು ಕೊಲ್ಯದ ಶ್ರೀ ಶಾರದಾ ವೇದಿಕೆದ ಮಹಿಳಾ ವೇದಿಕೆದ ಅಪ್ಪೆಲ್ಲು ನಮ್ಮೊಟ್ಟುಗುಲ್ಲರು ನಮ್ಮೊಟ್ಟುಗು ಮಲ್ಲ ಬಿನ್ನೆರಾದ ಇನ್ನಿತ್ತ ಸಬೆತ್ತ ಲೇಸಡು ಪಾಲು ಪಡೆಯುನ ಜಿಲ್ಲಾ ಪಂಚಾಯತ್ದ ಮಾಜಿ ಗುರ್ಕಾರ್ಲು ಜಿಲ್ಲಾ ಬಿಜೆಪಿದ ಎಂಕ್ಲನ ಗುರ್ಕಾರ್ಲು ಆಯ್ನಂಚಿನ ಸನ್ಮಾನ್ಯ ಶ್ರೀ ಸತೀಶ್ ಕುಂಪಲ ನಮ್ಮೊಟ್ಟುಗು ಬತ್ತದ ಸೇರ್ದರು ಅರೇನು ಮೋಕೆಡು ಈ ಒಂಜಿ ಕಾರ್ಯಕ್ರಮಗ ಜೋರಾಯಿನ ತಾಟಿದ ಹೊರಟು ಎದುಕೊನೊಂದುಲ್ಲ ಅಂಚನೆ ಎಂಕ್ಲನ ಸಬೆತ ಲೇಸದ ಉದಿಪ್ಪನದ ಲೇಸ್ ಮಲ್ಪನ ಈ ಊರದ ಹಿರಿಯಪ್ಪ ಕೃಷಿ ಕ್ಷೇತ್ರೋಡು ಒಂಜಾತ ಪುಗಾರ್ತ ಪಡೆಯಿನ ಶ್ರೀಮತಿ ಮೀನಾಕ್ಷಿ ಶೆಟ್ಟಿ ಮೇಗಿನ ಮನೆ ಆಗ್ಲ ನಮ್ಮ ಒಟ್ಟುಗು ಬತ್ತದ ಸೇರ್ದರು ಮಲ್ಲ ಬಿನ್ನೇರ್ನಕ್ಲು ಮಾತ ನಮ್ಮ ಒಟ್ಟುಗು ಸೇರೊಂದು ಇತ್ತೆ ನಿಖಲ್ನ ದುಂಬತ್ತ ಶ್ರೀ ಶಾರದಾ ಮಹಿಳಾ ವೇದಿಕೆ ಕೊಲ್ಯದ ಅಪ್ಪೆಲ್ಲು. भारतवर्ष एक महान सभ्यता है जहाँ मिट्टी भी सोना थी और दिलों के दरवाजे हर मेहमान के लिए खुले थे. इन्हीं दरवाजों से एक दिन घुस आए कुछ क्रूर शैतानी इरादे. हिंसा और अत्याचार के सामने जब घायल हो रही थी हर आत्मा, तब इस मिट्टी के गर्भ से उठ खड़ी हुई. मणिकर्णिका. मृगेन्द्र सुगर्जना सबलमत्त गजेन्द्र विमर्दन विपिनराट सदृशो बलवानयम् समनुजो हि नृसिंह वरस्तथा. कन्या कैसे कलाइयां घुमाती है मैं दिखाती हूँ. प्रचंड बोल मस्तकों के झुंड आज जंग की घड़ी की तुम गुहार दो. आन भान शान या की जान का हो दान आज एक धनुष के बाण पे उतार दो. आरंभ है प्रचंड
सो प्राण दे, जो मन करे सो प्राण ले, वही तो एक सर्वशक्तिमान है। कृष्ण की पुकार है, ये भागवत का सार है कि युद्ध ही तो वीर का प्रमाण है। कौरवों की भीड़ हो या पांडवों का नीड़ हो, जो लड़ सका है वो ही तो महान है। दरबार में बुलाओ। I have a message for the Queen. सैनिक कदर और क्रांति को कंपनी ने सफलतापूर्वक कुचल दिया है। कंपनी का मानना है कि लक्ष्मीबाई ने मौका परस्ती का खेल खेलकर झांसी को हथिया लिया है। लक्ष्मीबाई को कंपनी चेतावनी देती है कि जल्दी महल खाली कर दे। पिछली बार सम्मान देकर निकाला था, इस बार महल से बुरी तरह खदेड़ देंगे। हमारी संस्कृति में पहले शांति और फिर क्रांति को जगह दी गई है, मगर अंग्रेजों ने हमें सिखा दिया कि लातों के भूत बातों से नहीं मानते। झांसी तैयार है किसी भी स्थिति के लिए। You want to fight a war without money, without resources? मैं अपनी झांसी नहीं दूंगी। अगर युद्ध ही एकमात्र रास्ता है तो युद्ध होगा। सिलसिला ये बादलेर यूं ही चलना चाहिए। मैं रहूं या ना रहूं, भारत ही रहना चाहिए। तिनका था हमने सवारा, अपनी वो माटी और घर बारा। लुट रहा ये चमन अपना वतन, आंखों से अपने संकल्प बोल के हम तो निकल पड़े। हर द्वार खोल के गगन कहे विजयी भव, विजयी भव। गगन कहे विजयी भव। माटी ने तेरी आज पुकारा, धरती ये पूछे बारंबार। लुट रहा ये चमन तेरा वतन, आंखों से अपनी। लुट रहा ये चमन तेरा वतन, आंखों से अपनी। संकल्प बोल के हम तो निकल पड़े, हर द्वार खोल के गगन कहे विजय भव। गगन कहे विजय भव। मैं लक्ष्मीबाई, महाराज गंगाधर राव की पत्नी, नवलकर वंश की वधू, प्रतिज्ञा करती हूँ, जब तक मेरे शरीर में रक्त है, जब तक मेरे हृदय में धड़कन है, जब तक मेरे श्वास में प्राण है, मैं पूर्ण निष्ठा से झांसी की सेवा करूंगी।
नहीं झुकने दूंगी झांसी का स्वाभिमान, नहीं झुकने दूंगी मातृभूमि का मस्तक। भाग भाग रे भाग फिरंगी, झांसी की रानी आई है, भाल तिलक और हाथ खड़क, दुर्गा है काली माई है। अश्व चढ़ी प्रचंड विकट ये मनु है, लक्ष्मी बाई है, शोले बरसेंगे अब तुझ पर, तेरी शामत आई है। शकल नयन की धार तो देखो, गज पर भारी भार तो देखो, तेरे शीश को लेने आई झांसी की रानी आई, झांसी की रानी आई। भाग भाग रे भाग फिरंगी, झांसी की रानी आई है, भाल तिलक और हाथ खड़क, दुर्गा है काली माई है। Prepare the master cannon! Fire! Charge! Sono नीचे! चलो! लक्ष्मी रानी लक्ष्मी बाई की शत्रु से कह दो जरा, सीमा में रहना सीख ले, ये मेरा भारत अमर है, सत्य कहना सीख ले। भक्ति की इस शक्ति को बढ़कर दिखाना चाहिए, मैं रहूं या ना रहूं, भारत ये रहना चाहिए। मैं रहूं या ना रहूं, भारत ये रहना चाहिए। मैं रहूं या ना रहूं, भारत ये रहना चाहिए। रानी लक्ष्मीबाई की मृत्यु के 2 वर्ष बाद 1860 में काशीबाई ने दामोदर के पक्ष में ब्रिटिश साम्राज्य के सामने आत्मसमर्पण किया। दामोदर जीवित रहे, लंबी बीमारी और गरीबी के कारण सन 1906 में 58 वर्ष की उम्र में उनकी मृत्यु हो गई। 1870 में सदाशिव राव को ब्रिटिश सरकार ने मृत्यु दंड दिया। गुलाम गौस खान को झांसी के किले में दफनाया गया। आज भी उनका मकबरा पर्यटकों के लिए आकर्षण का केंद्र है। जनरल ह्यू रोज ने अपनी आत्मकथा सर ह्यू रोज एंड द सेंट्रल इंडिया कैंपेन 1858 में लिखा था, मैं झांसी की रानी लक्ष्मीबाई को इतिहास का सर्वश्रेष्ठ योद्धा मानता हूं। अगर विद्रोहियों में एक मर्दानी थी, वो झांसी वाली रानी थी। विजयी भव, विजयी भव, गगन कहे विजयी भव। ಬಾರಿ ಪೊರ್ಲುದ ನೃತ್ಯ ಕೊರ್ನಂಚಿನ ಶಾರದ ಗೊಲ್ಯ ಮುಕ್ಲೆಗ್ ಸೋಲ್ಮೆನ್ ಮುಖ್ಯದ ಬಂದುಲೆ ಒಂಜಿ 20 ನಿಮಿಷ ಮಾತೆರ್ಲ ಕಣ್ಣು ಮೋನೆದಂತೆ ಝಾನ್ಸಿ ರಾಣಿನ ಪುರ್ಲ ಕಂಠದ ಒಂಜಿ ಜೀವನ ಚರಿತ್ರದೊಟ್ಟುಗು ಈ ದೇಶಗಾದ ಅಲ್ಮಂತಿನ ಸೇವೆನ ಸಂದೈತ ಮಲ್ಪನಂಚಿನ
ಈ ಒಂಜಿ ಪೊರ್ಲದ ಒಂಜಿ ನೃತ್ಯನ ಕೊರ್ನ ಈಸ್ಟ್ ಆರ್ ವೆಸ್ಟ್ ಲೇಡೀಸ್ ಆರ್ ಆಲ್ವೇಸ್ ಬೆಸ್ಟ್ ಪನ್ಪಿಲಕನೆ ಶ್ರೀ ಶಾರದಾ ಮಹಿಳಾ ವೇದಿಕೆ ಕೊಲ್ಯದ ಅಪ್ಪೆಲ್ಲೆಗೆ ನನವರ ಜೋರದ ತಾಟಿದ ಹೊರಟು ಸೊಲ್ಮೆ ಸಂದಾಯ್ತ ಮಲ್ಪಗ ಬಂದುಳೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಬೊಳ್ಳಿ ಪರ್ಬ ಅಂಚನೆ ಕಟ್ಟುವನದ ದಶಮ ಸಂಭ್ರಮಗೂ ಬತ್ತಿಂಚಿನ ಬಿನ್ನೆರೆಗೆ ನನವರ ಆರ್ತಿ ಪಿರ್ತಿಡ್ ಮೋಕೆಡ್ ಎದುಕೊಂಡೊಂದು ಎಂಗಳ ಮಾತಿರ್ನಲ್ಲ ಮೋಕೆದ ಮಲ್ಲಣ್ಣೆ ಜಿಲ್ಲಾ ಪಂಚಾಯತ್ದ ಮಾಜಿ ಗುರ್ಕಾರ್ಲು ಉಪ ಎಂಕ್ಲನ ಅಣ್ಣೆ ಐಡ್ದು ಬೊಕ್ಕ ಬಿಜೆಪಿದ ಎಂಕ್ಲನ ಜಿಲ್ಲೆದ ಅಧ್ಯಕ್ಷರಾದಿತ್ತೊಂದು ಧಾರ್ಮಿಕ ಶೈಕ್ಷಣಿಕ ಸಾಮಾಜಿಕ ಕ್ಷೇತ್ರಡು ಕುಂಪಲದಂಚಿನ ಒಂಜಿ ಊರುಡು ಇಡೀ ರಾಷ್ಟ್ರನೇ ಪುಗಾರ್ತ ಪಡೆಯನಂಚಿನ ಸಂಘಟನೆಯನ್ನು ಕಟ್ಟೊಂದು ಊರರ್ಮೆಂಚಿನ ಸೇವೆ ಕೊರ್ಪನ ಸನ್ಮಾನ್ಯ ಸತೀಶ್ ಕುಂಪಲೆರು ಇನ್ನಿತ ಸಭೆತ್ತ ಲೇಸದ ಮಲ್ಲ ಬಿನ್ನೆರು ಕಾರ್ಯನಿಮಿತ್ತ ಬಿಡುವಿರದ ಅರ್ನ ಒತ್ತಡದ ಕಾರ್ಯಕ್ರಮಡ್ಲ ಸಮಯಕ್ಕೆ ಸರಿಯಾದ ನಮ್ಮೊಟ್ಟಿಗೆ ಸೇರ್ದೇರು ನನೊರ್ತಿ ಮಲ್ಲ ಬಿನ್ನೆರಾಯನ ಎಂಗಳ ಮಲ್ಲಕ್ಕೆ ಸೌಮ್ಯಕ್ಕಲ ಎಂಗಳ ಒಟ್ಟುಗೊಲ್ಲೆರು ಅಣ್ಣಗ ಒಂಜಾತ ಕಾರ್ಯಕ್ರಮದ ಒತ್ತಡ ತಿನ್ನಡ್ದಾದ್ರ ಎಂಗ್ಲಕ್ಕೆ ಶುಭ ಸಂದೇಶನ ಕೊರ್ಪಿನ ಹೊರಟು ಎಂಗ್ಲ ದುರ್ಗಾವಾಹಿನಿದ ಅಧ್ಯಕ್ಷರಾಯನ ಶ್ರೀಮತಿ ಸುನೀತಾ ಗಟ್ಟಿ ಅಂಚನೆ ಸಲಹೆಗಾರರಾಯನ ಪವಿತ್ರ ಕುಮಾರ್ ಗಟ್ಟಿ ಸತೀಶ್ ಕುಂಪಲ ಮೆರೆನ ಮಿತ್ತ ಚಾವಡಿಗಳು ತೊಂದರಡು ಪಂದ್ ಕೇನೊಂದುಲ್ಲ ಜೋರಾಯನ ತಾಟಿದು ಹೊರಟು ನನಾತ್ ಸಂಘಟನೆಯನ್ನು ಜೋರಾದ ಕಟ್ಟೊಂದು ಬುಳೆಪಾವನಂಚಿನ ಶಕ್ತಿ ಅಪ್ಪೆ ರಾಜರಾಜೇಶ್ವರಿ ಕೊರಡು ಪನ್ನಂದ್ ಅರೆಗ ಶಾಲದ ಒಂಜಿ ಗೌರವನ ಎಂಕ್ಲೆನ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಗೌರವ ಸಲಹೆಗಾರರಾಯನ ಶ್ರೀಯುತ ಪವಿತ್ರ ಕುಮಾರ್ ಗಟ್ಟಿ ಶಾಲ್ ಪಾಡ್ದು ಅರೆನ ಮೋಕೆಡೆ ಎದುಕೊಂಡೊಂದುಲ್ಲೆರು ಅಂಚನೆ ಪೂ ಕೊರ್ದು ಎಂಕ್ಲೆನ ಗೌರವ ದುರ್ಗಾವಾಹಿನಿದ ಗುರ್ಕಾರ್ತಿಯಾಯನ ಸುನೀತಾ ಗಟ್ಟಿ ಎದುಕೊಂಡೋಡು ಅರೆಗ ನೆಂಪುದ ಕಾಣಿಕೆನು ಶ್ರೀಮತಿ ವೇದಾ ಪವಿತ್ರ ಗಟ್ಟಿ ಮೇರೆ ಕೊರ್ದು ಈ ಒಂಜಿ ಕಾರ್ಯಕ್ರಮಗೆ ಅರ್ನ ಒತ್ತಡದ ನನೊಂಜಿ ಕಾರ್ಯಕ್ರಮ ಎತ್ತಿನಡ್ದಾದ್ರ ಈ ಕಾರ್ಯಕ್ರಮದ ಅದು ಕಗತೊಂದು ಆಂಡಲ ದುರ್ಗಾವಾಹಿನಿ ಮಹಿಳಾ ಮಂಡಳಗ ಒಂಜಿ ಶುಭ ಸಂದೇಶನ ಕೊರ್ಪನ ಹೊರಟು ನಮ್ಮೊಟ್ಟಿಗೂ ಬತ್ತದ ಮೋಕೆಡೆ ಸೇರಂದೇರು ಅಣ್ಣನ ನನವರ ಮೋಕೆಡೆ ಎದುಕೊಂಡೊಂದು ಅರ್ನ ಎಡ್ಡೆಪ್ಪದ ಮದಿಪ್ಪಗೂ ನಿಕ್ಲೆದುಗಳು ಗ್ರಾಮದ ದೇವರನ ಅಂಚನೆ ಅಪ್ಪೆ ರಾಜರಾಜೇಶ್ವರಿನ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡೆ ಪ್ರಾರ್ಥನೆ ಮಲ್ತೊಂದು ದುರ್ಗವಾಹಿನಿದ 25ನೇ ವರ್ಷ ಪಕ್ಕ ಕಟ್ಟಡದ 10ನೇ ವರ್ಷದ ಈ ಕಾರ್ಯಕ್ರಮದ ವೇದಿಕೆ ಉಪನಂಚಿನ ಪದಾಧಿಕಾರಿ ನಕಲು ಅಂಚನೆ ವೇದಿಕೆದ ದುಂಬುಪ್ಪನ ಅಂಚಿನ ಮೀನಾಕ್ಷಿ ಅಕ್ಕ ಬಕ್ಕ ಸೌಮ್ಯಕ್ಕ ಸೇರಿದ ಆತ್ಮೀಯ ಬಂದಲೆ ಈ ಒಂಜಿ ಉಳ್ಳಾಲ ಬಾಗಡೆ ಹೆಂಗ ತೋಜನು ಇಡೀ ಕುಡ್ಲಾಡು ಒಂಜಿ ಮಹಿಳೆಯರನ್ನ ನೇತೃತ್ವಡು ಅತ್ಯಂತ ಯಶಸ್ವಿಯಾದ ಸಂಘಟನಾತ್ಮಕ ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಸಾಮಾಜಿಕವಾದ ಕೆಲಸ ಕಾರ್ಯ ಮಲ್ಪನಂಚಿನ ಭವಾನ್ಲ ಸಂಘಟನೆ ಇತ್ತಂದಾಂಡ ಅವು ದುರ್ಗಾವಾಹಿನಿ ಸಂಘಟನೆ ಅಂತ ಪನಿಯರೆ ನಾನು ಅತ್ಯಂತ ಸಂತೋಷ ಪಡೆಪೆ ಇನ್ನೇ ಧನಲಕ್ಷ್ಮಿ ಗಟ್ಟಿ ಅರ್ನ ನೇತೃತ್ವಡೆ ಐದೊಟ್ಟಿಗೆ ಸುನೀತಾಕ ಮಸ್ತ್ ಜನ ಐದೊಟ್ಟಿಗೆ ಒಲ್ಲೇರಿ ಅನ ಅರ್ನ ಪುದರ್ನ ಮಾತ್ರ ಪಂಡೆ ಅಂದತ್ತು ಮಸ್ತ್ ಜನ ಪೊಂಜೋಲು ಒಂಜಿ ಸಂಘಟನೆ ಪೊಂಜೋಲೆ ಆದ ಬತ್ತು ಸಂಘಟನಾತ್ಮಕ ಕೆಲಸ ಮಲ್ಪೊಡ್ದಂಡ ಅಕ್ಲನೆ ಸ್ವಂತ ಯೋಚನೆ ಕೆಲಸ ಮಲ್ಪೊಡ್ದಂಡ ಇನಿತ ಕಾಲಡೆ ಸಮಾಜದ ಆತದಾಲ ಸುಲಭ ಇಜ್ಜಿ ಅಂಚಿತ್ತಿನ ಸಂದರ್ಭಡೆ ಪೊಂಜೋಲೆನ ಪೂರ ಎಂಗ್ಲು ಒಟ್ಟು ಸೇರ್ಸವ ನಿರಂತರ ಸಾಮಾಜಿಕ ಕೆಲಸ ಮಲ್ಪ ಪನ್ಪನ ಒಂಜಿ ಧೈರ್ಯ ದೆತೊಂದು ಐಕ ಬೋಡಾಪನ ಒಂಜಿ ಕಟ್ಟಡನ ಮಲ್ತದೆ ಐತೊಟ್ಟಿಗೆ 25 ವರ್ಷಲ ಸತತವಾದ ಸಂಘಟನಾತ್ಮಕವಾಯಿನಂಚಿನ ಕೆಲಸನ ಸಮಾಜದ ಮಾತ ಮರ್ಗಿಲ್ದ ಜನಕಲನೊಟ್ಟಿಗೆ ಸೇರಿದ ಮಲ್ತಿನಂಚಿನ ಕಾರ್ಯ ಅತ್ಯಂತ ಶ್ಲಾಘನೀಯ ಕಾರ್ಯ ಅಂದು ಯಾನ್ ಪನಿಯರೆ ಅತ್ಯಂತ ಸಂತೋಷವಾಗಿ ಇಚ್ಛಿಸುವೆ ಇನಿ ಪವಿತ್ರಣ್ಣನಂಚಿನ ಮಸ್ತ್ ಜನ ಹಿರಿಯಕುಲ್ ನೇತ ಪಿರಾವಡ್ ಒಪ್ಪೆರ್ಯಾರು ಆಂಡ ಇನಿ ಸಂಘಟನಾತ್ಮಕವಾದ ಪೊಂಜೋಲು ಸಮಾಜ ಜತದ ಕೆಲಸ ಮಲ್ಪೆರೆ ಇನಿತ ಕಾಲಡ ಆತದಾಲ ಸುಲಭ ದಾಲಜ್ಜಿ ನಾನಾ ನಮನೆದ ಭಾವನಾತ್ಮಕ ಸಂಗತಿದ ಒಟ್ಟಿಗೆ ನಾನಾ ರೀತಿದ ಚಟುವಟಿಕೆ ಮಲ್ಪನಾಗ ನಾನಾ ರೀತಿಯ ಸಂಕಷ್ಟಲು ಬರ್ಪುಂಡು ಯಾನಿ ಯಾಪಲ ಪನ್ಪುನಿ ಎನನೇ ಯಾನ ಪನ್ಪುನು ಮಾತರೆಗಳ ತೂನ್ಹಗ ತೋಜರೆ ಯಾರು ಒಂಜಿ ಎತ್ತರದ ಸ್ಥಾನಡೆ ರಾಜಕೀಯವಾದ ಸಾಮಾಜಿಕವಾದ ನೇತ ಪಿರಾವಡು ಪರಿಶ್ರಮ ತ್ಯಾಗ ಅಂಚನೆ ಬೇನೆ ಬೇಜಾರು ಅಂಚನೆ ಬೇತೆ ಬೇತೆ ಸಂಗತಿಲ ಐತ ಪಿರಾವಡು ಮಸ್ತ್ ನಡತದ ಉಪ್ಪುಂಡು ಐನು ಪೂರ ಪನ್ರೆ ಆಪಜಿ ನಿಕ್ಲೆ ತೂನಗ ಮಾತ್ರ ಎದುರುಡು ಪೊರ್ಲುದ ಮನೆ ತೋಜುಂಡು ಬಾಕಿದ ಪೂರ ಸಂಗತಿಲ ಮನಸ್ಸದ ಅಂತರಾಲ ಉಪ್ಪುಂಡು ಅಣ್ಣ ಐನು ಪೂರ ಮೀರಿದು ಸಮಾಜಡ್ ಕೆಲಸ ಮಲ್ಪುನ ಅವು ನಾಯಕತ್ವ ಆ ನಾಯಕತ್ವದ ಎಡ್ಡೆ ಗುಣಕ್ಲೇನು ಇನ್ನು ನೇಟು ಪುನಃ ದುರ್ಗಾವಾಹಿನಿದ ಮಹಿಳಾ ಮಂಡಳ ಪುನಃ ಹೆಚ್ಚಿನ ಅಂಶ ಮಾತಾ ಪುಂಜೊಲ್ಲ ಒಂಜತ್ತು ಒಂಜಿ ವಿದಾಟ್ ಎಡ್ಡೆ ಚಟುವಟಿಕೆ ಕೆಲಸ ಕಾರ್ಯ ಮಲ್ಪೇರು ಕೆಲವೇರು ಹಬ್ಬಕ್ಕೆ ಉತ್ಸವಡಿತ್ತಿಂದ ಕೆಲವೇರು ಜಿಲ್ಲಾ ಪಂಚಾಯತ್ ಕೆಲವೇರು ತಾಲೂಕು ಪಂಚಾಯತ್ ಕೆಲವೇರು BJP ಕೆಲವೇರು ಬೊಕ್ಕೊಂಜಿ ರಾಜಕೀಯ ಪಾರ್ಟಿಡು ಇಂಚನೆ ಬೇತೆ ಬೇತೆ
ರಾಜಕೀಯ ರಂಗಡ್ಲ, ಸಾಂಸ್ಕೃತಿಕ ರಂಗಡ್ಲ, ಸೋಮೇಶ್ವರದ ದೇವಸ್ಥಾನ ಒಪ್ಪಾಡೆ, ರಾಜರಾಜೇಶ್ವರಿ ದೇವಸ್ಥಾನ ಒಪ್ಪಾಡೆ, ಗಣೇಶೋತ್ಸವ ಒಪ್ಪಾಡೆ ಒವೇ ರೀತಿದ ಚಟುವಟಿಕೆ ಬಂದಾಗ ಆ ಚಟುವಟಿಕೆದ ಒಟ್ಟಿಗೆ ಒಂದು ಕೆಲಸ ಮಲ್ಪಂಚಿನ ಈ ಒಂಜಿ ದುರ್ಗಾವಾಹಿನಿ ಇನ್ನು 25ನೇ ಸಂಭ್ರಮ ಆಚರಣೆ ಮಲ್ತಂದು ಪಂಡ ಇಡೀ ಉಳ್ಳಾಲದ ಮಾತ ಪುಂಜೋಲೆಗ್ಲ ಒಂಜಿ ಆದರ್ಶವಾಯಿನಂಚಿನ ಸಂಘಟನಾತ್ಮಕ ಕೆಲಸ ಮಲ್ತೊಂದು ಬೈದನೆಂದು ಪನ್ಯಾರ ನಾನು ಅತ್ಯಂತ ಸಂತೋಷಡು 25ನೇ ವರ್ಷದ ಈ ಸಂಭ್ರಮದ ಕಾರ್ಯಕ್ರಮದ ಈ ಸಭಾಲೇಸಡು ನಿಜವಾದ ಭಾಗವಹಿಸೋರು ನೋಡಿದ್ದೇನೆ. ನಾನು ನಿಕ್ಲು ಪೂರೆಲ್ಲ ಬೇತೆ ಬೇತೆ ರಾಜಕೀಯ ಸಾಮಾಜಿಕ ಸಂಘಟನಾತ್ಮಕವಾಯಿನಂಚಿನ ಜವಾಬ್ದಾರಿ ಕೊರ ನೀಡಿದಾತ್ರ ಬೇತೆ ಮಾತ ಮೇಕ್ಲ ಪೋಪನ ಅನಿವಾರ್ಯತೆ ಉಂಡು. ಅಂಚಾದ ನಿಕ್ಲು ಮಾತೆಲ್ಲ ನಾನು ಕ್ಷಮಿಸೋಡು. ಈ ಒಂದು ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಆವಡು. ನಾನು ಬಂದಾಗ ಎಂಕೊಂದು 20 ನಿಮಿಷ ಇರು ಪಂಡರು ಎಂಕ್ಲನೆ ಶಾರದೋತ್ಸವದ ಮಹಿಳೆಯರನ ತಂಡ ನಿಜವಾದ ಬಾರಿ ಪೊರ್ಲುಡು ಅಕ್ಕಲ್ನ ಒಂಜಿ ಪ್ರದರ್ಶನ ಮಲ್ಪನ ಮುಖಾಂತರ ಅಂಚನೆ ಬೇತೆ ಮಸ್ತ್ ತಂಡಲು ಉಪ್ಪೇರ್ಯಾರು ಅಕ್ಕುಲ್ಲ ಮಹಿಳೆಯರಿಗೆಲ್ಲ ಎಂಕ್ಲೆಗೆ ನಾನಾ ನಮೂನೆದ ಚಟುವಟಿಕೆ ಮಲ್ಪೆರೆ ಸಾಧ್ಯ ಉಂಡು. ಅಕ್ಕಲ್ರ ಪುನಃ ಪ್ರತಿಭೆನ ಅನಾವರಣ ಮಲ್ಪೆರೆಗೆ ಒಂದು ಎಡ್ಡೆ ವೇದಿಕೆ ದುರ್ಗಾವಾಹಿನಿದ ವೇದಿಕೆ ಅಂತ ಪನ್ನೊಂದು ಅವಕಾಶಕ್ಕೂ ನನಗೆ ಮಾತಿರಿಗಳ ಅಭಿನಂದನೆ ಸಲ್ಲಿಸದೆ ಪಿರೋರ ಶುಭ ಹಾರೈಸದೆ ಎನ್ನ ಪಾತ್ರನಂತವೇ. ಜೈ ಹಿಂದ್ ಜೈ ಕರ್ನಾಟಕ. ಬಂದುಲೆ ಉಡಲಿದ ಪನಿ ಪಾತೆರದೊಟ್ಟುಗು ಸದಾ ಬೆರಿಸಗಾಯಾದ ಮಲ್ಲಣ್ಣೆಯಾದ ಅವೇ ಸಂಘಟನೆ ಪಡು ಆ ಚಾತುರ್ಪುಡು ತನ್ನನೇ ಒಂಜಿ ಚಾತುರ್ಪು ಮೇರೈನಾರ ಸತೀಶ್ ಕುಂಪಲ ಇರ್ನ ಮೂಕ್ಯದ ಎಡ್ಡಪ್ಪಗು ಸೋಲೈತದ ಸೊಲ್ಮೆ ಸಂದಾಯತ ಮಲ್ಪ ಬಂದುಳೆ ನನ್ನ ಒಂಜಿ ನೃತ್ಯ ಶಿವ ಅಕಾಡೆಮಿ ಎಂಕ್ಲನ ಜೋಕುಲು ಶಿವತಾಂಡವದೊಟ್ಟುಗು ನಿಕಲ ದುಂಬತ್ತ ಬರ್ಪೇರು ಆಯ್ದು ಬೊಕ್ಕ ಅಪ್ಪೆ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವರಿಗೆ ಪೂಜೆ ನಡಪುಂಡು. ಪೂಜೆಡ್ದು ಬೊಕ್ಕ ಸಭಾ ಕಾರ್ಯಕ್ರಮಡು ಬೇತೆ ಬೇತೆ ಸಾಧನೆ ಮಂತಿನಕ್ಲೆಗೆ ಒಂಜಾತ್ ಮಾನಾದಿಗೆದ ಪೊರ್ಲು ಅಂಚನೆ ಬೆನ್ನಿ ಬೆಂತಿನಕ್ಲೆಗೆ ಗೌರವ ಅರ್ಪಣೆದ ಒಟ್ಟುಗು ಈ ಒಂಜಿ ಇನಾಮು ಕೊರ್ಪನಂಚಿನ ಕಜ್ಜದ ಬೆರಿಕೆ ಈ ಒಂಜಿ ಚಾವಡಿಡ್ ಪೊರ್ಲ ಕಂಟಡು ನಿಕ್ಲೇನ್ ಮಾತ ದುರ್ಗಾವಾಹಿನಿದ ಅಪ್ಪೆಲ್ಲು ಮೂಕೆಡಿ ಎದುಕೊಂದೊಂದು ಸಬೆತ ಲೇಸನ ಸುರ್ಮನ್ಪ ಇತ್ತೆ ನೃತ್ಯ ಶಿವ ಅಕಾಡೆಮಿದ ಎಂಕ್ಲೆನ ಪೊರ್ಲ ಕಂಠದ ಜೋಕುಲು ನಿಕಲ್ನ ದುಂಬತ್ತ.
ಅಮ್ಮ, ಈ ವೀರಮಹಿಳೆ ಎಂದರೆ ಯಾರು? ಒಳ್ಳೆ ಪ್ರಶ್ನೆ ಕೇಳಿದೆ ಮಗ. ಬಾ. ಅಮ್ಮ, ಈ ವೀರಮಹಿಳೆ ಎಂದರೆ ಯಾರು? ಒಳ್ಳೆ ಪ್ರಶ್ನೆ ಕೇಳಿದೆ ಮಗ. ಬಾ, ನಿನಗೆ ನಾನೊಂದು ಕತೆ ಹೇಳ್ತೇನೆ. ಆಕಾಶದತ್ತ ಮುಖ ಮಾಡಿ ಸೂರ್ಯದೇವನಿಗೆ ಕೈಯನ್ನು ಮುಗಿದು ತುಂಬು ಗರ್ಭಿಣಿಯೊಬ್ಬಳು ಬೇಡಿಕೊಳ್ಳುತ್ತಾಳೆ. ಸೂರ್ಯದೇವ, ನಿನ್ನ ಮಗನಾದ ದಾನಶೂರ ಧೀರ ಪರಾಕ್ರಮಿಯಾದ ಕರ್ಣನ ಕಥೆಯನ್ನು ನಾವೆಲ್ಲರೂ ಕೇಳಿದ್ದೇವೆ. ನನಗೂ ನಿನ್ನ ಮಗನಂತಹ ಗಂಡು ಮಗನನ್ನೇ ಕರುಣಿಸಪ್ಪ. ತುಂಬು ಗರ್ಭಿಣಿಯ ಮೊರೆಗೆ ಹೂ ಕೊಟ್ಟ ದೇವರು ಆಕೆಯ ಆಸೆಯಂತೆ ಒಂದು ಗಂಡು ಮಗುವನ್ನೇ ನೀಡುತ್ತಾನೆ. ಗಗನನಿ ಭುವನನಿ ಶಿಖರನಿ ದಣಿದರೆ ಧರಣಿಗೆ ಧಣಿಯುನಿ. ಸಕಲನಿ ಪಣವಿಡು ನಾಳೆಯ ಚರಿತನಿ. ಯುಗವು ಇರುವ ತನಕವು ನೀನೇ ಜನರ ಕಾಯೋ ಧಮನಿಯು ನೀನೇ. ತಡೆವಾಲೆಯು ನೂರಿದೆ ಮುಂದೆ ಅಂಜದೆದೆಯ ನಾವಿಕನೆದುರೇ. ಪಣವಿಡು ನಾಳೆಯ ಚರಿತನಿ, ಪಣವಿಡು ನಾಳೆಯ ಚರಿತನಿ. ಮಗುವಿನ ಬೆಳವಣಿಗೆ ಆಗುತ್ತಿದ್ದಂತೆ ತನಗೆ ಒಂಟಿತನದ ಜೀವನವೇ ಸವಾಲಾಗಿ ಕಾಣುತ್ತಿತ್ತು. ಅದನ್ನೆಲ್ಲ ಮೆಟ್ಟಿ ನಿಲ್ಲೋ ಆಸೆಯಿಂದ ತನ್ನ ಮಗನಿಗಾಗಿ ಜೀವನವನ್ನೇ ಮುಡಿಪಾಗಿಟ್ಟಳು. ಮಗ, ನೀನು ಬೆಳೆದು ದೊಡ್ಡವನಾದ ಮೇಲೆ ಒಂದೊಳ್ಳೆ ಕೆಲಸಕ್ಕೆ ಸೇರ್ಬೇಕು. ಆ ಕೆಲಸ ಹೇಗಿರ್ಬೇಕಂದ್ರೆ ನೋಡುವವರೆಲ್ಲ ನಿನಗೆ ಮರ್ಯಾದೆ ಕೊಡ್ಬೇಕು. ಹಾಗೆ ಬದುಕ್ಬೇಕು ಮಗ. ಮನದಲ್ಲಿ ನಾ ಕೂಸೆ ನಿನ್ನ ಬಿಟ್ಟು ನಾನು ಎಂದು ಹೋಗಲಾರೆ. ನೀನೆ ನನ್ನ ಜಗವೇ. ಕೈಯನ್ನು ಹಿಡಿದು ನೀ ನನ್ನನ್ನು ನಡೆಸಿದೆ. ಕುರುಡನೆ ನಾನು ಅಮ್ಮ. ಹಾದಿಯ ಕಾಣದ ನನ್ನಯ ಪಯಣದಿ ಧ್ರುವ ತಾರೆ ನೀನು.
ಗಂಡು ದಿಕ್ಕಿಲ್ಲದ ಮಗುವಿಗೆ ವಿದ್ಯೆಯನ್ನು ಕೊಟ್ಟು ಒಳ್ಳೆಯ ಗುಣವನ್ನು ಕಲಿಸಿ ಚೆನ್ನಾಗಿ ಬೆಳೆಸುತ್ತಾಳೆ ಈ ತಾಯಿ. ದೇಶ ಸೇವೆಯೇ ದೇವರ ಸೇವೆ ಎಂದು ತನ್ನ ಮಗುವನ್ನು ತಯಾರಿಸಿ ಭಾರತದ ಸೇನೆಯ ಸೇವೆಗೆ ಹೆಮ್ಮೆಯಿಂದ ಕಳಿಸುತ್ತಾಳೆ ಈ ತಾಯಿ. ದೇಶಕ್ಕಾಗಿ ಪ್ರಾಣವನ್ನೇ ನೀಡಬಲ್ಲ ವೀರಭೂಮಿ. ಜನ್ಮಭೂಮಿ ಕರ್ಮಭೂಮಿ ಎಲ್ಲ ಧರ್ಮ ಬೆರೆತ ಭೂಮಿ, ಎಲ್ಲರೂ ರಾಷ್ಟ್ರ ಪ್ರೇಮಿ. ಈ ಮಣ್ಣಿನಲ್ಲಿ ಈ ಗಾಳಿಯಲ್ಲಿ ಉಸಿರಾಡಿದೆ ಓಂಕಾರವೇ, ಈ ನೀರಿನಲ್ಲಿ ಈ ಹಸಿರಿನಲ್ಲಿ ಜಯ ಭಾರತಿ ಜಯ ಘೋಷವೇ. ಹೆಲೋ ಅಮ್ಮ, ನಾನು ರೀಚ್ ಆದೆ. ಅದನ್ನ ಹೇಳುವಂತ ಕಾಲ್ ಮಾಡಿದೆ. ಸರಿಮಾ, ಮತ್ತೆ ಮಾಡ್ತೇನೆ. ಈಗ ಡ್ಯೂಟಿ ಜಾಯ್ನ್ ಆಗ್ಬೇಕು. ದೇಶ ಸೇವೆಗೆಂದೇ ಮಗನನ್ನು ಕಳುಹಿಸಿದ ತಾಯಿ ದಿನ ಕಳೆದಂತೆ ತನ್ನ ಮಗನ ದಾರಿಯನ್ನು ಕಾಯುತ್ತಾ ಕುಳಿತಿದ್ದಳು. ಜೀವನದಲ್ಲಿ ಮೊದಲಿನೊಂದ ಆಕೆಗೆ ಮಗನೇ ಎಲ್ಲ. ಆದರೆ ಮಗನು ತನ್ನ ಕಾಯಕ್ಕಾಗಿ ದೂರವಿದ್ದರಿಂದ ದಿನವಿಡೀ ನೊಂದುಕೊಳ್ಳುತ್ತಿದ್ದಳು. ನಿನ್ನ ಕಂಗಳ ಬಿಸಿಯ ಹನಿಗಳು ನೂರು ಕಥೆಯ ಹೇಳಿವೆ, ನಿನ್ನ ಪ್ರೇಮದ ನುಡಿಯ ಕೇಳಿ ನೂರು ನೆನಪು ಮೂಡಿವೆ. ನಿನ್ನ ಕಂಗಳ ಬಿಸಿಯ ಹನಿಗಳು ನೂರು ಕಥೆಯ ಹೇಳಿವೆ, ನಿನ್ನ ಪ್ರೇಮದ ನುಡಿಯ ಕೇಳಿ ನೂರು ನೆನಪು ಮೂಡಿವೆ. ತಂದೆಯಾಗಿ ತಾಯಿಯಾಗಿ ಮಮತೆಯಿಂದ ಬೆಳೆಸಿದೆ, ಬಿಸಿಲು ಮಳೆಗೆ ನರಳದಂತೆ ನಿನ್ನ ನೆರಳಲಿ ಸಲಹಿದೆ. ಆ ಪ್ರೀತಿಯ ಮನ ಮರೆವುದೇ, ನಿನ್ನ ಕಂಗಳ ಬಿಸಿಯ ಹನಿಗಳು ನೂರು ಕಥೆಯ ಹೇಳಿವೆ, ನಿನ್ನ ಪ್ರೇಮದ ನುಡಿಯ ಕೇಳಿ ನೂರು ನೆನಪು ಮೂಡಿವೆ. ಮಗ ಸೈನ್ಯಕ್ಕೆ ಸೇರಿ ವರ್ಷಗಳೇ ಕಳೆದು ಹೋಯಿತು. ಒಂದು ದಿನ ಶತ್ರು ರಾಷ್ಟ್ರಗಳ ದಾಳಿಯಾಯಿತೆಂಬ ವಿಷಯ ತಿಳಿದ ತಾಯಿ, ಇಲ್ಲ, ನನ್ನ ಮಗ ಧೀರ ವೀರ, ಅವನಿಗೆ ಏನೂ ಆಗಿರಲ್ಲ, ಅವನು ಚೆನ್ನಾಗಿಯೇ ಇರುತ್ತಾನೆ, ಅವನಿಗೆ ಅವನ ತಾಯಿಯ ರಕ್ಷೆ ಇದೆ. ನಾನು ನಂಬಿದ ದೇವರು ನನ್ನ ಕೈಯನ್ನು ಎಂದಿಗೂ ಬಿಡುವುದಿಲ್ಲ. ಆಕಾಶ ಗಡಿಯ ದಾಟಿ ತಂದಾನು ಬೆಳಕು ಕೋಟಿ, ಭೂಮಿ ಕುಲಕ್ಕೆ ಕೇಳದೇನೆ ಜೀವ ಕೊಟ್ಟಂತೆ.
ಮಗ ಸೈನ್ಯಕ್ಕೆ ಸೇರಿ ವರ್ಷಗಳೇ ಕಳೆದು ಇಲ್ಲ, ನನ್ನ ಮಗ ಧೀರ ವೀರ. ಅವನಿಗೆ ಏನೂ ಆಗಿರಲ್ಲ. ಅವನು ಚೆನ್ನಾಗಿಯೇ ಇರುತ್ತಾನೆ. ಅವನಿಗೆ ಅವನ ತಾಯಿಯ ರಕ್ಷೆ ಇದೆ. ನಾನು ನಂಬಿದ ದೇವರು ನನ್ನ ಕೈಯನ್ನು ಎಂದಿಗೂ ಬಿಡುವುದಿಲ್ಲ. ಆಕಾಶ ಗಡಿಯ ದಾಟಿ ತಂದಾನು ಬೆಳಕು ಕೋಟಿ, ಭೂಮಿ ಕುಲಕ್ಕೆ ಕೇಳದೇನೆ ಜೀವ ಕೊಟ್ಟಂತೆ. ಕಣ್ಣ ಕಾಯೋ ರೆಪ್ಪೆಗವನೇ ಕಾವಲಾದಂತೆ. ಮೋಡಾನ ಮಳೆಯ ಮಾಡಿ ನೂರಾರು ಹನಿಯ ಕೂಡಿ, ಕಾದ ನೆಲಕ್ಕೆ ಮುತ್ತ ನೀಡುವ ಜೀವ ಹನಿಯಂತೆ. ಬೆನ್ನ ಹಿಂದೆ ಕಾಣದಂತ ಸೈನ್ಯ ನಿಂತಂತೆ. ಬೆಳಕು ಕೋಟಿ, ಭೂಮಿ ಕುಲಕ್ಕೆ ಕೇಳದೇನೆ ಜೀವ ಕೊಟ್ಟಂತೆ. ಕಣ್ಣ ಕಾಯೋ ರೆಪ್ಪೆಗವನೇ ಕಾವಲಾದಂತೆ. ಎಂದು ತನಗೆ ತಾನೇ ಧೈರ್ಯ ತಂದುಕೊಳ್ಳುತ್ತಾಳೆ. ಆದರೆ ದೇವರ ಆಟ ಬೇರೆನೇ ಆಗಿತ್ತು. ತಾಯಿಯ ಧೈರ್ಯ ಸುಳ್ಳಾಗಿ ಹೋಯಿತು. ದೇಶ ಸೇವೆಗೆ ಹೊರಟ ಮಗ ಶವವಾಗಿ ಮನೆಗೆ ಬರುತ್ತಾನೆ. ಸ್ವರ್ಗವನ್ನೇ ಮತ್ತೆ ಚಿಗುರಿಸಿದೆ. ಹಕ್ಕಿಗೆ ಮಾನಾಗಿ ಹಾರಲು ಬಲವಾಗಿ, ಮಡಿಲಲ್ಲೇ ಆಗಸ ತೋರಿತು ನಿನ್ನ ಮಮತೆಯ ಬಲವಾಗಿ. ಈ ಕತೆ ನಿನಗೆ ಅರ್ಥ ಆಯ್ತ ಮಗ? ಈಗ ಹೇಳ್ತೇನೆ ಕೇಳು. ಯಾವ ತಾಯಿಯೇ ಆಗಲಿ ತನ್ನ ಮಗನ ಸಾವನ್ನು ಬಯಸುವುದಿಲ್ಲ. ಆದರೆ ಯೋಧರ ತಾಯಂದಿರೆ ತಮ್ಮ ಮಕ್ಕಳು ಬದುಕುವ ಭರವಸೆ ಇಲ್ಲದಿದ್ದರೂ ಸೈನಿಕನನ್ನಾಗಿ ಮಾಡುತ್ತಾರೆ. ಯಾಕಂದ್ರೆ ದೇಶದ ಬಗ್ಗೆ ಇರುವ ಗೌರವ, ಅವಳ ದಿಟ್ಟತನ ತನ್ನ ಮಗನ ಸಾವನ್ನು ಕೂಡ ಹೆಮ್ಮೆ ಪಡುವಂತೆ ಮಾಡುತ್ತಿದೆ. ಆದ್ದರಿಂದಲೇ ಒಬ್ಬ ಯೋಧನ ತಾಯಿ ಹಾಗೂ ಹೆಂಡತಿ ನಿಜವಾದ ವೀರ ಮಹಿಳೆಯರು ಮಗ, ನಿಜವಾದ ವೀರ ಮಹಿಳೆಯರು. ಆತ್ಮೀಯರೇ, ಎಲ್ಲರನ್ನ ನಿಬ್ಬೆರಗಾಗಿಸಿ ಭಾರತ ಮಾತೆಯ ಮಡಿಲಿಗೆ ತನ್ನ ಪ್ರಾಣವನ್ನ ತ್ಯಾಗ ಮಾಡಿದ ತಾಯಿ ಮತ್ತು ಅವಳ ಕುಟುಂಬವೇ ಈ ಭಾರತದ ವೀರ ಮಹಿಳೆಯರೆಂಬ ಶುಭ ಸಂದೇಶವನ್ನ ಕೊಟ್ಟ ನೃತ್ಯ ಶಿವ ತಾಂಡವದ ಅಕಾಡೆಮಿಗೆ ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆಯೊಂದಿಗೆ ಅಭಿನಂದನೆಯನ್ನು ಸಲ್ಲಿಸೋಣ. ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಬೆಳ್ಳಿ ಹಬ್ಬ ಮತ್ತು ದಶಮ ಸಂಭ್ರಮದ ಈ ಶುಭ ಸಂಜೆಯಲ್ಲಿ ನೆರೆದಿರುವಂತಹ ತಮ್ಮೆಲ್ಲರನ್ನ ಮತ್ತೊಮ್ಮೆ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸುತ್ತಾ
ಇದೀಗ ನೃತ್ಯಗಳನ್ನ ನೀಡಿದ 3 ತಂಡಗಳು ಬಹಳ ಅದ್ಭುತವಾದಂತಹ ಒಂದು ಸಂದೇಶವನ್ನು ನೀಡಿದೆ. ಎಲ್ಲಾ ತಂಡಗಳು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ ತಂಡ ತುಳುನಾಡದ ಬೊಳ್ಳಿ ಬೊಲ್ಪು ಆದಿತ್ಪುನಂಚಿನ ಕೋಟಿ ಚೆನ್ನೈರ್ನ ಅಪ್ಪೆ ದೇವಿ ಬೈತೆ ದಿನ ಪುರ್ಲಕಂಠದ ಒಂಜಿ ನೃತ್ಯ ರೂಪಕನ ಮಂತ ಕೊರಿಯರು ದೈಮಂತದ ಅಕಲ ದುಂಬತ್ತ ಬತ್ತದ ಒಂಜಿ ನೆಂಪುದ ಕಾಣಿಕೆಲ್ಲ ಒಂಜಿ ಪನವದ ಸಗಾಯಲ್ನ ದೊತ್ತನೋಡು ಪಂದಕ್ಕೇನೊಂದು ಬಂದುಳೆ ಪೂಜೆಗೆ ಅಲ್ಪ ಶುರುವಾತನು ಪೂಜೆ ಆಯ್ಕೊಡ್ಲೆ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಹಿಡಿದು ಬೊಕ್ಕ ನಾಟಕ ನಡಪೆರಂಡು ದೈಮಂತದ ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರದಕ್ಕಿ ಬರಡು ದುರ್ಗಾವಾಹಿನಿದ ಅಧ್ಯಕ್ಷರಾಯನಂಚಿನ ಸುನೀತಾ ಗಟ್ಟಿ ಅಂಚನೆ ಶ್ರೀಮತಿ ಶ್ರುತಾ ಎನ್ ಶೆಟ್ಟಿ ಮೇರು ಅಕ್ಲೆಗೆ ನೆಂಪುದ ಕಾಣಿಕೆಲ್ಲ ಒಂಜಿ ಪನವದ ಸಗಾಯನ ಕೊರಡು ಪಂದು ಜೋರಾಯನ ತಾಟಿದವರು ಅಪ್ಪೆಲ್ಲ ಎಂದು ಮಕ್ಕಳು ಮಾತ ಎಕಡೆ ಕಲರ್ಫುಲ್ ಆದ ತುಳುನಾಡದ ವೀರ ವನಿತೆಯರಾದಿತ್ತೀರು ದಯಮಂತದ ಆಯ್ನಾಥ ಬೇಗ ಬರಡು ಸಮಯದ ಅಭಾವ ಉಂಡು. ಶ್ರೀಮತಿ ಶ್ರುತಾ ಎಂಕ್ಲೆನ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಪನವದ ಗುರ್ಕಾರ್ತಿ ಕೋಶಾಧಿಕಾರಿ ಅಕ್ಲೆಗೆ ನೆಂಪುದ ಕಾಣಿಕೆ ದೊಟ್ಟುಗು ಪನವದ ಸಗಾಯದ ಜೋರಾಯನ ಕೈ ತಾಟಿದವರು ಸೊಲ್ಮೆಲು ಬಂದುಲೆ ನನ ದುಂಬತ್ತ ಎಂಕ್ಲೆನ ಕೊಲ್ಯದ ಅಪ್ಪೆಲ್ಲು ವೀರ ರಾಣಿಯರಾದ ಝಾನ್ಸಿ ರಾಣಿ ಲಕ್ಷ್ಮೀಬಾಯಿನ ಬಾರಿ ಪೊರ್ಲದ ವೀರತ್ವನ ನಮಕ್ ತೋಜಾದ ಕೊರ್ನಕಲ್ ದೈಮಂತದ ಶ್ರೀ ಶಾರದಾ ಮಹಿಳಾ ವೇದಿಕೆದ ಅಪ್ಪೆಲ್ಲು ಆಯ್ನಾಥ ಬೇಗ ವೇದಿಕೆಗೆ ಬರಡು ಅಪ್ಪೆಗವಲು ಪೂಜೆಗೆ ಅಟ್ಟಣೆ ಆತಂಡು ಅಂಚನೆ ಹಿಡ್ದು ಬೊಕ್ಕ ಇತ್ತೆ ಲಾಸ್ಟ್ ಕೊರ್ನಂಜ ಶ್ರೀ ಶಾರದಾ ಮಹಿಳಾ ವೇದಿಕೆ ದಕ್ಕಲು ಬಾರಿ ಪೊರ್ಲದ ಕಿನ್ಯ ಪ್ರಾಯಡು ಕೊಲ್ಯಾಡು ಒಟ್ಟಿಗೆ ಒಬ್ಬೊಂದು ಮತ್ತೊಂದು ಇತ್ತು ನಕಲ್ ಮಾತ ಇತ್ತೆ ವೀರ ಮನಿತೆ ದುಂಬತ್ತ ಬರಡು ಮೆಕ್ಲೆಗ್ಲ ಬಂದುಲೆ ಶ್ರೀ ಮಹಾಗಣಪತಿ ದೇವರಿಗೆ ಅಂಚರಪ್ಪೆ ರಾಜರಾಜೇಶ್ವರಿನ ಆಶೀರ್ವಾದದ ಹೊರಟು 25 ವರ್ಷ ಬಾರಿ ಪೊರ್ಲಕಂಠ ನಡತಂಡೆ ಪೊರ್ಲಕಂಠದ ಝಾನ್ಸಿ ರಾಣಿನೊಟ್ಟಿಗೂ ರಾಣಿ ಹಬ್ಬಕ್ಕೆ ನಕಲ್ಲರು ಐತ ಒಟ್ಟಿಗೂ ಅವ್ರಿಗೆ ತಿಮ್ಮಣ್ಣ ಗುರ್ಕಾರೆ ಉಲ್ಲೆ ಈ ಮಕ್ಕಳೇನು ಪೊರ್ಲಕಂಠ ನಡ ಕೊರಿಯೋಗ್ರಾಫಿ ಮಂತಿನಂಜಿನ ಹರೀಶ್ ಆಚಾರ್ಯ ಮೆರೆಗೆ ಜೋರಾಯಿನ ಕೈತಾಟಿದ ಹೊರಟು ಸೊಲ್ಮೆ ಸಂದೆ ತಮಲ್ಪಗ ಮೆರೆಗೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಜೊತೆ ಕಾರ್ಯದರ್ಶಿ ಆಯ್ನಂಚಿನ ಶ್ರೀಮತಿ ದಿವ್ಯಾ ರಾಜೇಶ್ ಒಂಜೆ ನೆಂಪುದ ಕಾಣಿಗೆ ದೊಟ್ಟುಗು ಪನೌದ ಸಗಾಯಲ್ನ ಕೊರಡು ಪಂದು ಜೋರಾಯಿನ ಕೈತಾಟಿದವರು ಅಂಚೆನೆ ನೃತ್ಯ ಶಿವಂ ಅಕಾಡೆಮಿ ದಕ್ಕಲ ದೈಮಂತದ ಐನಾತ್ ಬೇಗ ವೇದಿಕೆದ ದುಂಬತ್ತ ಬರಡು ಅಕ್ಕಲೆಗ್ಲ ಒಂಜಿ ನೆಂಪುದ ಕಾಣಿಕೆದ ಒಟ್ಟುಗು ಪಣವುದ ಸಗಾಯನ ದುರ್ಗಾವಾಹಿನಿ ಹಿಡ್ದು ಕೊರಂದುಲ್ಲ
ನೃತ್ಯ ಶಿವಂ ಅಕಾಡೆಮಿ ದಕ್ಲ ಐನಾತ್ ಬೇಗ ಬರಡು ಬಂದುಳೆ ಅಂಚನೆ ದುರ್ಗಾವಾಹಿನಿದ ಜೋಕುಲ್ಲ ಐನಾತ್ ಬೇಗ ವೇದಿಕೆಗೆ ಬರಡು ನೃತ್ಯ ಶಿವ ಅಕಾಡೆಮಿ ದಕ್ಕಲ್ ಭಾರತ ದೇಶಗೂ ಬೋಡಾಯಿ ನಂಚಿನ ಒಂದು ವೀರ ಯೋಧನ ಪೊರ್ಲಕಂಠದ ಕಥೆಯನ್ನು ಕಟ್ಟದ ನೃತ್ಯ ರೂಪಕನ ಕೊರ್ನಂಚಿನ ಮಾತ ಜೋಕ್ಲೆಗ್ಲ ಉಜ್ವಲವಾಯಿನ ಭವಿಷ್ಯ ತಿಕ್ಕಡ ಐನಾತ್ ಬೇಗ ಈ ಒಂಜಿ ವೇದಿಕೆಗೆ ಬರಡು ನೆಕ್ ಕೊರಿಯೋಗ್ರಫಿ ಮಂತಿನಂಚಿನ ಅಭಿಷೇಕ್ ಬೊಕ್ಕ ರೋಹಿತ್ ಮೊಕ್ಲೆಗಳ ಸೊಲ್ಮೆ ಸಂದಾಯ ತಮಲ್ತೊಂದು ಶ್ರೀಮತಿ ಶಶಿಕಲಾ ಗಟ್ಟಿ ಪ್ರಧಾನ ಕಾರ್ಯದರ್ಶಿಲು ಅಕ್ಲೆಗೆ ನೆಂಪುದ ಒಂಜಿ ಕಾಣಿಕೆಲ್ಲ ಅಂಚನೆ ಪನವದ ಒಂಜಿ ಕಿನ್ಯ ಸಗಾಯನ ಕೊರಡು ಬಂದು ಜೋರಾಯಿನ ಕೈತಾಟಿದ ಹೊರಟು ಬಂದುಳೆ ಅಕ್ಲೆಗೆ ಸೊಲ್ಮೆ ಸಂದಾಯ ತಮಲ್ಪುಗ ದೈಮಂತದ ದೇವಸ್ಥಾನದ ಅಮರಜ್ ಜೆಕೆ ಎತ್ತಂಡ ವೇದಿಕೆದ ದುಂಬತ್ತ ಬರಡು ಬಂದು ಕೇನೊಂದುಲ್ಲ ಓಕೆ ಸುಲ್ಮೆಲು ಈ ಮಾತ ಜೋಕ್ಲೆಗಲ ದೇವರ ಉಜ್ವಲವಾಯಿನ ಭವಿಷ್ಯನ ಕೊರಡು ಬಂದುಳೆ ಇತ್ತೆ ದುಂಬತ್ತ ಸಭಾ ಕಾರ್ಯಕ್ರಮದ ಅಟ್ಟಣೆ ಆ ಒಂದು ಪುಂಡು ನಮ್ಮೊಟ್ಟಿಗೂ ಎಂಗ್ಲನ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಬೊಳ್ಳಿ ಪರ್ಬಗು ಬಾರಿ ಪೊರ್ಲಕಂಠದ ಒಂಜಿ ಪದ್ಯಗೂ ಸರ್ವ ಸಂಯೋಜನೆ ಮಲ್ತಿನಂಚಿನ ಕುಮಾರಿ ಪೂಜಾ ಅಂಚನೆ ಮುರನಿ ಅಪ್ಪೆ ಉಳ್ಳಾಲ್ತಿ ಕಟ್ಟಿಲ್ದಪ್ಪೆಗೆ ಒಂಜಿ ಅರ್ಪಣೆ ಮಂತಿನಂಚಿನ ಈ ಊರ್ದ ಕಿನ್ಯ ಪುರುಬಾಲೆ ಆರಾಧ್ಯ ಶೆಟ್ಟಿ ನಮ್ಮ ಒಟ್ಟಿಗೂ ರಡ್ಡು ಜನ ಲೌಲ್ಯರು ವೇದಿಕೆ ಸಜ್ಜಾಪು ನೆಟ್ಟ ಅಕ್ಲನ ಪೊರ್ಲಕಂಠದ ಸ್ವರಟ್ಟು ನಮ್ಮ ಒಂಜಾತ್ ಪದ್ಯನಕ್ಕೆ ಏನೊಂದು ಇತ್ತೆ ಕುಮಾರಿ ಆರಾಧ್ಯ ಶೆಟ್ಟಿ ಬೇತೆ ಬೇತೆ ಕ್ಷೇತ್ರದ ಹೊರಟು ಆ ಬಾಲೆ ಪುಗಾರ್ತೆಯನ್ನು ಪಡೆಯೊಂದುಂಡು ಅಂಚೆನೆ ಹಿನ್ನೆಲೆ ಗಾಯಕಿಯಾದ ಒಂಜಾತ್ ಪೊರ್ಲಕಂಠದ ಗಾಯನನು ಮನ್ಪುನಂಚಿನ ಪೂಜಾ ಸನಿಲ್ ನಮ್ಮ ದುಂಬತ್ತ ಬರಲರು ಇತ್ತೆ ನಿಖಲ ದುಂಬತ್ತ ಕುಮಾರಿ ಆರಾಧ್ಯ ಶೆಟ್ಟಿ ಒಂಜಿ ಭಾವಗೀತದ ಒಟ್ಟಿಗೂ ನಿಖಲ ದುಂಬತ್ತ ಸುರುಕಾದ ಕಟ್ಟಿಲ್ದಪ್ಪೆನ ಒಂಜಿ ಪದತ್ತ ಹೊರಟು ಎಂಕಲ್ನ ದುಂಬತ್ತ ಬರಂದುಲ್ಲೆ ಕುಮಾರಿ ಆರಾಧ್ಯ ಶೆಟ್ಟಿ ಹೋಲ್ ಹೋಲ್
ಸಿರಿಯೇ ಕಟಿಲೇಶ್ವರಿಯೇ ಕರುಣೆಡತೋಲೆ ಕಾರಣಿಂಬೈದೆ ಕರುಣೆಡತೋಲೆ ಕಾರಣಿಂಬೈದೆ ಕಟೀಲದ ಜಾಗೆಡ ಅಪ್ಪೆನ ಕಟೀಲ ಕಿವಿಕೊಂಡೆ ಮಲ್ತಗೆದ ನೀ ಎಲ್ಲ ಕೊಲ್ಚಿದ ಕಟೀಲದ ಜಾಗೆಡ ಅಪ್ಪೆನ ಕಟೀಲ ಕಿವಿಕೊಂಡೆ ಮಲ್ತಗೆದ ನೀ ಎಲ್ಲ ಕೊಲ್ಚಿದ ಅದಪುರ ಸಾದಿಡ ನಿಗಿತದ ಬೇಗಡು ಬೆಳಗಲೆಲೋ ಕಟಿಲೇಶ್ವರಿಯೇ ಬೆಳಗಲೆಲೋ ಕೋನು ಕಟಿಲೇಶ್ವರಿಯೇ ಬೆಳಗಲೆಲೋ ಕೋನು ಕಟಿಲೇಶ್ವರಿಯೇ ಕುದುರುದ ಸಿರಿಯೇ ಕಟಿಲೇಶ್ವರಿಯೇ ಕರುಣೆಡತೋಲೆ ಕಾರಣಿಂಬೈದೆ ಕುದುರುದ ಸಿರಿಯೇ ಕಟಿಲೇಶ್ವರಿಯೇ ಕರುಣೆಡತೋಲೆ ಕಾರಣಿಂಬೈದೆ ಕರುಣೆಡತೋಲೆ ಕಾರಣಿಂಬೈದೆ ಕರುಣೆಡತೋಲೆ ಕಾರಣಿಂಬೈದೆ. ಥ್ಯಾಂಕ್ ಯು. ಸುಲ್ಮೆಲು ಬಾರಿ ಪುರ್ಲ ಕಂಟೆಡ್ ಅಪ್ಪೆ ಕಟಿಲೇಶ್ವರಿನ ಸುಗಿತಲ ಮಲ್ತೊಂದು ಇಂಕ್ಲಿಗೆ ಮಾತ್ರ ಎಡ್ಡೆಪ್ಪು ಬಯಕಿನ ಈ ಪದಲ್ನ ಯೂಟ್ಯೂಬ್ ಚಾನಲ್ಡ್ ಆರಾಧ್ಯ ಶೆಟ್ಟಿನ ಶುರುವಾತನು ಮನೀಶ್ ಕುತ್ತಾರ್ ಬರತಿನಂಚಿನ ಪದ ಬಂದುಳೆ ಬೊಳ್ಳಿ ಪರ್ಬದ ಲೇಸ್ ಅಪ್ಪೆಲ್ಲ ಸೇರ್ದು ಮಂತಂಡ ಎಂಚಾವು ಅವು ಏತ್ ಪೊರ್ಲಾವು ಬತ್ತಿಂಚಿ ಬಿನ್ನೆರನ ಆರ್ತಿ ಪಿರ್ತಿಡ್ ಎಂಚ ಮೋಕೆಡಿ ಎದುಕ್ಕೇನರ ಪಂಡದು ಒಂಜಾತ ದಿನಟ್ಟು ನಿಕಲ್ ಮಾತ ಸೋಷಿಯಲ್ ಮೀಡಿಯಾ ಒಂದು ಪರ ಪೊರ್ಲ ಕಂಟದ ಪದನು ಪಂಡಿನಾರು ಪೂಜಾ ಸನಿಲ್ ಬತ್ತಿಂಚಿನ ಬಿನ್ನೆರನ 10 ವರ್ಷದ 10 ನೆಂಪುಗಾದ ದೀಪವು ನಿನ್ನದೆ ಗಾಳಿಯೂ ನಿನ್ನದೆ ಆರದಿರಲಿ ಬೆಳಕು ಪನ್ಪಿಲಕನೆ ತಾನು ಪೊತ್ತುಂಡಲ ಊರರ್ಮೆ ಬುಲ್ಪು ಕೊರ್ಪುನಂಚಿನ 10 ದೀಪನು ಪತ್ತೊಂದು ಎಂಕಲ್ನ ಅಪ್ಪೆಲ್ಲು ಅಂಚಿನೆ ತುಳುನಾಡದ ಸಂಸ್ಕೃತಿದ ಅರಿ ತಡುಪೆದ ಒಟ್ಟುಗು ಬೊಳ್ಳಿದ ಕಲಶಗೂ ಬೊಳ್ಳಿದ ಚೊಂಬುಡು ಆ ಒಂಜಿ ಪೇರ್ನು ಮೈತೊಂದು ನನಾತ್ ಎಂಕ್ಲೆನ ಮಹಿಳಾ ಮಂಡಳ ಗೆಡ್ಡೆಪ್ಪು ಬೈಕೊಂದು ಬರ್ಪೇರು ಪೂಜಾ ಸನಿಲ್ ನೇರವಾದ ಈ ಒಂಜಿ ಪದನ ನಿಕಲ್ನ ದುಂಬತ್ತ ಪನೊಂದುಲ್ಲೆರು ಎಂಕ್ಲೆನ ಅಪ್ಪೆಲ್ಲು ಕೊಂಬುದ ಬಾರಿ ಪೊರ್ಲುಡು ಎಂಕ್ಲೆನ ಸುಧಾಕರಣ್ಣನ ನೇತೃತ್ವಡು ಕೊಂಬು ವಾದ್ಯಡು ಬತ್ತಿಂಚಿನ ಮಾತ ಮಿತ್ತ ಚಾವಡಿಗೆ ಬರ್ಪನ ಮಲ್ಲ ಬಿನ್ನೆರನ ಅಕ್ಕೆ ನಕಲು ಮಾತ ಬತ್ತುಕೊಳ್ದೇರು ಮೋಕೆದ ಮಲ್ಲಕ್ಕೆ ಗುರ್ಕಾರ್ಮೆನ ವಯಸ್ಸನ್ನಂಚಿನ ಎನ್ನ ಮಮತಕ್ಕ ಬೈದೇರು ಮಮತಾ ಗಟ್ಟಿ ಉಲ್ಲೇರು ಆರತ್ಯಕ್ಕ ಉಲ್ಲೇರು ಸೌಮ್ಯಕ್ಕ ಮೀನಾಕ್ಷಕ್ಕ ಅಂಚಿನ ಯತೀಶ್ ಅಣ್ಣೆ ಮಾತ ಬಿನ್ನೆರನ ಒಟ್ಟು ಸೇರಿಗೆಡು ಇತ್ತೆ ಪದತ್ತ ಹೊರಟು ಬತ್ತಿಂಚಿನ ಬಿನ್ನೆರನ ಕೊಂಬು ವಾದ್ಯಡು ಮೋಕೆಡೆದುಕೊಂದೊಂದುಲ್ಲೇರು ಕುಮಾರಿ ಪೂಜಾ ಸನಿಲ್.
ಹಾಲ್ ಹಲ್ ಬುಳ್ಳಿ ಪರ್ಬದಾಲಿ ಸಿಗುವಲಿ ವಾಹಿನಿ ತಾ ಕೂಟಗ
ಬಂದುಲೆ ಬತ್ತಿಂಚಿ ಬಿನ್ನೆರೆನು ಅರ್ತಿ ಪಿರ್ತಿಡು ತುಳುನಾಡದ ಸಂಸ್ಕೃತಿ ದಲಕನೆ ಮೂಕೆಡೆತುಕೊನ್ನ ದುರ್ಗಾವಾಹಿನಿದ ಅಪ್ಪೆಲ್ಲು ನಿಕಲ ಮಾತೆರ್ನಲ ಆಶೀರ್ವಾದ ಸಗಾಯನು ಕೇನೊಂದು ದುಂಬತ್ತ ಬತ್ತಿಂಚಿನ ಬಿನ್ನೆರೆನ ಆರ್ತಿ ಪಿರ್ತಿಡು ಮೂಕೆಡು ಎಂಗ್ಲನ ಮಹಿಳಾ ಮಂಡಳದ ಗುರ್ಕಾರಾಯನ ಶ್ರೀಮತಿ ಸುನೀತಾ ಗಟ್ಟಿಲ ತೊಂದು ಬರಂದುಲರೆ ದುರ್ಗಾವಾಹಿನಿದ ಮಾತ ಅಪ್ಪೆಲ್ಲುಲ ದೀಪದ ಒಟ್ಟುಗು ನನವರ ಸಬೆತ್ತ ಚಾವಡಿದ ತೀರ್ಥ ಜಮರ್ಗೆಲ್ಗು ಪೋಡು ಪಂದ ಕೇನೊಂದುಲ್ಲ ಜೋರಾಯಿನ ಕೈ ತಾಟಿದ ಹೊರಟು ನಿಕ್ಲೈನ್ ಮಾತ ಮೂಕೆಡೆದು ಕೊನ್ವ ಬಂದುಲೆ ನಾಗ ನಡೆತ್ತ ಸರ್ಪ ಜಡೆತ್ತ ಪಂಚವರ್ಣದ ಪುಂಚದ ಭೂಮಿ ನಮ್ಮ ತುಳುನಾಡು ಮೂಡಾಯಿ ಬಾರ್ಕುಡ್ದು ಪಡ್ಡಾಯಿ ಗಟ್ಟಮುಟ್ಟ ತೆನ್ಕಾಯಿಡ್ದು ನೀಲೇಶ್ವರ ಮುಟ್ಟ ಅವು ತುಳುನಾಡಿಗೆ ಆ ತುಳುನಾಡುಗಾದು ಅವೇತೋ ಅಪ್ಪೆಲ್ಲು ತನ್ನ ಸೇವೆ ಸಗಾಯದೊಟ್ಟುಗು ಸಮಾಜನು ಕಟ್ಟದು ಬುಳೆಪ್ಪಾಯಿನ ಈ ಬುಳೆಚ್ಚೆಲ್ದ ವೀರರಾಣಿ ಅಬ್ಬಕ್ಕ ಪೋರ್ಚುಗೀಸರನೊಟ್ಟಿಗೂ ಕಾದದು ಪೊರಂಬಾಟ ಮಂತಿನಂಚಿನ ಊರು ಅವು ಪಣ್ಣಂದಾಂಡ ಅವು ಉಳ್ಳಾಲ ಆ ಉಳ್ಳಾಲಡಿ 25 ವರ್ಷ ಸಂಘಟನೆಯನ್ನು ಕಟ್ಟೊಂದು ಆಯ್ತಾ ಬುಳೆಚಿಲ್ಗಾದ ರಾತ್ರ ಪಗೆಲು ಬೆನ್ನಿಂಚಿನ ಮಾತಿರಗಿಲ ಸೊಲ್ಮೆ ಸಂದಾಯತ ಮಲ್ತೊಂದು ಬಂದುಳೆ ಇನ್ನಿತ್ತ ಸಭೆತ ಗುರ್ಕಾರ್ಮೇನ್ ಸನ್ಮಾನ್ಯ ಶ್ರೀ ಯುಟಿ ಖಾದರ್ಲು ಸಭಾಧ್ಯಕ್ಷರು ವಹಿಸೋಡೊಂದಿತ್ತಂಡು ಕಾರಣಾಂತರ ಹಿಡ್ದು ಆಗ ಬೇತೆ ಕಾರ್ಯಗು ಪೋಯಿನ ನಿಮಿತ್ತ ಇನ್ನಿತ್ತ ಸಭೆತ ಗುರ್ಕಾರ್ಮೇನ್ ಎಂಗ್ಲನ ಮೋಕೆದ ಅಕ್ಕೆ ಶ್ರೀಮತಿ ಮಮತಾ ಗಟ್ಟಿ DS ಗುರ್ಕಾರ್ಲು ಗೇರು ಅಭಿವೃದ್ಧಿ ನಿಗಮ ಕರ್ನಾಟಕ ರಾಜ್ಯ ಸರ್ಕಾರ ವಹಿಸೊಂದುಲ್ಲೇರು ಅಂಚೆನೆ ಉದಿಪನದ ಲೇಸದ ಕಾರ್ಯಂತರಾದ ಎಂಗ್ಲೊಟ್ಟುಗುಲ್ಲೇರು ಈ ಊರ್ದ ಮಲ್ಲಕ್ಕೆ ಪಿಲಾರ್ ಮೇಗಿನ ಮನೆಟ್ಟು ಕೃಷಿ ಕುಟುಂಬದೊಟ್ಟುಗು ಜೋಕ್ಲೆಗು ಸಂಸ್ಕಾರದೊಟ್ಟುಗು ಊರೊರ್ಮೆ ಎಲೆಮರಿತ ಕಾಯ್ದ ಲಕ್ಕನೆ ಒಂಜಾತ ಸಗಾಯ ಕೊರ್ಪಿನಂಚಿನ ಮಲ್ಲಪ್ಪೆ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿ ಮೇಗಿನ ಮನೆ ನಮ್ಮೊಟ್ಟುಗುಲ್ಲೇರು ಮಲ್ಲ ಬಿನ್ನೆರಾದ ಎಂಕ್ಲೆನ 300 ಗ್ರಾಮ ಪಂಚಾಯತಿದ ಗುರ್ಕಾರ್ಲು ನನ್ನ ಸೇರಿ ಉಲ್ಲೇರು ಸತೀಶ್ ಕುಂಪಲೇರು ಬತ್ತದ ಕಾರ್ಯಕ್ರಮಕ್ಕೆ ಶುಭನ ಕೋರಿಯರು ಶ್ರೀಮತಿ ಆರತಿ ಬಿ ಆಳ್ವ ಗೌರವ ಅಧ್ಯಕ್ಷರು ಯಕ್ಷಧ್ರುವ ಮಹಿಳಾ ಘಟಕದಾರ ನಮ್ಮ ಒಟ್ಟುಗುಲ್ಲೇರು ಸನ್ಮಾನ್ಯ ಇಂಕ್ಲೆಗೆ ಏಪಲ ಪನಾವುದ ಸಗಾಯನ ಕೊರಂದು ಇಂಕ್ಲೆಗೆ ಬೆರಿ ತಟ್ಟು ನಂಚಿನ ನಿತೇಶ್ ಹೊಸಗದ್ದೆ ನಮ್ಮ ಒಟ್ಟುಗುಲ್ಲೇರು ಅರ್ಚಕೆರಾಯನ ರಾಘವೇಂದ್ರ ಹೊಳ್ಳೆರ ದೈಮಂತದ ವೇದಿಕೆ ಬರಡು ಈ ಕಾರ್ಯಕ್ರಮ ನಿತ್ಯ ನಿರಂತರ ಈತ ಪೊರ್ಲಾವಡನಿತ್ತನಾಂಡ ಎಂಕ್ಲೆಗೆ ಸದಾ ಈ ಒಂಜಿ ಅಪ್ಪನ ಆಶೀರ್ವಾದದೊಟ್ಟುಗು ಈ ದೇವಾಲಯದ ಒವೇ ಒಂಜಿ ಆಡಳಿತ ಮಂಡಳಿ ಇಪ್ಪಡು ಸಂಪೂರ್ಣ ಸಗಾಯ ಕೊರ್ಪಿನ ಇನ್ನಿತ ವನಸ್ಸದ ಒಟ್ಟುಗು ಎಂಕ್ಲೆಗೆ ಸದಾ ನಿರಂತರವಾದ ಎಂಕ್ಲೆನ ಎಡ್ಡೆಪ್ಪುಗಾದ ಎಂಕ್ಲೊಟ್ಟಿಗೆ ಒಪ್ಪಿನಾರು ಈ ಒಂಜಿ ಅಪ್ಪೆ ರಾಜರಾಜೇಶ್ವರ ಸಿದ್ಧಿವಿನಾಯಕ ದೇವಸ್ಥಾನದ ಗುರ್ಕಾರ್ಲಾಯನ ಸನ್ಮಾನ್ಯ ರಾಜೇಶ್ ಅತ್ತ ಅವರು ಎಂಕ್ಲೊಟ್ಟುಗೊಲ್ಲೇರು ಒಂಜಿ ಕಟ್ಟುವನ ಕಟ್ಟಡುಂದಾಂಡ ಆ ಕಟ್ಟೋನದ ಪಿರಾವುಡು ಎಂಕ್ಲೆಗೆ ಒಂಜಿ 4 ಪಿಲ್ಲರ್ ನಕಲು ಬೋಡಾಯನ ಆಯ್ತೊಟ್ಟಿಗೆ ಬೆತ್ತೆ ಮಸ್ತ್ ಜನ ಸಗಾಯ ಮಂತಿದ್ದಾರೆ ಅಣ್ಣ 10 ವರ್ಷದ ಈ ಕನತ್ತ ಗೂಡುನು ನೆನಪು ಮಲ್ಪಡುಂದಾಂಡ ಆ ಒಂಜಿ ಕಟ್ಟಡ ಸಮಿತಿದ ಗುರ್ಕಾರ್ಲಾಯನಂಚಿನ ಎಂಗ್ಲನ ಸನ್ಮಾನ್ಯ ಜಗನ್ನಾಥ್ ಸಾಲ್ಯಾನ್ರ ಎಂಗ್ಲ ಒಟ್ಟುಗೊಲ್ಲೇರು ಮಾತೆರೆಲ್ಲ ದುಂಬತ್ತ ಎಕಡೆ ಸತೀಶ್ ಎಣ್ಣೆ ಪಲ್ಲಕ್ಕನೆ ಈ ಮಹಿಳಾ ಮಂಡಳ ಬುಳೆಯೊಡುಂದಾಂಡ ಆಯ್ತ ಪಿರಾವುಡು ಮೂಜಿ ಶಕ್ತಿಲು ಶಿವ ಎಂಚ ತ್ರಿಮೂರ್ತಿ ತ್ರಿನೇತ್ರ ದುಪ್ಪೆನ ಮೂಜಿ ಜನ ಎಂಕ್ಲೆಗೆ ನಿತ್ಯ ಸಗಾಯ ಸಾಕಾರದೊಟ್ಟು ಸಲಹೆ ಕೊರ್ನಕಲು ಹಿರಿಯರಾಯನಂಚಿನ ಸ್ಥಾಪಕ ಎಂಕ್ಲೆನ ಈ ಒಂದು ಮಹಿಳಾ ಮಂಡಳದ ಸಲಹೆಗಾರರಂಚಿನ ಪವಿತ್ರ ಕುಮಾರ್ ಗಟ್ಟಿ ಎಂಕಲ್ ಒಟ್ಟುಗುಲ್ಲೇರು ದೈಮಂತದ ವಿವೇಕಣ್ಣೆ ಅಲ್ಪ ಎತ್ತಂದಾಂಡ ಎಂಕ್ಲೊಟ್ಟಿಗೆ ಬತ್ತದು ಸೇರಡು ಪಂದು ಕೇನೊಂದುಲ್ಲ ಅಂಚಿನೆ ಸನ್ಮಾನ್ಯ ಶ್ರೀ ರಾಜೇಶ್ ಒಳ್ಳ ಆರ್ಲ ಎಂಕ್ಲೆನ ಮೂಜಿ ಜನ ಸಲಹೆಗಾರರು ದೈಮಂತದ ಮಿತ್ತ ಚಾವಡಿಗೆ ಬತ್ತದು ಸೇರಡು ಪಂದು ಕೇನೊಂದು ಬಂದುಳೆ ಬತ್ತಿಚ್ಚಿ ಬಿನ್ನೆರನು ಎಕಡೆದಿಂಚ ಏತು ಬೋಡ ಆತ ಅರ್ತಿ ಪಿರ್ತಿಡು ಎದುಕೊನೊಂದಾಂಡು ಸಬೆತ್ತ ಲೇಸದ ಕಟ್ಟುಪಾಡದ ಲಕ್ಕನೆ ಸಬೆತ್ತ ಈ ಒಂಜಿ ಕಜ್ಜೊಗು ಶ್ರೀ ಗಣಪತಿನ ಸ್ತೋತ್ರದ ಒಟ್ಟುಗು ಎಂಕಲ್ನ ದುಂಬತ್ತ ಪ್ರಾರ್ಥನೆಯನ್ನು ಮಲ್ಪೆರ ಬರಂದುಲ್ಲೆರು ಭವ್ಯ ವಂಶಿ ಸುಮಲತಾ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ವಿನಾಯಕ ವಿದ್ಯಾದಾಯಕ ದೇವ
ಮೂಷಿಕವಾಹನ ಸರ್ವಾಲಂಕೃತನೇ ಗಜಾನನ ಸರ್ವಾಲಂಕೃತನೇ ಗಜಾನನ ಆದಿ ಪೂಜಿಪ ನೀನು ವೇದ ವಂದಿತ ನೀನು ಆದಿ ಪೂಜಿಪ ನೀನು ವೇದ ವಂದಿತ ನೀನು ಮೋದಕ ಪ್ರಿಯ ನೀನೇ ಗಣಾದೀಪ ಮೋದಕ ಪ್ರಿಯ ನೀನೇ ಗಣಾದೀಪ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ವಿನಾಯಕ ವಿದ್ಯಾದಾಯಕ ದೇವ ವಿನಾಯಕ ವಿದ್ಯಾದಾಯಕ ದೇವ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ. ಆನೆ ಮೂನೆದ ಗಣಪತಿ ನಿಕ್ ಸಾರ ಸೊಲ್ಮೇನು ಸುಂದೈ ತಮಲ್ ತೊಂದು ಬತ್ತಿಂಚಿನ ಬಿನ್ನೆರೆನು ಅರ್ತಿ ಪಿರ್ತಿಡ್ ಇಂಗ್ಲನ ದುರ್ಗಾವಾಹಿನಿ ಮಹಿಳಾ ಮಂಡಳ ನಡತು ಬತ್ತಿನ ಸಾದಿದೊಟ್ಟುಗು ಪ್ರಾಸ್ತಾವಿಕದ ಹೊರಟು ಬತ್ತಿ ಬಿನ್ನೆರೆನು ಸ್ವಾಗತ ಮಲ್ತೊಂದುಲ್ಲೆರು ಮೋಕೆಡು ಎದುಕೊನೊಂದುಲ್ಲೆರು ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಗುರ್ಕಾರ್ಲಾಯ್ನ ಶ್ರೀಮತಿ ಸುನೀತಾ ಗಟ್ಟಿ. ಶುರುಕಾದ ಎಂಕ್ಲಿನ ಕಾಪುನಂಚಿನ ಶ್ರೀ ಕ್ಷೇತ್ರದ ಅಪ್ಪೆ ರಾಜರಾಜೇಶ್ವರಿ ಅಂಚೆನೆ ಸಿದ್ಧಿವಿನಾಯಕ ದೇವರಿನ ಪಾದಗು ಅಡ್ಡಬೂರೊಂದು ಎಂಕ್ಲಿನ ಕುಲದೇವರೈನ ಶ್ರೀ ಸೋಮನಾಥ ದೇವರನ್ನು ಸುಗಿತೊಂದು ಈ ಕ್ಷೇತ್ರಡು ನೆಲೆಯಾಯಿನ ಕೊರಗಜ್ಜ ಅಂಚನೆ ಮಾತ ದೇವದಯ್ಯರಿಗೂ ಮನಸಾರೆ ಸುಗಿತೊಂದು ಇನಿ ಈ ಮಹಿಳಾ ಮಂಡಲ ಒಂಜಿ ಕಾರಣಗೂ 25ನೇ ವರ್ಷ ದುಂಬು ಉದಿಪನ ಆಂಡ್ ಉದಿಪನ ಆಯ್ನ ಸಂದರ್ಭ ಅಪ್ಪೆನ ಚಾಕಿರಿಗೂ ನಮ್ಮ ಈ ಒಂದು ಮಹಿಳಾ ಮಂಡಲ ಉದಿಪನ ಆದಿತ್ತನಲ್ಲ ಸುರುಕು ದೇವಸ್ಥಾನದ ಒಂಜಿ ಕಟ್ಟಡ ಆನಗ ಶ್ರೀಯುತ ಪವಿತ್ರ ಕುಮಾರ್ ಎಂಕ್ಲೆನ ಸ್ಥಾಪಕ ಬಕ ಪ್ರಧಾನ ಸಲಹೆಗಾರನಂಚಿನ ಪವಿತ್ರ ಕುಮಾರ್ ಮೇರು ಈ ಒಂಜಿ ನಮ್ಮ ಕ್ಷೇತ್ರದ ಸೇವೆಗೆ ಒಂಜಿ ಮಹಿಳಾ ಮಂಡಲ ಆವಡು ಪನ್ಪಿನಂಚಿನ ಒಂಜಿ ವಿಚಾರನು ದಿಯರು ಅಪಗ ಈ ಊರ್ದ ಮಾತಾ ಪೊಂಜವಲಿನ ಸಹಕಾರ ಬೋರ್ಡು ಪನ್ಪಿನ ಒಂಜಿ ಉದ್ದೇಶಡು ನಮ್ಮ ಮಹಿಳಾ ಮಂಡಲ 1999 ಉದಿಪನಾಂಡ್ ಇಂಜಿತ್ತಿನ ಮಹಿಳಾ ಮಂಡಲ ದೇವರನ ಸೇವೆ ಮಲ್ತೊಂದು ಅಂಬಿ ಅಡ್ತೊಂದು ಮುಲ್ಪ ಒವೇ ಒಂಜಿ ಕಾರ್ಯೊಡ್ಲ ಸೇರೊಂದು ನಮ್ಮ ಮಾತಾ ಮುಲ್ತ ಪೊಂಜೋಲು ಸೇವೆನು ಕೊರೊಂದು ಬತ್ತಿಲೆಕ್ಕನೆ ದುಂಬತ್ತ ಸಮಾಜಗ್ಲ ನಮ್ಮ ಮಹಿಳಾ ಮಂಡಲರ್ದು ದಾಲ ಆವಡು ಪನ್ಪಿನ ಉದ್ದೇಶ ನಮ್ಮ ಮಹಿಳಾ ಮಂಡಲಗ್ ಬತ್ತುಂಡು ಅಂಚೆನೆ ಸಮಾಜಡು ನಾನಾ ರೀತಿದ ಸೇವೆನ ಮಲ್ತೊಂದು ಪಾಪದ ಬಡಪತ್ತಿಡಿತ್ತಿನಂಚಿನ ಪೊಂಜೋಗ್ಲೆನ ಮದಿಮೆಗಾವಡು ಅಕ್ಲ ವಿದ್ಯಾಭ್ಯಾಸ ಕಾವಡು ಅಂಚೆನೆ ಸೀಕು ಸಂಕಟ ಕಾವಿನಂಚಿನ ನಮ್ಮಡ್ದ ಆಯ್ನಂಚಿನ ಆರ್ಥಿಕ ಸಹಕಾರನು ಕೊರೊಂದು ಅಂಚೆನೆ ಮಹಿಳೆ ಸ್ವಾವಲಂಬಿ ಆದ ಆವಡು ಪಂಪಿನ ಉದ್ದೇಶಡು ಅಕ್ಲೆಗ್ ಬೋಡಾಯ್ನಂಚಿನ ತರಬೇತಿನ ಕೊರ್ಪಿನಂಚಿನ ಕಾರ್ಯೋಗ್ಲ ಜತ್ತದಿತ್ತ ಅಂಚೆನೆ ಪ್ರತಿ ವರ್ಷ ಜೋಕ್ಲೆಗ್ ನಮ್ಮ ಆಟೋಡ ಸ್ಪರ್ಧೆ ಮಲ್ತದು ಅಕಲ್ನ ಪ್ರತಿಭೆಗ್ ಪುರಸ್ಕಾರ ಕೊರೊಂದು
ಇಂಚೆ ನಾನಾ ರೀತಿಯ ಸಮಾಜ ಕಾರ್ಯನು ಮಲ್ತೊಂದಿತ್ತಿನ ಮಹಿಳಾ ಮಂಡಲ ಅಂಚೆನೆ ನಮ್ಮೆಟ್ಲ ಇತ್ತಿನ ಪ್ರತಿಭೆಲು ಎಂಕಲ್ದಲ್ಲ ಕಮ್ಮಿ ಹತ್ತು ಪಂಡದು ಸುಮಾರು ಭಜನೆಡಾದುಪ್ಪು ತಾಲೂಕು ಮಟ್ಟದ ಭಜನೆಡು ನಮ್ಮ ಸ್ಪರ್ಧೆಯಾದ ಗೆಂದಿನಂಚಿನ ಮಹಿಳಾ ಮಂಡಲ ಪನ್ಪುನ ಪೆರ್ಮೆ ಎಂಕ್ಲೆಗುಂಡು ಅಂಚೆನೆ ಸಾಂಸ್ಕೃತಿಕಡು ಎಂಕಲ್ದಾಲ ಕಮ್ಮಿ ಇಜ್ಜೆ ಪನ್ಪಿನ ಪೆರ್ಮೆಲ ಎಂಕ್ಲೆಗುಂಡು ದಯಪಂಡ ಸುಮಾರು ಈ ಕ್ಷೇತ್ರಡು ಎಂಕ್ಲನ ತಂಡ ನೃತ್ಯ ಕೊರ್ನಂಚಿನ ಒಂಜಿ ಪೆರ್ಮೆಲ ಎಂಕ್ಲ ಒಂಜಿ ದುರ್ಗಾವಾಹಿನಿ ಮಹಿಳಾ ಮಂಡಲಗ್ ಪುದರ್ ಪಡೆತಿನ ಒಂಜಿ ಪೆರ್ಮೆಲ ಉಂಡು ಇನಿಕ್ ಈ ಒಂಜಿ ಮಹಿಳಾ ಮಂಡಲಗ್ 25 ವರ್ಷ ಆಂಡ್ ಅಂಚೆನೆ ಎಂಗ್ಲಿಗೊಂಜಿ ಕಟ್ಟಡ ಇಜ್ಜಂಡು ನಮಕ್ಲ ಒಂಜಿ ಸ್ವಂತ ಬೋಡು ಪನ್ಪುನಂಚಿನ ಉದ್ದೇಶಡ್ 10 ವರ್ಷ ದುಂಬು ನಮ್ಮ ಒಂಜಿ ಎಲ್ಲಿಯ ಕಟ್ಟಡ ಕಟ್ಟಗ ಪನ್ಪುನ ಉದ್ದೇಶನ ನಮ್ಮ ಸಲಹೆಗಾರನ ದುಂಬುದಿಯ ಅಂಚನೆ ಅವು ನಮ್ಮ ಒವೇ ಒಂಜಿ ಈ ಕ್ಷೇತ್ರಡು ಎಲ್ಲಿಯ ಮಟ್ಟಡು ಮನ್ಪುಗಾ ಪನ್ಪುನ ಒಂಜಿ ಉದ್ದೇಶದಿಂಡಲ ಎಂಗ್ಲೆನ ಬೆರಿಸಗ ಇತ್ತಿನಂಚಿನ ಅಪ್ಪೆ ಐನು ಮಲ್ಲ ಮಟ್ಟಡು ಮನ್ಪುನಂಚಿನ ಆಶೀರ್ವಾದನ ಕೊರೊಂದಿಲ್ಲೇರು ಅವೇ ರೀತಿ ಎಂಕ್ಲ ಈ ಒಂಜಿ ಕನಸದ ಕೂಸೈನ ಮಹಿಳಾ ಮಂಡಲ ದುರ್ಗಾವಾಹಿನಿ ಮಹಿಳಾ ಮಂಡಲ ಕಟ್ಟಡ ನಮ್ಮ ಈ ಏರಿಯಾಡು ಈತು ಮಲ್ಲ ಕಟ್ಟಡ ಕಟ್ಟಡಂಡ ಆತೆ ಬಂಗಬೈದಿನ ನಮ್ಮ ಅಕ್ಕೆನಕಲು ಉಲ್ಲೇರು ದಯಪಂಡ ಪ್ರತಿ ಒರಿಯನ ಇಲ್ಲೆಲ್ಲಗ ಪೋದು ಆ ದಿನೊಟ್ಟು ಬೈದಿಂಚಿನ ಕಷ್ಟ ಅವು ಎಂಕ್ಲನ ಅಪ್ಪೆಲ್ಲೆಗೆ ಗೊತ್ತು ಅಂಚನೆ ಎಂಕ್ಲನ ಕಟ್ಟಡ ಸಮಿತಿದ ಅವೇ ರೀತಿ ಪ್ರಧಾನ ಸಲಹೆಗಾರನಕಲ್ಲ ಈ ಒಂಜಿ ಕಟ್ಟಡ ಕಟ್ಟರೆ ಅವು ಏತೋ ನಮಕ್ ಸಹಕಾರ ಕೊಡ್ತೇರು ಈ ಕಟ್ಟಡ ಕಟ್ಟಡ ಈ ಊರುದ ಗೌರವಾನ್ವಿತಿರ್ಲ ಕಾರಣ ಅಂಚೆನೆ ನಮ್ಮ ಪ್ರತಿ ಒಂಜಿ ಇಲ್ಲದಕ್ಕನಲ್ಲ ಪನವು ನಮ್ಮ ಕಟ್ಟಡದ ಸೇವೆಗೆ ಸಂದಾಯ್ತ ಆತಂಡು ಐಕ್ ಎಂಕಲ್ ಮಸ್ತ್ ಋಣಿ ಆದಲ್ಲ ಅಂಚೆನೆ ನಾನಾ ರೀತಿದ ಕೆಲಸ ಕಾರ್ಯದೊಟ್ಟಿಗೆ ಎಂಗ್ಲ ಕಟ್ಟಡ ಕಟ್ಟಿನ ಉದ್ದೇಶ ಒಂಜಾಂಡ ಎಂಗ್ಲೆಗ್ ಅಲ್ಪ ಆ ಕಟ್ಟಡ ಬೇತೆ ಆ ಕಟ್ಟಡ ಕಟ್ಟಿನಿರ್ದವರ ಬೇತೆ ಸಹಕಾರಗುಳ್ಳ ಅನುಕೂಲ ಅಂಡ್ ದಯಪಂಡ ಆ ಒಂಜಿ ಸೂರುದಡಿಟ್ ಏತೋ ಜೋಕ್ಲೆಗ್ ಎಗ್ಗಲ ಬೇಸಿಗೆ ಶಿಬಿರ ಮಲ್ತ ಅಂಚೆನೆ ಏತೋ ಜೋಕ್ಲೆಗ್ ಭಜನೆನು ಕಲ್ಪಾಯ ಅವೇ ಏತೋ ಜೋಕ್ಲನ ಅಪ್ಪೆಲ್ಲೆಗ್ ಸ್ವಾವಲಂಬಿ ಆದ ಬದುಕೇರೆ ಸಾದಿಲ ಕೊರಿಯ ಅವು ಎಂಕ್ಲ ದುರ್ಗಾವಾಹಿನಿ ಮಹಿಳಾ ಮಂಡಲಗ ಒಂಜಿ ಪೆರ್ಮೆ ಕೊರ್ಪುನಂಚಿನ ಒಂಜಿ ಖುಷಿ ಇತ್ತಂಡು ಇನಿತ ದಿನಕ್ಕೂ ಈ ಒಂಜಿ ಏರಿಯಡ್ 25 ವರ್ಷದ ಬೆಳ್ಳಿ ಪರ್ಬನ್ ಮಲ್ತೊಂದುಲ್ಲ ಪಂಡ ಐತಾತು ಖುಷಿ ಒವುಲ ಇಜ್ಜಿ ಧನಲಕ್ಷ್ಮಿ ಬೇರೊಂಜಿ ಸಾಹಿತ್ಯ ಬರಿತಿಲೆಕನೆ ಎಂಕ್ಲೆಗ್ ಒಂದೊಂಜಿ ಮಲ್ಲ ಕಜ್ಜ ಅವೇ ರೀತಿ 10 ವರ್ಷ ಆಯ್ನಂಚಿನ ಕಟ್ಟಡಲ್ಲ ಇನಿಕ್ ಬೇತೆ ಕೆಲಸ ಕಾರ್ಯಗೂ ಯಾನು ಆ ಕಟ್ಟಡ ಪನ್ಪುಂಡು ಯಾನು ಬೇತೆ ಕಾರ್ಯಗೂ ಈ ಊರ್ದಕ್ಲೆಗ್ ಒಂಜಿ ಉಪಯೋಗ ಆಯೆ ಪನ್ಪುನ ದಯಪಂಡ ಒಂಜಿ ಬಡೆ ಬತ್ತದ ಒಂಜಿ ಅಪ್ಪೆ ಬತ್ತು ಪನ್ಪುಂಡು ಎನ್ನ ಮಗಲೆಗ್ ಮದಿಮೆ ಆವಡು ಹಾಲು ಕೊರಿಯರೆ ಕಾಸಿಜ್ಜಿ ಅಲೆಗ್ ಮದುವೆ ಮನ್ಪುನಂಚಿನ ಸ್ಥಿತಿ ಎಂಕ್ಲೆಗಿಜ್ಜಿಂದು ಅಪಗ ನಮ್ಮ ಮಹಿಳಾ ಮಂಡಲದ ಅಧ್ಯಕ್ಷರು ಅಪಗ ಧನಲಕ್ಷ್ಮಿ ಆದಿತ್ಯರು ನಮ್ಮಡ ಮಾತ ಕೇಂಡರು ನಮ್ಮ ಅರೆಗ್ ಮದಿಮೆಗ್ ನಮ್ಮ ಕಟ್ಟಡ ನಮ್ಮ ಧರ್ಮಾರ್ಥವಾದ ಕೊರ್ಕ ಪನ್ಪನಂಜಿನ ನಿಜವಾದ ನಮ್ಮ ಕಟ್ಟಿದಿನ ಉದ್ದೇಶ ಎಂಚಿನ ನಮ್ಮ ಊರ್ದಕ್ಲೆಗ್ ಐಟ್ ಸಹಾಯ ತಿಕ್ಕೊಡು ಪನ್ಪನ ಒಂಜಿ ಉದ್ದೇಶಡ್ ನಮ್ಮ ಆ ಒಂಜಿ ಕಟ್ಟಡನ ಕಟ್ಟದ ಅಂಚೆನೆ ಕೆಲವರು ರಕ್ತದಾನ ಶಿಬಿರ ಮನ್ಪೆರಂಡು ನಿಕ್ಲ ಕಟ್ಟಡ ಎಂಗ್ಲೆಗ್ ಉಚಿತವಾದ ಕೊರ್ಪಾರ ಖಂಡಿತ ದಯಪಂಡ ನಮ್ಮ ಉಚಿತವಾದೆ ಏತೋ ಕೆಲಸ ಕಾರ್ಯಗೂ ನಮ್ಮ ಉಚಿತವಾದೆ ಕೊಡ್ತಾ
ಅವೇ ರೀತಿ ಇಂಚಿಪ್ಪಗು ಕೆಲವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಗಾವಡು, ಬೇಸಿಗೆ ಶಿಬಿರ ಗಾವಡು, ಚಿತ್ರಕಲಾ ಸ್ಪರ್ಧೆ ಗಾವಡು ಇಂಚೆನೆ ಎಂಗಳ ಉಚಿತವಾದ ಕೇರ್ನಾಗ ಖಂಡಿತ ನಮ್ಮ ಇಜ್ಜಿಂದ ಪಂತಿಜ ಉಚಿತವಾದೇ ನಮ್ಮ ಈ ಒಂದು ಕಟ್ಟಡನ ಕೋರೊಂದಿಲ್ಲ. ಅಂಚೆನೆ ನನಲ ದುಂಬಗ್ಲ ಎಂಕಲ್ನ ಈ ಸಹಕಾರ ಉಂಡು ಸುರುಕಾದ ನಮ್ಮ ಈ ಒಂದು ಮಹಿಳಾ ಮಂಡಲ ಆನಗ ಎಂಕೊಂಜಿ ಅವು ತತ್ತದು ಪೋಂಡು ಆನಗ ನಮಕ್ 25 ವರ್ಷ ದುಂಬು ನಮಕ್ ಪ್ರಧಾನ ಸಲಹೆಗಾರರಂಚಿನ ಶ್ರೀಯುತ ಪವಿತ್ರ ಕುಮಾರ್ ಗಟ್ಟಿಯಾದುಪ್ಪು ಅಪಗದ ನಮ್ಮ BR ಪಂಡಿತೇರ್ ಆರ್ಲ ನಮಕ್ ಪ್ರಧಾನ ಸಲಹೆಗಾರರಾದ ಮಹಾಮಲ್ಲ ನಮಕ್ ಈ ಒಂದು ಯಶಸ್ವಿಗೆ ಕಾರಣರಾತ್ಯರು ಅಂಚೆನೆ ಮುಲ್ಪ ನಮ್ಮ ದಿವಂಗತ ವಾಸುಗಟ್ಟಿ ಮೆರೆಲ್ನ ನಮ್ಮ ಇನಿಕ್ ನೆನೆಪ ಮಲ್ತೊಂದಿಲ್ಲ ಆರ್ಲ ಎಂಕ್ಲೆಗ್ ಪ್ರಧಾನ ಸಲಹೆಗಾರರಾದಿತ್ತೇರು ಅಂಚನೆ ತುಂಬತ್ತ ಕೆಲವು ಕಾರಣಾಂತರದ ಪಿರ ಎಂಕ್ಲೆಗ್ ಪ್ರಧಾನ ಸಲಹೆಗಾರಲಕ್ಕ ಅದು ಶ್ರೀಯುತ ಪವಿತ್ರ ಕುಮಾರ್ ಮೇರ್ಲ ಇತ್ತೇರು ಅಂಚನೆ ವಿವೇಕಾನಂದ ಸನೀಲ್ ಮಕ್ಕಳು ಅಂಚನೆ ರಾಜೇಶ್ ಒಳ್ಳ ಮಕ್ಕಳ ಕೂಡುವಿಕೆಡು ಎಂಕ್ಲೆಗ್ ಒಂಜಿ ಕಟ್ಟಡದ ವ್ಯವಸ್ಥೆ ಇಲ್ಲ ಆಂಡ್ ಅಂಚನೆ ಕಟ್ಟಡ ಸಮಿತಿಯ ಅಧ್ಯಕ್ಷರೇನ ಜಗನ್ನಾಥ್ ಶಾಲಿಯನ್ ಕೂಡ ಜಗನ್ನಾಥ್ ಶಾಲಿಯನ್ ಬೇರ್ಲ ಎಂಕ್ಲೆಗ್ ಒಂಜಿ ಕಟ್ಟಡ ಕಟ್ಟರೆ ಮಹಾಮಲ್ಲ ಸಹಕಾರ ಕೊಡ್ತೇರು ಇಂದು ಮಾತ ಪನೇರೆ ಇನಿ ಬಾರಿ ಖುಷಿ ಆಪುಂಡು ದಯಪಂಡ ಎಂಕ್ಲಿನ ಬೆಳ್ಳಿ ಪರ್ಬದ ಈ ಸಂಭ್ರಮ ಅಂಚಾದ ದಯಪಂಡ ಎಂಕ್ಲು ಒಂಜಿ ಪ್ರೇರಣೆ ಎಂಕ್ಲು ಒಂಜಿ ಮಾದರಿ ಎಂಕ್ಲ ಒಂಜಿ ಮಹಿಳಾ ಮಂಡಲ ಮಾದರಿ ಪನ್ಪರೆ ಎಂಕ್ಲೇಕ ಖುಷಿ ಆವೊಂದುಂಡು ಅದಕ್ಕೋಸ್ಕರ ಈತ ಒಂಜಿ ಪ್ರಾಸ್ತಾವಿಕನ ಪಂಡದು ಎನ್ನ ಒಂಜಿ 2 ಪ್ರಾಸ್ತಾವಿಕ ಪಾತೆರನ ಮುಗಿತೊಂದು ಇನಿತ ದಿನ ನಮ್ಮ ಈ ಒಂಜಿ ಕಜ್ಜೋಗು ಬೈದಿನಂಚಿನ ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿನ ಸನ್ಮಾನ್ಯ ಶ್ರೀಯುತ ಯುಟಿ ಖಾದರ್ ಮೇರೆ ಕಾರಣಾಂತರದ ಬೈದಿಜೇರು ಆಂಡಲ ಮೇರೆಗೆ ಎಂಗ್ಲ ಮಹಿಳಾ ಮಂಡಲದ ಈ ಬೊಳ್ಳಿ ಪರ್ಬದ ಸಂಭ್ರಮಡು ಅರೆಗ್ ಮೋಕೆದ ಮೋಕೆಡು ಸ್ವಾಗತ ಮಲ್ತೊಂದಿಲ್ಲ ಅಂಚೆನೆ ಇನಿತ ಈ ಕಜ್ಜನು ದೀಪ ಪ್ರಜ್ವಲನೆ ಮಲ್ಪೆರೊಲ್ಲೇರು ನಮ್ಮ ಹಿರಿಯರೈನಂಚಿನ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ ಶೆಟ್ಟಿ ಮೇಗಿನ ಮನೆ ಪಿಲಾರ್ ಮೇರು ಹಿರಿಯ ಕೃಷಿಕೇರು ಅಂಚೆನೆ ಮೆರ್ನ ಮಗೆ ಸಾಮಾಜಿಕವಾದ ಏರಿಗೂ ಆರ್ಥಿಕ ತೊಂದರೆ ಉಂಡ ಅಕ್ಲೆಗ್ ನೆರವು ಕೊರ್ಪುನಂಚಿನ ಮಹಾದಾನಿ ಅಂಚಿನರ್ನ ಪೆರ್ಮೆದ ಅಪ್ಪೆ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿ ಮೇರೆಗ್ ಮೋಕೆಡೆ ಎಂಕಲ್ ಎದುಕೊನೊಂದಿಲ್ಲ ಮೇರೆನ ಶ್ರೀಮತಿ ಶಾರದ ಮೇರು ಸಾಲು ಬೊಕ್ಕ ಸ್ಮರಣಿಕೆ ಕೊಡ್ದು ಎದುಕೊನೊಡು ಪಂದು ಕೇನೊಂದುಲ್ಲೆ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿ ಅಂಚೆನೆ ನನರಿ ಬಿನ್ನೆದೆ ಶ್ರೀಮತಿ ಮಮತಾ ಗಡ್ಡಿ DS ರಾಜಕೀಯಡ್ ಬಾರಿ ಪುದರ್ತೆ ಪಡೆಯಿನಾರು ಇತ್ತೆ ಅಧ್ಯಕ್ಷರಾದ ಗೇರು ಅಭಿವೃದ್ಧಿ ನಿಗಮ ಕರ್ನಾಟಕ ಸರ್ಕಾರ ನೇತ ಅಧ್ಯಕ್ಷರಾದುಲ್ಲೇರು ಮೇರೆಗ್ ಶ್ರೀಮತಿ ತಂಗಮ್ಮ ಮೇರು ಪೂ ಕೊರ್ದು ಅಂಚೆನೆ ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಪಂದ ಕೇನೊಂದುಲ್ಲೆ ಅಂಚೆನೆ ಶ್ರೀಮತಿ ವಿಶಾಲಕ್ಷಿ ಮೇರೆ ಕಾರಣಾಂತರ ಬೈದ್ಯರು 300 ಪಂಚಾಯತಿ ಅಧ್ಯಕ್ಷರು ಮೇರೆಗ್ಲ ಮೋಕೆದ ಸೊಲ್ಮೆ ಮೋಕೆಡೆ ಎದ್ಕೊಂಡು ದುಂಬತ್ತ ಶ್ರೀಯುತ ಜಯರಾಮ್ ಶೆಟ್ರು ಮೇರೆ ಇತ್ನೇಟ ಇತ್ತೇರು ಸಭಾ ಕಾರ್ಯಕ್ರಮ ಲೇಟಾಗಿ ನಡೆದವರ ಆರ್ ಎಂಕ್ಲೆಗ್ ಶುಭ ಹಾರೈಸಿದು ಮುಲ್ಪರ್ದು ಅಗತದೇರು
ಅಂಚ ಅರೆಗ್ಲ ಎಂಗ್ಲು ಮೋಕೆಡ್ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ. ಅವೇ ರೀತಿ ಶ್ರೀಯುತ ಸತೀಶ್ ಕುಂಪಲ್ ಮೇರ್ಲ ಬತ್ತದ ಎಂಗ್ಲಿಗೆ ಶುಭ ಹಾರೈಸಿದ ಮುಲ್ಪರ್ದು ನಿರ್ಗಮಿಸಿಯರು ಮೆರೆಗ್ಲ ಮೋಕೆಡ್ ಎದುಕೊಂದೊಂದುಲ್ಲ. ಅಂಚನೆ ಶ್ರೀಯುತ ಸಂತೋಷ್ ಕುಮಾರ್ ಬೋಳೇರ್ ರೈ ಮಾಜಿ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಮೇರೆಗ್ ಮೋಕೆಡ್ ಎದುಕೊಂದೊಂದುಲ್ಲ. ಮೇರೆಗ್ ಶ್ರೀಮತಿ ದಿವ್ಯಾ ಮೇರ್ ಸ್ಮರಣಕ್ಕೆ ಬೊಕ್ಕ ಶಾಲು ಪೊದೆತ್ತದ ಸನ್ಮಾನ ಮನ್ಪಡ್ ಬಂದು ಕೇನೊಂದುಲ್ಲ. ಶ್ರೀಮತಿ ದಿವ್ಯಾ ಅಂಜನೆ ಶ್ರೀಯುತ ರಾಜೇಶ್ ಅತ್ತಾವರ್ ಮೇರೆ ಅಧ್ಯಕ್ಷರು ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ಶ್ರೀ ಕ್ಷೇತ್ರ ಕುತ್ತಾರ್ ನಮಕ್ ಇನಿ ಈ ಒಂಜಿ ಜಾಗದ ವ್ಯವಸ್ಥೆ ಅಂಚನೆ ಮಧ್ಯಾಹ್ನದ ಅನ್ನದಾನ ಸೇವೆ ಕೊರ್ನಂಚಿನ ನಮ್ಮ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ಕ್ಷೇತ್ರದ ಅಧ್ಯಕ್ಷರು ಮೇರೆಗ್ ಎಂಕ್ಲ ಮೋಕೆಡ್ ಎದುಕೊಂದೊಂದಿಲ್ಲ. ಮೇರೆಗ್ ಶ್ರೀಮತಿ ಸುಮಾಂಬೇರ್ ಸ್ಮರಣೆಗೆ ಬೊಕ್ಕ ಶಾಲು ಪೊದೆತ್ತದ ಸನ್ಮಾನ ಮಲ್ಪಡೊಂದು ಕೇನೊಂದಿಲ್ಲ. ಅವೇ ರೀತಿ ಶ್ರೀಮತಿ ಸೌಮ್ಯ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಗ್ ಶ್ರೀಮತಿ ಶಶಿಶೇಖರ್ ಮೇರ್ ಸಾಲು ಪೊದೆತ್ತದು ಅಂಚನೆ ಗೌರವ ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಬಂದು ಕೇನೊಂದುಲ್ಲೆ. ಅವೇ ರೀತಿ ಶ್ರೀಮತಿ ರೂಪಲಕ್ಷ್ಮಿ ವಿಜಯಕುಮಾರ್ ಕೊಡಿಯಲ್ಬೇಲ್ ಮೇರ್ ಬರೋಡಿತ್ತಂಡು ಆಂಡ ಕಾರಣಾಂತರದು ಬರಿಯರೆ ಆ ಪೂಜೆ ಪಂಡದು ಆರ್ ಅಲ್ಪರ್ದೆ ಶುಭ ಕೋರ್ದೇರು ಮೇರೆಲ್ಲ ಎಂಕ್ಲು ಮೋಕೆಡ್ ಎದುಕೊಂದೊಂದಿಲ್ಲ. ಅಂಚನೆ ಶ್ರೀಮತಿ ಆರತಿ ಬಿ ಆಳ್ವ ಗೌರವ ಅಧ್ಯಕ್ಷರು ಯಕ್ಷಧ್ರುವ ಮಹಿಳಾ ಘಟಕ ಬಾರಿ ಪುದರ್ ಪಡೆತಿನಾರ ಮೇರ್ಲ ಮೇರೆಗ್ ಶ್ರೀಮತಿ ಆಶಾಲತಾ ಮೇರ್ ಗೌರವ ಸ್ಮರಣಿಕೆ ಕೊರ್ದು ಸಾಲು ಪದ್ಧತಿದು ಸ್ವಾಗತ ಮಲ್ಪಡೊಂದು ಕೇನೊಂದಿಲ್ಲ. ಶ್ರೀಯುತ ನಿತೇಶ್ ಹೊಸಗದ್ದೆ ಜೂನಿಯರ್ ಇಂಜಿನಿಯರ್ ಮೆಸ್ಕಾಂ ಮೇರೆಗ್ ಶ್ರೀಮತಿ ಹರಿನಾಕ್ಷಿ ಮೇರ್ ಶಾಲು ಬಕ್ಕ ಗೌರವ ಸ್ಮರಣಿಕೆ ಕೊರಡು ಬಂದು ಕೇನೊಂದಿಲ್ಲ. ಅಂಜನೆ ಶ್ರೀಯುತ ರಾಘವೇಂದ್ರ ಒಳ್ಳ ಪುರೋಹಿತರು ಎಂಗ್ಲ ಈ ಒಂದು ಕಾರ್ಯಕ್ರಮದ ಮಾತಾ ಕೆಲಸೊಡ್ಲ ಎಂಕ್ಲೆಗ್ ಬೆರೆಸಗ ಆದಿತ್ತಿನಾರು ಮೇರೆಗ್ ಸುನೀತಾ ಕೃಷ್ಣ ಮೇರು ಬತ್ತದ ಶಾಲು ಬಕ್ಕ ಗೌರವ ಸ್ಮರಣಿಕೆ ಕೊರಡು ಬಂದು ಕೇನೊಂದಿಲ್ಲ. ಅಂಚನೆ ಶ್ರೀಯುತ ಧನಂಜಯ ಶೆಟ್ಟಿಗಾರ್ ಮೇರೆ ಬಾರಿ ದೂರದ ಬರೋಂದಿಲ್ಲೇರು ನಮ್ಮ ಈ ಒಂಜಿ ಕಾರ್ಯಕ್ರಮದೊಟ್ಟಿಗೆ ಸೇರೊಂದಿಲ್ಲ ಪಣೊಂದಿಲ್ಲೇರು ಅಂಚ ಮೆರೆಗ್ಲ ಮೋಕೆಡೆ ಎದುಕೊಂದೊಂದಿಲ್ಲ. ದುಮ್ಮತ್ತ ಶ್ರೀಯುತ ಪವಿತ್ರ ಕುಮಾರ್ ಗಟ್ಟಿ ನಮ್ಮ ಸ್ಥಾಪಕರು ಬೊಕ್ಕ
ಪ್ರಧಾನ ಸಲಹೆಗಾರರಾದ ನಮ್ಮ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದೊಟ್ಟಿಗೆ ಎಂಕಲ್ನ ಬೆರಿ ಸಹಗಾಯ ಅದು ಇತ್ತಿನಂಚಿನ ಗೌರವಾನ್ವಿತರು ಮೇರೆಗೆ ಶ್ರೀಮತಿ ಶಶಿಪ್ರಭಾ ಮೇರು ಪೂಬಕ ಶಾಲು ಕೊರ್ದು ಎದುಕೊಂಡು ಬಂದು ಕೇನೊಂದಿಲ್ಲ. ಶ್ರೀಯುತ ಜಗನ್ನಾಥ್ ಶಾಲಿಯನ್ ಎಂಗ್ಲ ಕಟ್ಟಡತ್ತೆ 10ನೇ ವರ್ಷ ಇತ್ತನ 10ನೇ ವರ್ಷದಾಗ ಕಾರ್ಯೋಡಂಡ ಈ ಜಗನ್ನಾಥ್ ಶಾಲಿಯನ್ ಎಂಗ್ಲ ಕಟ್ಟಡ ಸಮಿತಿ ಅಧ್ಯಕ್ಷರಾದ ಎಂಗ್ಲಿಗೆ ಸಹಕಾರ ಮಲ್ತಿನಿರ್ದೆ ಈ ಒಂಜಿ ಕಟ್ಟಡ ಕಾರಣ ಮೇರೆಗ್ಲ ಎಂಗ್ಲ ಈ ಒಂಜಿ ಬೆಳ್ಳಿ ಪರ್ಬದ ನೇಟ್ ಬೆಳ್ಳಿ ಪರ್ಬದ ಒಂಜಿ ಸಂಭ್ರಮಡು ಬೆಳ್ಳಿ ಪರ್ಬದ ಈ ಒಂಜಿ ಕಾರ್ಯಕ್ರಮಡು ಅರೆಲ್ಲ ಮೋಕೆಡು ಎದುಕೊನೊಂದಿಲ್ಲ ಮೇರೆಗ್ ಪದ್ಮಾವತಿ ಶೆಟ್ಟಿ ಮೇರು ಎದುಕೊನೊಡು ಪಂದು ಕೇನೊಂದಿಲ್ಲ. ಈ ಒಂಜಿ ಕಾರ್ಯಕ್ರಮಗೂ ಬತ್ತಿಂಚಿನ ಮಾತಾ ಬಿನ್ನೇರಿನ ಎದುಕೊಂಡು ದುಂಬತ್ತ ಇನಿತ ಈ ಕಾರ್ಯಕ್ರಮಗೂ ಮಾಧ್ಯಮ ಮಿತ್ರರ್ಲ ಬೈದ್ಯರು ಮಕ್ಕಳೆಲ್ಲ ಎದುಕೊಂಡೊಂದು ಹೊಸಕುರಲ್ ಅಂಚೆನೆ ಹೊಸಕುರಲ್ದ ವಿದ್ಯಾಧರ್ ಶೆಟ್ರು ಅಂಚೆನೆ ಮೋಹನ್ ಕುತ್ತಾರ್ ಅವೇ ರೀತಿ ನಮ್ಮ ಇನಿತ ಈ ಕಾರ್ಯಕ್ರಮಗೂ ಸಹಕಾರ ಮಂತಿನಂಚಿನ ಮಾತಾ ಎಂಗ್ಲ ಊರ್ದ ಬಂಧುಲೆಗ್ಲ ಮೋಕೆಡು ಎದುಕೊಂಡೊಂದು ಅಂಚನೆ ಇನಿತ ಈ ಕಾರ್ಯಕ್ರಮದ ನಿರೂಪಣೆ ಮಲ್ತೊಂದಿಪ್ಪಿನಂಚಿನ ಧನಲಕ್ಷ್ಮಿ ಮೆರೆಗ್ಲ ಮೋಕೆಡು ಎದುಕೊಂಡೊಂದು ದುಂಬತ್ತ ಇನಿತ ಕಾರ್ಯಕ್ರಮದ ಉದಿಪನಾಯರುಂಡು ನೆಕ್ ಮಾತಾ ನಮ್ಮ ವೇದಿಕೆ ತಿನಕಲು ಸಹಕಾರ ಮಲ್ಪಡೋದು ಕೇನೊಂದಿಲ್ಲ. ಬಂದುಲೆ ಬತ್ತಿಂಚಿ ಬಿನ್ನಿರನು ಅರ್ತಿ ಪಿರ್ತಿಡು ಉಡಲದ ಪನಿಪಾತೆರಡು ಎದುಕೊನ್ನಂಚಿನ ಎಂಗ್ಲನ ಮಹಿಳಾ ಮಂಡಳದ ಗುರ್ಕಾರ್ಲಾಯ್ನ ಸುನಿತಕ್ಕ ಮೆರೆಗಲ ಸ್ವಾಗತನ ಕೋರಂದು ಬತ್ತಿ ಬಿನ್ನಿರು ಪುರ್ಲದ ದೀಪದ ಬತ್ತಿನ ಅರ್ಲಾದ ಈ ಕಾರ್ಯಕ್ರಮಗ ಉದಿಪನದ ಎಡ್ಡೆಪ್ಪದ ಮದಿಪದೊಟ್ಟುಗು ಬೊಳ್ಳಿದ ಕಲಸಗ ಬೊಳ್ಳಿದ ಚೊಂಬುಡು ಪೇರೆ ಇರದು ನನಾತ್ ಈ ಸಂಘಟನೆ ಗಟ್ಟಿಯಾದ ಶಕ್ತಿಯುತವಾದ ಬುಳೆಯಡು ಪನ್ಪನ ಎಡ್ಡೆಪ್ಪದ ಮದಿಪನ ಕೊರಂದುಲ ಇತ್ತೆ ಉದಿಪನದ ಲೇಸು. ಬಂದುಳೆ ತಾನು ಪುತ್ತುಂಡಲ್ಲ ಲೋಕನು ಬೊಲ್ಪುದೆಡೆಕ ಕೊನಪವನೆ ಬೊಲ್ಪುದ ಮಹಿಮೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಳಗ ಬೊಳ್ಳಿ ಪರ್ಬಾಂಡ ಎಂಗಲ್ ಮಾತ ಬೊಳ್ಳಿದಲಕ ಮಿಂಚೊಂದುಪ್ಪುಡು ಈ ಸಂಘಟನೆ ಬೊಳ್ಳಿದಲಕನೆ ಊರೊರ್ಮೆ ಎಡ್ಡೆ ಪುಗಾರ್ತೆ ಪಡೆಯೋಡು ಪಣ್ಪುನ ಹೊರಟು ಬೊಳ್ಳಿದ ಚೊಂಬುಡು ಬೊಳ್ಳಿದ ಕಲಶಗ ತಾರಾಯಿ ಪಿಂಗಾರದ ನುಡಿ ತೊಟ್ಟುಗು ಬೊಳ್ಳಿದ ಚೊಂಬುಡು ಬೊಳ್ಳಿದ ಕಲಶಗ ಪೇರೇರ್ಕದ ಅಪ್ಪೆಲ್ಲು ಈ ಒಂಜಿ ಪೇರು ಮೈತದ ಬೊಳ್ಳಿದ ಕಲಶಗು ಪೇರಲು ಮೈಪೋಡು ಪಂದಕ್ಕೇನೊಂದುಲ್ಲ ಕಲಶದೀತ ಬಂದುಳೆ ಬೊಳ್ಳಿ ಪರ್ಬ ಬೊಳ್ಳಿ ನುಡಿಯಾದುಪ್ಪಡು ಬೊಳ್ಳಿ ಸಿರಿಯಾದುಪ್ಪಡು ಬೊಳ್ಳಿ ಗಿಂಡದ ಲಕ್ಕನೆ ಆ ಪೇರು ಎರ್ಕೊಂದು ದುರ್ಗಾವಾಹಿನಿಡುಪ್ಪನ ಪ್ರತಿಯೊಂದು ಅಪ್ಪೆಲ್ಲೆಗಲ ಸ್ಥಳ ಸಾನ್ನಿಧ್ಯದ ದೈವದೇವರು ಅಂಚನೆ ಮಾತ ಕೂಡ್ದಿನ ಬಂದುಲೆನ ನಿಕ್ಲೆನ ಆಶೀರ್ವಾದದ ಎಡ್ಡೆ ಪುಪ್ಪಡು ಪನ್ಪನ ಓಲೈಕೆ ಎಂಕ್ಲೆನ
ಸೊಲ್ಮೆಲು ಬಂದುಲೆ ಕಾರ್ಯಕ್ರಮದ ಉದಿಪ್ಪನ ಮಲ್ತಿನ ಅಪ್ಪೆ ಮೀನಾಕ್ಷಿ ಅಪ್ಪೆ ಮೀನಾಕ್ಷಿ ಶೆಟ್ಟಿ ಸೀತಾರಾಮ್ ಶೆಟ್ರು ಅರೇನ ಕಂಡೋಡು ಮಾತ್ರ ಪಾತೆರ್ನ ತೋಲಿ ಅತ್ತಂಡ ಕಿದೆಟ್ಟು ಕೈ ಕಂಜಿಲೆಡ ಪಾತೆರ್ನ ತೋಲಿ ಅತ್ತಂಡ ಇಲ್ಲಡ ಬತ್ತಿನಕ್ಲೆಗೆ ಹಸರು ನೀರು ಕೊರ್ದು ಅಕ್ಲೆನ ಬೇನೆ ಬೇಜಾರದಾದ ಅಕ್ಲೆಗೆ ದುಂಬತ್ತ ಬದುಕಡಿ ಎಂಚ ಬದುಕು ಕಟ್ಟೋಲಿಂದ ಪಾತೆರ ಕೊರಲಿ ಅಂಜಿನ ಮೀನಾಕ್ಷಕನ ರಡ್ಡು ಪಾತೆರಗು ಸಾಕ್ಷಿ ಅಪ್ಪ ಕೈ ಮುಗಿಯೊಂಡೇರು ಅಪ್ಪೆಲ್ಲ ನಿಕ್ಲೆನ ಕಾರ್ಯಕ್ರಮದ ದುಂಬತ್ತ ಕೊನೊಲೆಂದು ಕಾರ್ಯಕ್ರಮದ ಗುರ್ಕಾರ್ಲಿ ಎಂಕ್ಲೆನ ಮಮತಕ್ಕ ಗಟ್ಟಿಡ ಕುಲೋಂದೇರು ಪುದರಡ್ಲ ಗಟ್ಟಿ ಸೀಟಿಡ್ಲ ಗಟ್ಟಿ ಎಂಗ್ಲೆನ ಸೌಮ್ಯಕ್ಕ ಬಹುಶಃ ಶಿಕ್ಷಣ ಕ್ಷೇತ್ರದ ಒಂಜಿ ಕ್ರಾಂತಿನ ಮಂತದ ಆಳ್ವಾಸ್ ನುಡಿಸಿರಿ ಎಂಚನ ಅಂಚಿನ ವಿದ್ಯಾರತ್ನ ಸಂಸ್ಥೆದ ಮೂಲಕ ಆ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮದೊಟ್ಟಿಗೆ ಒಂಜಾತ ಬಡೆಪತ್ತದ ಜೋಕ್ಲೆಗ್ ಉಚಿತ ಶಿಕ್ಷಣ ಬೇತೆ ಬೇತೆ ಸಾಮಾಜಿಕ ಚಟುವಟಿಕೆ ಉಪ್ಪುನಂಚಿನ ಸೌಮ್ಯಕ್ಕ ಕಾರ್ಯನಿಮಿತ್ತ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋಯರತ್ತಿ ನಡೆದಾದ್ರ ಅರ್ನ ಭಿನ್ನಾದಿಗದ ಮದಿಪು ನಮಕ್ ಐದು ಬೊಕ್ಕ ಎಂಗ್ಲನ ಸಂಘಟನೆ ಬುಳೆದು ಬತ್ತಿನ ವರದಿ ವಾಚನ ಪುಣು ಬತ್ತಿಂಚಿನ ಬಿನ್ನೇರ್ನ ಎಡ್ಡೆಪ್ಪದ ಮದಿಪು ಇತ್ತೆ ಸೌಮ್ಯಕ್ಕನ ರಡ್ಡು ಪನಿಪಾತರ ಎಂಕ್ಲೆಗಾದು ದುರ್ಗಾವಾಹಿನಿ ಮಹಿಳಾ ಮಂಡಳಿ ನೆತ್ತ ಬೊಳ್ಳಿ ಪರ್ಬ ಬೊಕ್ಕ ದಶಮಾನೋತ್ಸವದ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸನಂಚಿನ ಮಮತಕ್ಕ ಬೊಕ್ಕ ವೇದಿಕೆ ಡುಪ್ಪುನ ಮಾತ ಗಣ್ಯರಿಗೆ ನಮಿಸೊಂದು ಇನಿ ಈ ಮಹಿಳಾ ಮಂಡಳದ ವರದಿ ಮೀನ್ ದುಂಬುದ ಐತ ಎಂಚಿನ ಮಾತ ನಡತು ಬತ್ತಿನ ಸಾಧ್ಯದ ಬಗ್ಗೆ ಪಂಡೇರು ಆಂಡ ಐಟ್ ಮಸ್ತ್ ಪೊಂಜನಕ್ಲೆಗ್ ಐದು ಉಪಯೋಗ ಆತಂಡು ಮಸ್ತ್ ಮಹಿಳೆಯರು ಸದೃಢ ಆತೇರು ಈ ಸಂಘದ ಈ ಮಹಿಳಾ ಮಂಡಳಿಗೆ ಸೇರ್ದು ಅಂಚ ಅವಕ್ಕೆಲ್ಲ ಈ ಸಮಾಜಮುಖಿ ಸೇವೆನು ನನಲಾತ್ ಪೊರ್ಲುಡು ದುಂಬು ಕೊನವಡು ಧನಲಕ್ಷ್ಮಿಯಕ್ಕ ಪಂತೆ ದುಂಬಿ ಒಂಜಿ ಮುಲ್ಕಿ ಮುಟ್ಟ ಇತ್ತೆ ಪೋಯರುಂಡು ಆಂಡಲ ಎನ್ನ ಒಂಜಿ ರಿಕ್ವೆಸ್ಟ್ ಗಾರ ಐಕ್ ಸ್ಪಂದಿಸಾದ್ ಎಂಕೊಂಜಿ ದುಂಬು ಪಾತ್ಯಾರ ಅವಕಾಶ ಮಂತ್ ಕೊರಿಯರು ಈ ಮಹಿಳಾ ಮಂಡಳ ನನಲಾತ್ ಎಡ್ಡೆಡ್ ದುಂಬು ಬರಡು ಐಕ್ ಸಹಕಾರ ನಮ್ಮರ್ದ ಆಪುನ ಪೂರ ಸಹಕಾರ ಅನ್ ಕೊರ್ಪೆಪನೊಂದು ಅವಕಾಶಕ್ಕಾಗ ಧನ್ಯವಾದ. ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದ ಪಾತೆರ್ನಾರೆ ಎಂಕಲ್ನ ಸೌಮ್ಯ ಸ್ವಭಾವದ ಸೌಮ್ಯಕ್ಕ ಕಾರ್ಯನಿಮಿತ್ತ ಎಂಕ್ಲನ ಮಿತ್ತ ಚಾವಡಿಡು ಅಗತ್ತೊಂದುಲೆರು ಬಂದುಳೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಳ 25 ವರ್ಷಡು ನಡತು ಬತ್ತಿನ ಸಾಧಿದ ಪುರಪ್ಪನು ನಿಕಲ ದುಂಬತ್ತ ದಿಯರುಲ್ಲೆರು ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಪ್ರಧಾನ ಕಾರ್ಯದರ್ಶಿಲಾಯಿನ ಶ್ರೀಮತಿ ಶಶಿಕಲಾ ಗಟ್ಟಿ. ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವರ ಆಶೀರ್ವಾದವನ್ನು ಪಡೆಯುತ್ತಾ ಹಾಗೆಯೇ ಕುಲದೇವರನ್ನು ಶ್ರೀ ಸೋಮನಾಥ ದೇವರನ್ನು ನೆನೆಸುತ್ತಾ ನಮ್ಮೆಲ್ಲರನ್ನು ಕಾಯುವ ದೈವ ದೇವರನ್ನು ಸ್ಮರಿಸುತ್ತಾ ಇವತ್ತಿನ ನಮ್ಮ ಮಹಿಳಾ ಮಂಡಳದ ಬೆಳ್ಳಿ ಹಬ್ಬ ಹಾಗೂ ದಶಮಾನೋತ್ಸವ ಈ ಸಂಭ್ರಮಕ್ಕೆ ಆಗಮಿಸಿದಂತಹ ಗೌರವಾನ್ವಿತ ಅತಿಥಿಯವರಿಗೆ ವಂದಿಸುತ್ತಾ ನಮ್ಮ ದುರ್ಗಾವಾಹಿನಿ ಮಹಿಳಾ ಮಂಡಲ 25ನೇ ವರ್ಷದಿಂದ ಮಾಡಿದಂತಹ ಸಾಮಾಜಿಕ ಕಾರ್ಯಗಳ ಒಂದು ವರದಿಯನ್ನು ತಮ್ಮ ಮುಂದೆ ಇಡಲು ಇಚ್ಛಿಸುತ್ತೇನೆ. ಹೆಣ್ಣೊಂದು ಕಲಿತರೆ ಶಾಲೆಯೊಂದು ತೆರೆದಂತೆ, ನಾರಿ ಶಕ್ತಿ ಸರ್ವಶಕ್ತಿ ಎಂಬಂತೆ ಎಲ್ಲಿ ಮಾತೆಯನ್ನು ಪೂಜಿಸಿದೋ ಅಲ್ಲಿ ದೇವತೆಗಳು ನೆಲೆಸಿರುತ್ತಾರೆ ಎಂಬುದು ಅಕ್ಷರಶಃ ಸತ್ಯ. ಅಂತೆಯೇ ಕುತ್ತಾರು ಪರಿಸರದಲ್ಲಿ ಶ್ರೀ ಕ್ಷೇತ್ರ ರಾಜರಾಜೇಶ್ವರಿ ದೇವಸ್ಥಾನದ ಸ್ಥಾಪನೆ ಅಂದು ತಾಯಿಯ ಸೇವೆಗೆಂದು ನಮ್ಮ ಮಹಿಳಾ ಮಂಡಲ ಶ್ರೀಯುತ ಪವಿತ್ರ ಕುಮಾರ್ ಗಟ್ಟಿ ಇವರ ನೇತೃತ್ವದಲ್ಲಿ ಪರಿಸರದ ಎಲ್ಲ ಸಮಾನ ಮನಸ್ಕರು ಮಹಿಳೆಯರನ್ನು ಒಟ್ಟು ಸೇರಿಸಿ ಕಟ್ಟಿದಂತಹ ಮಹಿಳಾ ಮಂಡಲ ಇದಕ್ಕೆ ದುರ್ಗಾವಾಹಿನಿ ಎಂದು ನಾಮಾಂಕಿತವಾಯಿತು. ಶ್ರೀಮತಿ ಮೋಹಿನಿ ಗಟ್ಟಿ ಇವರು ಮಹಿಳಾ ಮಂಡಲದ ರಚನೆ ಬಗ್ಗೆ ನಮಗೆ ಪೂರ್ಣ ವಿವರ ನೀಡಿದರು. ಹೀಗೆ 1999 ಮಾರ್ಚ್ 3 ತಿಂಗಳಲ್ಲಿ ಮಹಿಳಾ ಮಂಡಲದ ಸ್ಥಾಪನೆಯಾದ ಶ್ರೀಮತಿ ವೇದಾ ಪವಿತ್ರ ಕುಮಾರ್ ಅವರು ಅಧ್ಯಕ್ಷರಾಗಿದ್ದು ಶ್ರೀಮತಿ ಶಶಿಕಲಾ ಕಾರ್ಯದರ್ಶಿಯಾಗಿದ್ದು ಮಹಿಳಾ ಮಂಡಲವನ್ನು ಉತ್ತಮವಾಗಿ ನಡೆಸುವಲ್ಲಿ ಯಶಸ್ವಿಯನ್ನು ದೇವಸ್ಥಾನದ ಸೇವೆಗೆಂದೇ ನಮ್ಮ ಮಹಿಳಾ ಮಂಡಲ ಸ್ಥಾಪನೆಯಾಯಿತು. ಸಮಾಜ ಮುಖೇನ ಕಾರ್ಯಕ್ರಮದಲ್ಲಿ ಹೆಸರುವಾಸಿಯಾಯಿತು. ಮಹಿಳಾ ಮಂಡಲ ಪ್ರಾರಂಭ ಸಮಯದಲ್ಲಿ ನಮಗೆ ಮಾರ್ಗದರ್ಶನ ನೀಡಲು ನಮ್ಮ ಜೊತೆ ಪ್ರಧಾನ ಸಲಹೆಗಾರರಾದ ಶ್ರೀಯುತ ಪವಿತ್ರ ಕುಮಾರ್ ಗಟ್ಟಿ, ಶ್ರೀಯುತ BR ಪಂಡಿತ್ ಹಾಗೂ ಶ್ರೀಯುತ
ದಿವಂಗತ ವಾಸುಗಟ್ಟಿಯವರು ಇನ್ನೂ ನಮ್ಮ ಮಹಿಳಾ ಮಂಡಲದ ಕೆಲಸ ಕಾರ್ಯದಲ್ಲಿ ಯಶಸ್ವಿಯಾಗಿ ಕಾರಣರಾದರು. ಮಹಿಳಾ ಮತ್ತು ಮಕ್ಕಳ ಕಲ್ಯಾಣ ಇಲಾಖೆಯ ಸಹಯೋಗದಲ್ಲಿ ಮಹಿಳೆ ಮತ್ತು ಮಕ್ಕಳ ಸಬಲೀಕರಣ ನಿರಂತರವಾಗಿ ಹಮ್ಮಿಕೊಂಡಿದ್ದು, ಸಾಮಾಜಿಕ ಧಾರ್ಮಿಕ ಸೇವಾ ಕ್ಷೇತ್ರಗಳಲ್ಲಿ ತನ್ನನ್ನು ಗುರುತಿಸಿಕೊಂಡು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಅಲ್ಲಿ ಜಿಲ್ಲೆಯಾದ್ಯಂತ ಹೆಸರುವಾಸಿಯಾಗಿದೆ. ಮಹಿಳಾ ಮತ್ತು ಸಬಲೀಕರಣದ ಪ್ರಮುಖ ಧ್ಯೇಯ ಇಟ್ಟುಕೊಂಡೇ 1999ರಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ 300 ಗ್ರಾಮ ಕುತ್ತಾರ್ ಪ್ರದೇಶದ 16 ಕ್ರಿಯಾಶೀಲ ಮಹಿಳೆಯರಿಂದ ಹುಟ್ಟಿಕೊಂಡು ಸಂಘಟನೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಲ. ಆರಂಭದ ದಿನಗಳಲ್ಲಿ ಸಭೆಗಳನ್ನು ನಡೆಸಲು ಸ್ವಂತ ಕಟ್ಟಡ ವ್ಯವಸ್ಥೆಯೂ ಇಲ್ಲದೆ ಇರುವ ಪರಿಸ್ಥಿತಿಯಲ್ಲಿ ಸಂಘದ ಸದಸ್ಯರ ಮನೆಯಲ್ಲಿ ಸಭೆಗಳನ್ನು ನಡೆಸಿ ಕಾರ್ಯಕ್ರಮದ ರೂಪುರೇಷೆಗಳನ್ನು ಸಿದ್ಧಪಡಿಸಲಾಗುತ್ತಿತ್ತು. ಮಹಿಳೆಯರ ಸಬಲೀಕರಣವನ್ನು ಕೇಂದ್ರೀಕರಿಸಿ ಮಹಿಳಾ ಮತ್ತು ಮಕ್ಕಳ ಕಲ್ಯಾಣ ಇಲಾಖೆ ಇನ್ನಿತರ ಸಂಘಟನೆಗಳ ಜಂಟಿ ಸಹಯೋಗದಲ್ಲಿ ಹಲವಾರು ಕಾರ್ಯಕ್ರಮಗಳನ್ನು ನಡೆಸುತ್ತಾ ಬಂದೆವು. ಸ್ವಂತ ಕಟ್ಟಡಕ್ಕೆ ದುರ್ಗಾವಾಹಿನಿಯವರ ಪ್ರವೇಶ, ಮಹಿಳೆಯರ ಯಶೋಗಾಥೆಯ ಹಿಂದೆ ಪುರುಷರ ಹೆಸರು ಇದ್ದೇ ಇರುತ್ತೆ ಎಂಬ ಮಾತಿಗೆ ಬಲ ಕೊಡುವಂತೆ ಪ್ರಧಾನ ಸಲಹೆಗಾರರಾದ ಪವಿತ್ರ ಕುಮಾರ್, ರಾಜೇಶ್ ಹೊಳ್ಳ ಹಾಗೂ ವಿವೇಕ್ ಸನಿಲ್ ಮತ್ತು ಊರ ಮಹಾದಾನಿಗಳ ಸಹಕಾರದಿಂದ ನೂತನ ಕಟ್ಟಡ ಸ್ಥಾಪನೆಯಾಯಿತು. ಸ್ಥಳೀಯ ಶಾಸಕರಾದ ಸಚಿವ ಯುಟಿ ಖಾದರ್ ಅಂದಿನ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರಾದ ಸತೀಶ್ ಕುಂಪಲ ಮತ್ತು ಎಲ್ಲರ ಶ್ರಮದ ಫಲವಾಗಿ 2014 ಡಿಸೆಂಬರ್ 5ರಂದು ನೂತನ ಕಟ್ಟಡ ಸ್ಥಾಪನೆಯಾಯಿತು. ಕುತ್ತಾರಿನಲ್ಲಿ ದುರ್ಗಾವಾಹಿನಿಗೊಂದು 300 ಜನ ಜಮಾಯಿಸುವಂತ ಸ್ವಂತ ಸುಸಜ್ಜಿತ ಕಟ್ಟಡವನ್ನು ನಿರ್ಮಿಸಲಾಯಿತು. ಸ್ವಂತ ಕಟ್ಟಡ ಒದಗಿದ ನಂತರ ನಮ್ಮ ಚಟುವಟಿಕೆಯನ್ನು ಇನ್ನಷ್ಟು ಚುರುಕುಗೊಳಿಸಿದ ಮಹಿಳಾ ಮಂಡಲ ಸದಸ್ಯರು ಕೇಂದ್ರ ಕಚೇರಿಯಲ್ಲೇ ಹಲವಾರು ಕಾರ್ಯಕ್ರಮಗಳನ್ನು ಆಯೋಜಿಸುತ್ತಾ ಬಂದಿರುವೆವು. ಸೀಮಿತ ಸದಸ್ಯರ ಪರಿಮಿತಿಯಲ್ಲಿ ಕಾರ್ಯಾಚರಿಸುತ್ತಿರುವ ದುರ್ಗಾವಾಹಿನಿ ಮಹಿಳಾ ಮಂಡಲವು 16 ಸದಸ್ಯರಿಂದ ಆರಂಭಗೊಂಡಿದ್ದು, ಪ್ರಸ್ತುತ 30 ಸದಸ್ಯರಿಂದ ಆರಂಭಗೊಂಡಿದ್ದು, ಆ ದಿನ ಕಟ್ಟಡದ ಸ್ಥಾಪಕ ಅಧ್ಯಕ್ಷರಾಗಿ ಸ್ವಂತ ಕಟ್ಟಡದ ನಿರ್ಮಾಣವಾಯಿತು. ದುರ್ಗಾವಾಹಿನಿಯ ಹಮ್ಮಿಕೊಂಡಂತಹ ಅರ್ಥಪೂರ್ಣ ಕಾರ್ಯಕ್ರಮಗಳು. ದುರ್ಗಾವಾಹಿನಿ ಮಹಿಳಾ ಸಂಘದ ವತಿಯಿಂದ ಉಚಿತವಾಗಿ ಸುಮಾರು 500 ಶಾಲಾ ಮಕ್ಕಳಿಗೆ ಭವಿಷ್ಯದಲ್ಲಿ ಉತ್ತಮ ವ್ಯಕ್ತಿತ್ವ ಮೈಗೂಡಿಸುವ ಬಗ್ಗೆ ಉಪನ್ಯಾಸ, ಕೌಟುಂಬಿಕ ಸಲಹೆ, ವ್ಯಕ್ತಿತ್ವ ಬಗೆಹರಿಸುವ ಕಾರ್ಯಕ್ರಮಗಳನ್ನು ನಡೆಸುತ್ತಾ ಬಂದಿರುತ್ತದೆ. ಪ್ರತಿ ವರ್ಷ ಸುಮಾರು 150 ಮಹಿಳೆಯರಿಗೆ ಸ್ತನ್ಯಪಾನ ದಿನಾಚರಣೆ, ಆರೋಗ್ಯ ತಾಯಂದಿರ ಮಾಹಿತಿ ಶಿಬಿರ, ಕಾರ್ಗಿಲ್ ದಿನಾಚರಣೆಯಂದು ಕಾರ್ಗಿಲ್ ವೀರ ಯೋಧರಿಗೆ ಸನ್ಮಾನ ಗೌರವ, ಸಾಂಪ್ರದಾಯಿಕ ರಾಷ್ಟ್ರೀಯ ಹಬ್ಬಗಳ ಆಚರಣೆ, ಗ್ರಾಮ ಮಟ್ಟದ ಮಕ್ಕಳ ದಿನಾಚರಣೆ, ಮಹಿಳಾ ದಿನಾಚರಣೆ ಮತ್ತು ಪ್ರದರ್ಶನ ಮಾರಾಟ ಮೇಳ. ಪ್ರತಿ ವರ್ಷ ಗ್ರಾಮದಲ್ಲಿ ಶ್ರಮದಾನ, ಸ್ಮಶಾನ ಸ್ವಚ್ಛತೆ, ಪರಿಸರ ಸ್ವಚ್ಛತೆ, ಬೇಸಿಗೆ ಶಿಬಿರ, ಸಂಸ್ಕಾರ ಶಿಬಿರ, ಮಕ್ಕಳಿಗೆ ಉಚಿತ ಮನೆ ಪಾಠ. ಸುಮಾರು 25 ಮಹಿಳಾ ಸಾಧಕರಿಗೆ ಸನ್ಮಾನ, 10 ಮಕ್ಕಳಿಗೆ ಸನ್ಮಾನ, ಬಡ ಹೆಣ್ಣು ಮಕ್ಕಳಿಗೆ ಮದುವೆಗೆ ಸಹಾಯ ಹಸ್ತ, ಬಡ ಕುಟುಂಬಗಳಿಗೆ ಸಹಕಾರ, ಉಚಿತ ಕಾನೂನು ಮಾಹಿತಿ ಶಿಬಿರ, ಉಚಿತ ಆರೋಗ್ಯ ತಪಾಸಣಾ. ಪ್ರತಿ ವರ್ಷ ಧಾರ್ಮಿಕ ಹಾಗೂ ಶೈಕ್ಷಣಿಕ ಕ್ಷೇತ್ರಗಳಿಗೆ ಅಧ್ಯಯನ ಪ್ರವಾಸ, ಉಚಿತ ನೇತ್ರ ಶಿಬಿರದಲ್ಲಿ 185 ಜನರಿಗೆ ಕನ್ನಡಕ ವಿತರಣೆ, ಆಯುರ್ವೇದಿಕ್ ತಪಾಸಣೆ, ಯೋಗ ಚೈತನ್ಯ ಶಿಬಿರ, ಮಹಿಳಾ ಮತ್ತು ಮಕ್ಕಳ ಸಹಯೋಗದೊಂದಿಗೆ ಸಾರ್ವಜನಿಕರಿಗೆ 1 ವಾರದ ಆಧಾರ್ ನೋಂದಣಿ ಕಾರ್ಯಕ್ರಮ. ಸ್ಥಳೀಯ ಸಂಘ ಸಂಸ್ಥೆಗಳ ಪ್ರತಿನಿಧಿಗಳಿಗೆ ಮಾಹಿತಿ ಕಾರ್ಯಾಗಾರ, ಉಚಿತ ಸಸಿ ವಿತರಣೆ, ಅಂಗನವಾಡಿ ಕಾರ್ಯಕರ್ತರಿಗೆ ಪೌಷ್ಟಿಕ ಮಾಹಿತಿ ಕಾರ್ಯಾಗಾರ 30 ಕಾರ್ಯಕರ್ತರಿಗೆ. ನಮ್ಮ ಕಚೇರಿ ಸಭಾಂಗಣದಲ್ಲಿ ಮಕ್ಕಳು ಮಹಿಳೆಯರ ಆತ್ಮರಕ್ಷಣೆಗಾಗಿ ಉಚಿತ ಕರಾಟೆ ತರಬೇತಿ ಶಿಬಿರ, ಪತಂಜಲಿ ಯೋಗ ಶಿಕ್ಷಣ ಸಹಕಾರದಲ್ಲಿ ಉಚಿತ ಯೋಗ ಶಿಕ್ಷಣ,
ಸ್ವಾವಲಂಬಿ ಬದುಕು ಕಲಿಸುವ ಮಹಿಳೆಯರಿಗೆ ರೆಡಿಮೇಡ್ ಗಾರ್ಮೆಂಟ್ ವೃತ್ತಿಪರ ಉದ್ಯೋಗದ ಉಚಿತ ತರಬೇತಿ, ನೊಂದ ಮಹಿಳೆಯರ ಮತ್ತು ಮಕ್ಕಳಿಗೆ ಸಾಂತ್ವನ ಜೊತೆ ಕಾನೂನು ರೀತಿಯ ನ್ಯಾಯ ಒದಗಿಸಲು ಪೂರ್ಣ ಸಹಕಾರ, ಕೌಟುಂಬಿಕ ಕಲಹಕ್ಕೂ ಸಾಂತ್ವನ, ಸಲಹೆ, ಮಾರ್ಗದರ್ಶನ, ಪರಿಹಾರ, ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮತ್ತು ಭಜನೆಗೆ ಜಿಲ್ಲಾ ಮಟ್ಟದ ಪ್ರಶಸ್ತಿ, ರಾಜ್ಯ ಮಟ್ಟದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಲ್ಲಿಯೂ ಸಕ್ರಿಯ ಭಾಗವಹಿಸಿಕೆ, ಹಬ್ಬಕ್ಕ ಉತ್ಸವದಲ್ಲಿ ಸಾಂಸ್ಕೃತಿಕ ವೈಭವ ಶ್ಲಾಘನೆ, ಕುತ್ತಾರ್ ಅಂಗನವಾಡಿಗೆ ಕಾಂಕ್ರೀಟ್ಕರಣ. ಪ್ರಶಸ್ತಿ ಗೌರವ: ಮಂಗಳೂರು ತಾಲೂಕು ಮಹಿಳಾ ಒಕ್ಕೂಟ ಪುರಭವನದಲ್ಲಿ 2013ರಲ್ಲಿ ನಡೆಸಿದ ಜಿಲ್ಲಾ ಮಟ್ಟದ ಸಾಂಸ್ಕೃತಿಕ ವೈಭವದಲ್ಲಿ ತೃತೀಯ ಸ್ಥಾನ, ಜಿಲ್ಲಾ ಮಟ್ಟದ ಮಹಿಳಾ ಭಜನಾ ಕಚೇರಿಯಲ್ಲಿ ಪ್ರಥಮ ಸ್ಥಾನ, ತಾಲೂಕು ಮಟ್ಟದ ಪೌಷ್ಟಿಕ ಆಹಾರ ಸ್ಪರ್ಧೆಯಲ್ಲಿ ಬಹುಮಾನ, ಸ್ಥಳೀಯ ಹಬ್ಬಕ್ಕ ಚಾನೆಲ್ ಉದ್ಘಾಟನಾ ಸಮಾರಂಭದಲ್ಲಿ ಅಭಿನಂದನೆ. ಹಬ್ಬಕ್ಕ ಉತ್ಸವದಲ್ಲಿ ಸತತ 2 ವರ್ಷ ಸಾಂಸ್ಕೃತಿಕ ವೈಭವಕ್ಕೆ ಗೌರವ, ಅಭಿನಂದನೆ. ಸ್ಥಳೀಯ ಸಂಘ ಸಂಸ್ಥೆಯಿಂದ ಅಭಿನಂದನೆ. ಜಿಲ್ಲೆ ಮತ್ತು ತಾಲೂಕು ಗ್ರಾಮ ಮಟ್ಟದ ಕ್ರೀಡೆ, ಸಾಂಸ್ಕೃತಿಕ ಸ್ಪರ್ಧೆಯಲ್ಲಿ ಸದಸ್ಯರವರಿಗೆ ಪ್ರಥಮ ಸ್ಥಾನ. ಜಿಲ್ಲಾ ಪಂಚಾಯತ್ ವತಿಯಿಂದ ಸುಮಾರು 40,000 ಬೆಲೆ ಬಾಳುವ ಕ್ರೀಡಾ ಸಾಮಗ್ರಿ ನೀಡಲಾಗಿದೆ. ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಎಂಬಂತೆ ಸಾರ್ಥಕ 25 ವರ್ಷಗಳು ನೋವು, ನಲಿವು, ಸುಖ, ದುಃಖಗಳೆಲ್ಲ ಒಂದಾಗಿ ಎಲ್ಲರ ಪ್ರೀತಿ ವಿಶ್ವಾಸ ಸೇವೆಗೆ ಶರಣಾಗಿ ಇಂದು ಕಟ್ಟಡದ 10 ವರ್ಷಗಳ ದಶಮ ಸಂಭ್ರಮ ಹಾಗೂ ಸಂಸ್ಥೆ ಆರಂಭವಾಗಿ 25 ವರ್ಷಗಳನ್ನು ಅತ್ಯುತ್ತಮವಾಗಿ ಪೂರೈಸಿದೆ. ನಮಗೆ ಸದಾ ಸಹಕರಿಸುವ ಪರವೂರ ದಾನಿಗಳಿಗೆ ಎಲ್ಲ ರೀತಿಯ ಸಹಕಾರ, ಸಲಹೆ, ಮಾರ್ಗದರ್ಶನ ನೀಡುವ ಊರಿನ ಗಣ್ಯರಿಗೆ, ಮಹನೀಯರಿಗೆ, ಮಹಿಳೆಯರಿಗೆ, ಸಂಘ ಸಂಸ್ಥೆಯರಿಗೆ, ಸರ್ಕಾರೇತರ ಸಂಸ್ಥೆಗಳಿಗೆ ನಾವು ಸದಾ ಆಭಾರಿ. ನಿಮ್ಮ ಆಶೀರ್ವಾದ ಮುಂದೆಯೂ ಹೀಗೆ ಇರಲಿ ಎಂಬ ಸದಾಶಯ ನಮ್ಮದು. ಇಲ್ಲಿಗೆ ಪೂರ್ಣ ವಿರಾಮ ಸಲ್ಲಿಸ್ತಾ ಇದ್ದೇವೆ. ಬಂಧುಗಳೇ, ದುರ್ಗಾವಾಹಿನಿ ಮಹಿಳಾ ಮಂಡಳ ನಡೆದು ಬಂದ ದಾರಿಯ ಸಿಂಹಾವಲೋಕನವನ್ನು ನೀಡಿದಂತಹ ಮಹಿಳಾ ಮಂಡಳದ ಪ್ರಧಾನ ಕಾರ್ಯದರ್ಶಿಗಳಾದಂಥ ಶಶಿಕಲಾ ಅವರಿಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ, ಕಾರ್ಯಕ್ರಮಕ್ಕೆ ತಾವೆಲ್ಲರೂ ಕೂಡ ಶಿವದೂತ ಗುಳಿಗನನ್ನು ನಿರೀಕ್ಷೆ ಮಾಡ್ತಾ ಇದ್ದೀರಿ ಅಂತೇಳಿ ಗೊತ್ತಿದೆ. ಈ ಕಾರ್ಯಕ್ರಮ ನೇರವಾಗಿ ಮನೆಯಲ್ಲಿ ಕೂತವರಿಗೆ ಕೂಡ ಪೊಸಕುರಲ್ ಮಾಧ್ಯಮದ ಮೂಲಕ ನಿಮ್ಮ ಮನವನ್ನು ಪ್ರವೇಶಿಸ್ತಾ ಇದೆ. ಮತ್ತೊಮ್ಮೆ ಮಾಧ್ಯಮದ ಎಲ್ಲ ಮಿತ್ರರಿಗೂ ಅಭಿನಂದಿಸುತ್ತಾ, ಇದೀಗ ಇತ್ತೀಚೆಗೆ ಬಹಳ ಅದ್ಭುತವಾದ ಒಂದು ಕ್ರೀಡೆಯಲ್ಲಿ ಪ್ರತಿಭೆಯನ್ನು ತೋರಿಸಿದಂಥ ಕುಮಾರಿ ಸಾನ್ವಿಯವರನ್ನ ಈ ಒಂದು ವಿಶೇಷ ಕಾರ್ಯಕ್ರಮದಲ್ಲಿ ಅಭಿನಂದಿಸ್ತಾ ಇದ್ದೇವೆ. ಕುಮಾರಿ ಸಾನ್ವಿಯವರು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಎಳೆಯ ಕಾಯಿ ಆಗಿದ್ದುಕೊಂಡು ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಎಂಬ ಹಾಗೆ ಕುಮಾರಿ ಸಾನ್ವಿಯವರು ತನ್ನ ಕ್ರೀಡಾ ಜಗತ್ತಿನಲ್ಲಿ ಅದ್ಭುತವಾದಂತಹ ಸಾಧನೆಯನ್ನು ಮಾಡಿದ್ದಾರೆ. ಅವರಿಗೆ ಇಲ್ಲಿ ನೆರೆದಿರುವಂಥ ಎಲ್ಲ ಗಣ್ಯ ಅತಿಥಿಗಳ ಸಮ್ಮುಖದಲ್ಲಿ ಒಂದು ಅಭಿನಂದನಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಇವರ ಪರಿಚಯವನ್ನು ನೀಡಲಿಕ್ಕಿದ್ದಾರೆ ಜೊತೆ ಕಾರ್ಯದರ್ಶಿಗಳಾದಂತಹ ದಿವ್ಯಾ ರಾಜೇಶ್. ಸಾನ್ವಿ ಪೂಜಾರಿ ಇವರ ತಾಯಿ ಇಂದಿರಾ, ತಂದೆ ಕಾರ್ತಿಕ್ ಪೂಜಾರಿ ಅವರ ಮಗಳಾಗಿರುತ್ತಾರೆ. ಇವರು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬಬ್ಬುಕಟ್ಟೆ ಪೆರ್ಮನೂರು 8ನೇ ತರಗತಿಯಲ್ಲಿ ಕಲಿಯುತ್ತಿದ್ದಾರೆ. ಇವರ ಕೋಚ್ ಬಬ್ಬುಕಟ್ಟೆ ಶಾಲೆ ದೈಹಿಕ ಶಿಕ್ಷಕರಾದ ಶ್ರೀ ಗಣೇಶ್ ಬಿ ಕುಲಾಲ್. ಸಾನ್ವಿ ಪೂಜಾರಿಯವರ 2023ನೇ ಕ್ರೀಡಾ ಸಾಧನೆಗಳು: ಹೋಬಳಿ ಮಟ್ಟದ ಚಕ್ರ ಎಸೆತದಲ್ಲಿ ಪ್ರಥಮ ಸ್ಥಾನ, ಗುಂಡು ಎಸೆತದಲ್ಲಿ ದ್ವಿತೀಯ ಸ್ಥಾನ. ಹಾಗೆಯೇ ತಾಲೂಕು ಮಟ್ಟದ ಚಕ್ರ ಎಸೆತದಲ್ಲಿ ಪ್ರಥಮ ಸ್ಥಾನ, ಗುಂಡು ಎಸೆತದಲ್ಲಿ ದ್ವಿತೀಯ ಸ್ಥಾನ ಮತ್ತು ಜಿಲ್ಲಾ ಮಟ್ಟದ ಚಕ್ರ ಎಸೆತದಲ್ಲಿ ಪ್ರಥಮ ಸ್ಥಾನ, ಗುಂಡು ಎಸೆತದಲ್ಲಿ ದ್ವಿತೀಯ ಸ್ಥಾನವನ್ನು ಪಡೆದಿರುತ್ತಾರೆ. ಇನ್ನು ರಾಜ್ಯ ಮಟ್ಟದ ಚಕ್ರ ಎಸೆತದಲ್ಲಿ ದ್ವಿತೀಯ ಸ್ಥಾನವನ್ನು ಪಡೆದಿರುತ್ತಾರೆ.
ಅಂತೆಯೇ 2024ನೇ ಈ ವರ್ಷದಲ್ಲಿಯೂ ಕೂಡ ಹೋಬಳಿ ಮಟ್ಟ, ತಾಲೂಕು ಮಟ್ಟ ಹಾಗೂ ಜಿಲ್ಲಾ ಮಟ್ಟದಲ್ಲಿ ಗುಂಡು ಎಸೆತದಲ್ಲಿ ದ್ವಿತೀಯ ಸ್ಥಾನ, ಚಕ್ರ ಎಸೆತದಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದಿರುತ್ತಾರೆ. ಶಿವಮೊಗ್ಗದಲ್ಲಿ ನಡೆದಂತಹ ರಾಜ್ಯ ಮಟ್ಟದ ಚಕ್ರ ಎಸೆತದಲ್ಲಿ ರಾಜ್ಯಕ್ಕೆ ಪ್ರಥಮ ಸ್ಥಾನವನ್ನು ಪಡೆದಿರುತ್ತಾರೆ. ಇನ್ನು ಜಾರ್ಖಂಡಿನಲ್ಲಿ ಜನವರಿ 2025ರಲ್ಲಿ ನಡೆಯಲಿರುವ ರಾಷ್ಟ್ರ ಮಟ್ಟದ ಚಕ್ರ ಎಸೆತದಲ್ಲಿ ಆಯ್ಕೆಯಾಗಿ ಭಾಗವಹಿಸಲಿದ್ದಾರೆ. ಹಾಗೆಯೇ ರಾಷ್ಟ್ರ ಮಟ್ಟದಲ್ಲಿ ಸಾನ್ವಿಯ ಕೀರ್ತಿಯು ಪಸರಿಸಲಿ ಮತ್ತು ವಿಶ್ವಾದ್ಯಂತ ಅವರ ಕ್ರೀಡಾ ಭವಿಷ್ಯವು ಉಜ್ವಲಿತವಾಗಲಿ ಎಂದು ನಿಮ್ಮೆಲ್ಲರ ಪರವಾಗಿ ನಾನು ಶುಭ ಹಾರೈಸುತ್ತಿದ್ದೀನಿ. ಧನ್ಯವಾದಗಳು. ನಮ್ಮೂರಿನ ಬಾಲ ಪ್ರತಿಭೆ ತನ್ನ ಉಜ್ವಲ ಭವಿಷ್ಯಕ್ಕಾಗಿ ಮತ್ತೆ ಅಂತಾರಾಜ್ಯದಲ್ಲಿ ಪದಕಗಳನ್ನ ಗೆಲುವನ್ನ ಸಾಧಿಸಲಿ ಎಂಬ ಶುಭಾಶಯದೊಂದಿಗೆ ಸಾನ್ವಿ ಪೂಜಾರಿ ಅವರಿಗೆ ಜೋರಾದ ಕೈ ಚಪ್ಪಾಳೆ. ಮೋಕೆದ ಬಂಧುಲೆ ನಮ್ಮೊಟ್ಟಿಗೂ ತಾಲೂಕು ಪಂಚಾಯತ್ದ ಎನ್ನ ಆತ್ಮೀಯ ಸೋದರೆ ಶ್ರೀತ ರವಿಶಂಕರ್ ಸೋಮೇಶ್ವರ ರಕ್ತೇಶ್ವರಿ ಬಳಗ ಸೋಮೇಶ್ವರದ ಮೂಲಕ ಬೊಳ್ಳಿ ಪರ್ಬಗ ಅಟ್ಟಣೆ ಮಂತೊಂದು ಬಾರಿ ವಿನೂತನವಾಯಿನಂಚಿನ ಸೇವೆಯನ್ನು ಸಮಾಜಕ್ಕೆ ಕೊರ್ಪಿನಂಚಿನ ರವಿಶಂಕರಣ್ಣೆ ಉಲ್ಲೆರ್ ಅವ್ರನ್ನ ಉಪಸ್ಥಿತಿಯನ್ನ ಗೌರವಿಸುವ ಬತ್ತಿನ ಮಾತ ಬಿನ್ನೆರನ್ನ ಗೌರವಿಸುವ ಒಂದು ಬಂಧುಳೆ ಬೊಡೈನಾತ್ ಪಂಡ ಎಂಕಲ್ನ ಸಾದಿ ಎಂಚೆ ಎತ್ತಂಡು ಕಳ್ಳು ಮುಳ್ಳಿತ್ತಂದಾಂಡ ಅಪ್ಪೆಲ್ಲೆಗೆ ಇಲ್ಲದ ಒಟ್ಟಿಗೆ ತನ್ನ ಕುಟುಂಬ ತನ್ನ ಸಮಾಜದ ಒಟ್ಟಿಗೂ ಈ ಸಂಘಟನೆಯನ್ನು ಬುಳೆಪಾಡುಂದಾಂಡ ಎಂಗಳ ಒಟ್ಟಿಗೂ ನಿತ್ಯ ನಿರಂತರ ಎಂಗ್ಲಿಗೆ ಸಲಹೆ ಮಾರ್ಗದರ್ಶನ ಕೊರ್ನಕಲ್ ಎಂಕ್ಲೆನ ಸಲಹೆಗಾರರ ನಕ್ಲ ಕಾರ್ಯನಿಮಿತ್ತ 2 ಜನ ಸಲಹೆಗಾರರು ನಮ್ಮ ಒಟ್ಟಿಗೂ ಸೇರಿದಜರು ಅಂಡ ಎಲೆಮರತ ಕಾಯ್ದ ಲೆಕ್ಕನೆ ಸನ್ಮಾನ್ಯ ಶ್ರೀ ವಿವೇಕ್ ಸನಿಲ್ ಆದುಪ್ಪು ರಾಜೇಶ್ ಹೊಳ್ಳ ಆದುಪ್ಪು ಮೊಕ್ಕಲ್ನ ಏಪಲ ಎಡ್ಡೆಪ್ಪದ ಮದಿಪು ಎಂಕ್ಲೊಟ್ಟಿಗೆ ಎತ್ತದು ಎಂಕ್ಲನ ಈ ಕಾರ್ಯಕ್ರಮ ಈ ಸಂಘಟನೆ ಶುರುವಾಯಿ ನಡೆದಿಂಚಲ್ಲ ಒಂಜಿ ಮಲ್ಲಣ್ಣೆಯಾದ ಎಂಗ್ಲ ಬೆರೆಸಗಾಯೋಗಿತ್ತಿನಾರು ಸನ್ಮಾನ್ಯ ಶ್ರೀ ಪವಿತ್ರ ಕುಮಾರ್ ಗಟ್ಟಿ ಈ ದೇವಸ್ಥಾನದ ಹಿನ್ನೆಲೆ ಇತಿಹಾಸದೆತ್ತಂದಾಂಡಲ ಅಕ್ಲನ ಇಡೀ ಒಂಜಿ ಕುಟುಂಬದ ಒಂಜಾತ್ ಬೆಗರಿ ಈ ದೇವಸ್ಥಾನದ ಈ ಸಾನ್ನಿಧ್ಯಗೂ ಬೂರ್ದುಂಡು ದುರ್ಗಾವಾಹಿನಿದ ಪ್ರಧಾನ ಸಲಹೆಗಾರರು ಅಂಚಿನ ಸ್ಥಾಪಕರಾಯನಂಚಿನ ಶ್ರೀತ ಪವಿತ್ರ ಕುಮಾರ್ ಗಟ್ಟಿಯಲ್ಲೆಗಲ ಈ ಒಂಜಿ ಬೊಳ್ಳಿ ಪರ್ಬದ ಲೇಸಡ್ ಒಂಜಿ ಅಭಿನಂದನೆಯನ್ನು ಸಲ್ಲಿಸವನ ಎಂಗಲ ಮಾಮಲ್ಲ ಸೇವೆ ದೊಟ್ಟುಗೆ ಎಂಗ್ಲಿಗೆ ಆತ್ಮತೃಪ್ತಿ ಕೊರ್ಪನ ಕ್ಷಣ ಪನೊಂದು ದಯಮಂತದ ಸನ್ಮಾನ್ಯ ಶ್ರೀ ಪವಿತ್ರ ಕುಮಾರ್ ಗಟ್ಟಿಯಲ್ಲು ಮಾನಾದಿಗದ ಮಂಚೋಡು ಕುಲ್ಲೋಡು ಬಂದುಳೆ ಬೇತೆ ಬೇತೆ ಧಾರ್ಮಿಕ ಶೈಕ್ಷಣಿಕ ಸಾಮಾಜಿಕ ಸಂಘಟನೆದ ಒಟ್ಟಿಗೂ ಆಗ ಬುಳೆಚಿಲ್ಗಾದ ಬೆನ್ನದು ಅವು ದಾದಲ ಪನ್ನಡು 10 ಜುಟ್ಟನ್ನು ಒಟ್ಟು ಸೇರ್ಸ ಒಂದು ದಾದೆತ್ತಂಡಲ್ಲ ಒಂದು ಜಾತಿ ಎಂಕ್ಲ ಪಾತಿರಂದಾಂಡಲ್ಲ ಸಂಘಟನೆದ ಬುಡನ ಗಟ್ಟಿ ಮಂತಿನಾರ ಪವಿತ್ರ ಕುಮಾರ್ ಗಟ್ಟಿ ಮಿತ್ತ ಚಾವಡಿಡು ಓಲಗಾಯ್ನ ಎಂಗ್ಲ ಮೋಕೆದ ಮಲ್ಲಣ್ಣೆ ಬೇತ ಕಾರ್ಯಕ್ರಮಕ್ಕೆ ಪೋಯರುಂಡರಿಗೆ ಆಂಡಲ್ಲ ಸಂತೋಷೋಡು ಆಗ ತೆಲ್ತೊಂದು ನಲ್ತೊಂದು ಎಂಕ್ಲಿಗೆ ಏಪಲ್ಲ ನನೊಂಜಿ ಮಲ್ಲಣ್ಣೆ ಸಂತೋಷ್ ಅಣ್ಣೆ ಹಿತೇಶ್ ಅಣ್ಣೆ ವೇದಿಕೆ ಎಡಿತಿನ ಮಾತ ಗಣ್ಯರಿಗೆ ಗೌರವಾಭಿನಂದನೆ ಕೊರಡು ಪಂದಕ್ಕೇನೊಂದಿಲ್ಲ. ಬಂದುಲೆ ಸಂತೋಷಣ್ಣೆ ಪಲ್ಲಕನೆ ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಪಲ್ಲಕನೆ ಅಕ್ಲ ಕಂಡನಿ ಬಡಿದಿ ಪಂದು ಒಟ್ಟಿಗೆ ಕುಲ್ಲಾಯಿನಿ ಅತ್ತ ಆನ್ 25 ವರ್ಷದ ದುಂಬತ್ತ ಈ ಒಂದು ಸಂಘಟನೆಗೆ ಸುರುತ್ತ ಅಧ್ಯಕ್ಷರಾಯಿನಾರ್ಲ ಶ್ರೀಮತಿ ವೇದಾ ಪವಿತ್ರ ಗಟ್ಟಿ ಸೊ ಅಕ್ಲೇನು ಒಟ್ಟಾದ ಈ ಒಂದು ಕಾರ್ಯಕ್ರಮದ
ಅಭಿನಂದನೆ ಮಲ್ತೊಂದು ಬಂದುಳೆ. ಎಂಗ್ಲ ಸಂಘಟನೆ 25 ವರ್ಷಡು ಬೊಳ್ಳಿ ಪರ್ಬ ಆಚರಿಸೋಂದಿತ್ತಂದಾಂಡ ಕುಲ್ಲೆರ ಒಂಜಿ ನಿರೆಲು ಬೋರ್ಡು ಕುಲ್ಲೆರ ಒಂಜಿ ಸೂರು ಬೋರ್ಡು ಪಂಡದು ಎಂಗ್ಲನ ಸಲಹೆಗಾರರಾಯಿನ ಎಂಗ್ಲನ ಪವಿತ್ರ ಕುಮಾರ್ ಗಟ್ಟಿ ಆದುಪ್ಪು, ವಿವೇಕಣ್ಣೆ ಆದುಪ್ಪು, ರಾಜೇಶ್ ಹೊಳ್ಳ ಮಕ್ಕಳು ಮಾತ ಕುಲ್ಲೊಂದು ಎಂಗ್ಲಿಗೆ ಅಟ್ಟಣೆ ಮಂತದು ಎಂಗ್ಲಿಗೆ ಸಂಪುದ ನಿರೆಲು ಕೊರ್ನ ಈ ಭಾಗಡು ಇಡೀ ಒಂಜಿ ಅಪ್ಪೆಲ್ಲೆಗೆ ಕಟ್ಟುವನೆತ್ತಂದಾಂಡ ಅವು ದುರ್ಗಾವಾಹಿನಿ ಮಹಿಳಾ ಮಂಡಳ. ಈ ಮಹಿಳಾ ಮಂಡಳ ಕಟ್ಟೋದಂದಾಂಡ ಒಂಜಿ ಕಮಿಟಿ ಮನ್ಪ ಆ ಪೊರ್ತುಗು ರಾತ್ರಿ ಪಗೆಲ್ ಎಂಗ್ಲಿಗೆ ಇತ್ತೆಲ್ಲ ನೆನಪುಂಡು ಪ್ರತಿ ಕ್ಷಣಟ್ಲ ಪನ್ಪ ಕಟ್ಟಡ ಸಮಿತಿ ಒಂಜಿ ಅಧ್ಯಕ್ಷರನ್ನು ಮಂತದು ಆ ಇಡೀ ಒಂಜಿ ತಂಡ ಬೆನ್ಪುಂಡು ಆಂಡ ಕಾಂಡೆ 7 ಗಂಟೆ ಹಿಡಿದು 10 ಗಂಟೆ ಮುಟ್ಟ ಒವೇ ಒಂಜಿ ಸಂಘಟನೆ ಸಂಸ್ಥೆ ಪಡು ಎಂಕ್ಲೆಗೋಸ್ಕರ ನಟ್ಟೆಗೆ ಪೋತಿನತ್ತು ಒಂಜಿ ಎಂಗ್ಲೆನ ನೆರಳು ಕಟ್ಟಡ ಒಂಜಿ ದುರ್ಗಾವಾಹಿನಿ ಕಟ್ಟಡದ ಅಧ್ಯಕ್ಷರಾದ ಸಂಪೂರ್ಣವಾದ ಈ ಕಟ್ಟಡ ಮುಗಿದು ಇತ್ತೆಲ್ಲ ಎಂಗ್ಲ ಬಿರುಸಗಾಯ ದುಪ್ಪಿನಾರು ಸನ್ಮಾನ್ಯ ಶ್ರೀ ಜಗನ್ನಾಥ್ ಸಾಲ್ಯಾನ್ರು ನಮ್ಮ ಒಟ್ಟುಗೊಲ್ಲೆರು ಅರೆಗಲ ಈ ಒಂಜಿ ಗೌರದ ಮಾನಾದಿಗೆ ಮಲ್ಪನೆಟ್ಟುಲ್ಲ ದೈಮಂತದ ಆರು ಈ ಒಂಜಿ ಮಿತ್ತ ಚಾವಡಿದ ಒಂಜಿ ಮಾನಾದಿಗೆದ ಮಂಚೋಡು ಬತ್ತ ಕುಲ್ಲೋಡು ಪಂದಕ್ಕೇನೊಂದಿಲ್ಲ ಅಂಚನೆ ಬಂದುಳೆ. ಈ ಕ್ಷೇತ್ರಡು ಪ್ರಾರಂಭಡು ವೈದಿಕ ವಿಧಿವಿಧಾನಡು ಧಾರ್ಮಿಕತೆನ ಬುಳೆಪ್ಪಾಯಿನಾರು ಶ್ರೀ ರಾಘವೇಂದ್ರ ಹೊಳ್ಳೆರು ಇನ್ನಿತ್ತ ಶ್ರೀ ಸತ್ಯನಾರಾಯಣ ಪೂಜಾ ದುಪ್ಪು ಆತನ ಎಂಗ್ಲಿಗೆ ಬೆತೆ ಬೇತೆ ಸೇವೆನು ಕೊರ್ಪನಂಚಿನ ಸನ್ಮಾನ್ಯ ಶ್ರೀ ರಾಘವೇಂದ್ರ ಹೊಳ್ಳೆರು ಎಂಗಲ್ಲ ಒಟ್ಟುಗೊಲ್ಲೆರು ಅರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಡು ಎಂಕ್ಲೆ ಗೌರವ ಅಭಿನಂದನೆ ಮತ್ತೊಂದುಲ್ಲ ದಯಮಂತದ ಆರ್ಲ ಈ ಒಂಜಿ ಮಾನಾದಿಗೆದ ಮಂಚೋಡು ಕುಲ್ಲೋಡು ಪಂದಕ್ಕೇನೊಂದು ಬಂದುಳೆ. ದುರ್ಗಾವಾಹಿನಿ ಮಹಿಳಾ ಮಂಡಳ ಅಪ್ಪೆ ರಾಜರಾಜೇಶ್ವರನ ಸಾನ್ನಿಧ್ಯ ಪಂಡಂದಾಂಡ 10 ಜೋಕುಲು 1 ಜೋಕುಲು ಆಯ್ನಂಚಿನ ಕತೆ ಅಪ್ಪೆನ ಈ ಒಂಜಿ ಕಟ್ಟುವನಗು ಅಂಬಿ ಅಡಿಪು ನೆಡ್ದು ದೀಪ ದೆಕ್ಕು ನೆಟ್ಟು ಸುರುಮಂತಿನ ಆ ಕಜ್ಜ ಇನ್ನು ದುರ್ಗಾವಾಹಿನಿ ಸಾಮಾಜಿಕವಾದ ಸಂಘಟನೆಯಾದ ಬುಳೆಯರ ಸುರುವಾಂಡು ನೇತ ಗುರ್ಕಾರ್ಲು ಪ್ರತಿ ಸಲ ಒವೇ ಒಂಜಿ ಕಾರ್ಯಕ್ರಮ ಪಡ ಅಪ್ಪೆನ ಸೇವೆಗೆ ಎಂಗ್ಲಿಗೆ ಸಂಪೂರ್ಣ ಸಹಕಾರ ಕೊರ್ಪಿನಾರು ಈ ಒಂಜಿ ದೇವಸ್ಥಾನದ ಗುರ್ಕಾರ್ಲಾಯಿನ ಶ್ರೀ ರಾಜೇಶ್ ಅತ್ತ ಅವರು ನಮ್ಮ ಒಟ್ಟುಗೊಲ್ಲೆರು ಅರೆಲ್ಲ ಈ ಸಂದರ್ಭಡು ಗೌರವಾಭಿನಂದನೆ ಮಲ್ಪನೆಟ್ಟು ಆಗ ಈ ಒಂಜಿ ಗೌರವದ ನಮ್ಮ ಚಾವಡಿಡು ಬತ್ತದ ಸೇರೊಂದೇರು ಇನ್ನು ಮಧ್ಯಾಹ್ನದ ಅನ್ನಪ್ರಸಾದದ ಸೇವೆಲ್ಲ ಶ್ರೀ ಕ್ಷೇತ್ರದ ಗುರ್ಕಾರ್ಲು ಇಡೀ ಒಂಜಿ ಆಡಳಿತ ಮಂಡಳಿ ಒಟ್ಟು ಸೇರ್ದು ಎಂಕ್ಲೆಗೆ ಕೊರ್ತುಂಡು ಪ್ರತಿ ಸಲ ಕೊರ್ಪಿನ ಈ ಮೂಜಿ ಜನಲ್ಲ ಮಿತ್ತ ಚಾವಡಿಡುತ್ತಿನ ಮಲ್ಲ ಬಿನ್ನೇರು ಅಕ್ಲೆಗೆ ಮಾನಾದಿಗೆ ಮಲ್ಪೊಡು ಅಕ್ಲೆಗೆ ಅಭಿನಂದನೆ ಮಲ್ಪೊಡು ಪಂದು ಕೇನೊಂದುಲ್ಲ. ಸುಲ್ಮೆಲು ಬಾರಿ ಪುರ್ಲುದ ನಿಕ್ಲೆನ ಈ ಒಂಜಿ ಸಗಾಯಗು ನನ್ನ ಒಂತೆ ಪೊರ್ತುಡು ನಿಕ್ಲೆ ಮಾತ ಕಾಪು ನೆಂಚಿನ ಶಿವದೂತಗಳಿಗೆ ಆಪುನ ಪೊರ್ತು ಬಂದುಲೆ ನಮಕ್ ಮಾತೆರೆಲ್ಲ ಗೊತ್ತುಂಡು ಮಲ್ಲ ಕಾರ್ಯಕ್ರಮ ಮಲ್ಪುವ ನಾಟಕೊಂಜ ಅಂಡ ಅಂಡ ಬತ್ತಿಂಚಿನ ಸಾದಿಡು ಎಂಕ್ಲಿ ಎಂಚೆ ಇತ್ತ ದಾದ ಪೂರ ಮಲ್ತ ಅವಲ ಎಂಕ್ಲಿಗೆ ಅವಕಾಶ ಒಪ್ಪುನಿ ಏ ಪಾಂಡಲ ಇಂಚಿನ ಒಂಜಿ ಕಟ್ಟುಕಟ್ಟಲೆದ ಕಾರ್ಯಕ್ರಮಡು ಇತ್ತೆ ಈ ಸಂಸ್ಥೆದ ಒಂಜಾತ್ ಗುರ್ಕಾರ್ಲಾದ ಸಂಸ್ಥೆಯನ್ನು ಪೊರ್ಲ ಕಂಟಿಡು ಕೊನೆಯಂಚಿನ ಮಾಜಿ ಗುರ್ಕಾರ್ಲು ದೈಮಂತದ ಮಿತ್ತ ಚಾವಡಿಗೆ ಬರಡು ಅಕ್ಲೆಗಳ ಒಂಜಿ ಗೌರವದ ಮಾನಾದಿಗೆನು ಮಲ್ಪೆರಲ್ಲ ಶ್ರೀಮತಿ ವೇದಾ ಪವಿತ್ರ ಗಟ್ಟಿ, ಶ್ರೀಮತಿ ಶಶಿಕಲಾ, ಶ್ರೀಮತಿ ತಂಗಮ್ಮ ದೈಮಂತದ ಮಿತ್ತ ಚಾವಡಿಗೆ ಬರಡು ಪಂದು ಕೇನೊಂದುಲ್ಲ ಆಯ್ನಾತ್
ಬೇಗ ಬರಡು ಕಾರ್ಯಕ್ರಮದ ಒಟ್ಟುಗು ಐದು ಬೊಕ್ಕ ಹಿರಿಯರಿಗೆ ಒಂಜಿ ಗೌರವ ಅರ್ಪಣೆ ಕೊರ್ಪಿನಂಚಿನ ಕಜ್ಜಲ್ನ ಈ ಒಂಜಿ ಸಂದರ್ಭಡು ಅಂಚನೆ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಮೇರ್ಲ ಈ ಒಂಜಿ ಗೌರವ ಸ್ಮರಣಿಕೆ ಬೊಕ್ಕ ಸನ್ಮಾನನ ಸ್ವೀಕಾರ ಮಲ್ಪಡೊಂದು ಕೇನೊಂದುಲ್ಲೆ. ಶ್ರೀಮತಿ ವೇದ ಪವಿತ್ರ ಕುಮಾರ್ ಗಟ್ಟಿ ಮೇರು ನಮ್ಮ ಈ ಒಂಜಿ ಮಹಿಳಾ ಮಂಡಲ ಸ್ಥಾಪನೆಯಾಗ ಅಧ್ಯಕ್ಷರಾದಿತ್ತೇರು. ಐದು ಬೊಕ್ಕ ಶ್ರೀಮತಿ ತಂಗಮ್ಮ ಮೇರು ರಡ್ಡನೆ ಮರ್ಜಿಡು ಎಂಗ್ಲನ ಅಧ್ಯಕ್ಷರಾದಿತ್ತೇರು. ಅಂಜನೆ ಶ್ರೀಮತಿ ಶಶಿಕಲಾ, ಅವೇ ರೀತಿ ಶ್ರೀಮತಿ ಧನಲಕ್ಷ್ಮಿ ಮಕ್ಕಳು ಮಾತಾ ಎಂಗ್ಲೇರ್ದು ದುಮ್ಮತ್ತ ಅಧ್ಯಕ್ಷರಾದ ಈ ಒಂಜಿ ಮಹಿಳಾ ಮಂಡಲದ ಯಶಸ್ವಿಗೆ ಕಾರಣರತಿರು. ಮಕ್ಕಳಿಗೆ ಶ್ರೀದೇವಿಯರು ಆಯುರಾರೋಗ್ಯ ಸಿರಿ ಸಂಪತ್ತನ್ನು ಕರುಣಿಸಡು ಬಂದು ಕೇನೊಂದುಲ್ಲೆ. ಬಂದುಲೆ ಸುಲ್ಮೆಲು ದುಂಬತ್ತ ಈ ಒಂಜಿ ಮಹಿಳಾ ಮಂಡಳದ ಹಿರಿಯರು ಬಹುಶಃ ಲಲಿತ ಸಹಸ್ರನಾಮನ್ ಈ ಒಂಜಿ ಅಪ್ಪೆನ ಕ್ಷೇತ್ರೋಡು ಸುರುಮಲ್ಪೆರೆ ಎಂಗ್ಲೆಗ್ ಸಾತ್ ಕೊರ್ದು ಪ್ರೇರಣೆ ಆಯ್ನಾರು ಶ್ರೀಮತಿ ನಳಿನಿ ಅಮ್ಮ ಮಧ್ಯಾಹ್ನದಿಂಚ ತನ್ನ ವಯೋಸಹಜ ಒವೇ ಒಂಜಿ ಬೇನೆತ್ತಂಡಲ್ಲ ಈ ಕಾರ್ಯಕ್ರಮಡ್ ಎಂಗಳ ಒಟ್ಟು ಸೇರ್ದು ಎಂಗಳ ಒಟ್ಟುಗೊಲ್ಲೆರು ಅರೇನು ಈ ಒಂಜಿ ಮಿತ್ತ ಚಾವಡಿಗಲೆತ್ತದು ಬತ್ತಿಂಚಿನ ಬಿನ್ನೇರು ಗೌರವನ ಅರ್ಪಣೆ ಮಂತಾಡೊಂದು ಕೇನೊಂದುಲ್ಲೆ. ಶ್ರೀಮತಿ ನಳಿನಿ ಅಮ್ಮ ಬಂದೊಳೆ ಒಂದು ದುರ್ಗಾವಾಹಿನಿದ ಶಕ್ತಿ ಎಲ್ಲೆ ಕಿನ್ಯಪ್ರಾಯಡ್ದು ಮಲ್ಲಪ್ರಾಯ ಮುಟ ಅಪ್ಪೆಲ್ಲೆನಿ ಇತ್ತೆಲ್ಲ ನೆನವರಿಕೆ ಮಲ್ತೊಂದು ಕರಿಪೋಯಿನ ಒಂಜಾತ ಅಪ್ಪೆಲ್ಲೆಲ್ಲ ಈ ಪೊರ್ತುಡು ಎಂಕ್ಲು ಅಕ್ಲೆನ ಸದ್ಗತಿ ತಿಕ್ಕಡು ಪನ್ಪಿನ ಶ್ರೀಮತಿ ಶಾಂಭವಿ ಪನ್ಪುನ ಅಪ್ಪೆಲ್ಲ ಪ್ರತಿ ಸಲ ಒವೇ ಒಂಜಿ ದುರ್ಗಾವಾಹಿನಿದ ಕಾರ್ಯಕ್ರಮ ಎತ್ತಂಡಲ್ಲ ತಪ್ಪಂದೆ ಬರೊಂದಿತ್ತಿನಾರು ಆರು ಸದ್ಗತಿನ ಸೇರ್ದೇರು ಆರು ದೈವಾಧೀನರಾತಿರು ಅವ್ರನ್ನ ನೆಂಪುಲ್ಲ ಈ ಸಂದರ್ಭಡ್ ಮಂತೊಂದು ಅವ್ರನ್ನ ಇಲ್ಲದ ಕ್ಲೇರಾಂಡೆತ್ತಂದಾಂಡ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಬತ್ತದು ಸ್ವೀಕಾರ ಮಲ್ಪಡು. ಈ ಕ್ಷೇತ್ರಡು ದುರ್ಗಾವಾಹಿನಿದ ಅಪ್ಪೆಲ್ಲು ವಾರಗೊರ ಅಪ್ಪೆನ ಸಾನ್ನಿಧ್ಯಗೂ ಬರೋಡೆ ನಿಕ್ಲು ಸೇವೆ ಮಲ್ಪಡು ಪಂದು ಲಲಿತ ಸಹಸ್ರನಾಮನ್ ಕಲ್ಪಾದು ಕೊರ್ದು ಆ ಒಂಜಿ ಮನ್ಪೋಡು ಪನ್ಪಿನ ಒಂಜಿ ಶಕ್ತಿನ ತುಂಬೈನಾರು ಎಂಗ್ಲ ಹಿರಿಯಪ್ಪೆ ನಳಿನಿ ಅಕ್ಕ ಅರೆಗ್ ಗೌರವನ ಮಿತ್ತ ಚಾವಡಿತ್ತಿನ ಅಪ್ಪೆಲ್ಲು ಸಮರ್ಪಣೆ ಮಲ್ಪೆರ ಜೋರಾಯಿನ ಕೈತಾಟಿದವರು. ನನೊಂಜಿ ಎಂಕ್ಲಿನ ಸಂಘಟನೆದ ಮಲ್ಲಪ್ಪೆ ಶ್ರೀಮತಿ ಭಾರತಿ ಅಮ್ಮ ವಯೋಸಹಜವಾಯಿನ ಅರೆಗೆ ಕಾಯಿಲೆ ಎತ್ತಿ ನಡೆದಾದ್ರೆ ಈ ಕಾರ್ಯಕ್ರಮಕ್ಕೆ ಬರಾಯಜಿ ತನ್ನ ಪ್ರಾಯ ಏತಿತ್ತಂಡಲ್ಲ ಸದಾ ತನ್ನ ಮಹಿಳಾ ಮಂಡಳದ ಚಟುವಟಿಕೆಗೆ ನಿತ್ಯ ನಿರಂತರವಾದ ಬರೊಂದಿತ್ತಿನಾರು ಅರೆಲ್ಲ ಈ ಸಂದರ್ಭಡ್ ಎಂಗ್ಲ ನೆನವರಿಕೆ ಮಲ್ತೊಂದು ಅಕ್ಕಲ್ನ ಕುಟುಂಬದ ಕ್ಲೇರಾಂಡೆತ್ತಂದಾಂಡ ದೈಮಂತದ ಬತಿ ಗೌರವನ ಸ್ವೀಕಾರ ಮಲ್ಪಡು ಪಂದು ಕೇನೊಂದುಲ್ಲ. ಶ್ರೀಮತಿ ಭಾರತಿ ಬೊಕ್ಕ ಶ್ರೀಮತಿ ದಿವಂಗತ ಶಾಂಭವಿ ಮೇರ್ನ ಇಲ್ಲದ ಕ್ಲೇರಾಂಡೆತ್ತಂದಾಂಡ ದೈಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಇವನ್ ಗೌರವನ ಸ್ವೀಕಾರ ಮಲ್ಪಡು ಪಂದು ಕೇನೊಂದುಲ್ಲ ಬಂದುಲೆ.
ಸೊಲ್ಮೆಲು ಬಂದುಳೆ ಒಂಜಾತ್ ಸಾಧನೆದ ಒಟ್ಟುಗೂ ಈ ಸಗಾಯದ ಒಂಜಿ ಒರನು ಕೊರ್ನಂಚಿನ ಮಾತ ಅಪ್ಪೆಲ್ಲುಲ ಎಲ್ಯತ್ತು ಮಲ್ಲತ್ತು ಮಾತೆರ್ಲ ಸೇರ್ದ ಸಂಘಟನೆಗಾದ ಬುಳಿಚಿಲ್ಗಾದ ಬೆಂದಿನಕಲ್ ದೈಮಂತದ ನಳಿನಮ್ಮನ ಇವನ್ ತೀರ್ಥ ಚಾವಡಿಗೆ ಲೊತ್ತೊಂದು ಪೋದು ಅರೆನ ನನರ ಜೋರಾಯಿನ ಕೈತಾಟಿದ ಹೊರಟು ಅರೆಗೆ ಸೊಲ್ಮೆ ಸಂದಾಯ ತಮಲ್ಪಗ ಬಂದುಳೆ ಎಂಕ್ಲೆನ ಮಹಿಳಾ ಮಂಡಳ ಸುಮಾರು 30 ಜನ ಅಪ್ಪೆಲ್ಲುಲ್ಲೆಗ 25 ಜನ ಜೋಕುಲು ನನ್ನ ದುಂಬತ್ತ ಈ ಕುತ್ತಾರದ ಮಣ್ಣಿಗೆ ಸೇವೆಗೆ ಅಕ್ಲೆ ಮುನ್ನಡಿ ಆದೊಲ್ಲೆ ಇನ್ನಿತ್ತ ಸಮಯದ ಅಭಾವದೊಟ್ಟಿಗೂ ಬೊಕ್ಕ ಸಮಯ ಇತ್ತಂದಾಂಡಲ ಮಾತೆರಲೆತ್ತದ ಒಂಜಿ ಗೌರವ ಸ್ಮರಣಿಕೆ ಕೊರ್ಪುನಂಚಿನ ಅಟ್ಟಣೆನು ಮಂತದ ಐತ ಪೂರಕವಾದ ಅತಿಥಿನಕಲ್ನ ಭಾಷಣ ಅಂಚೆನೆ ಇನಾಮು ಪಡೆಯನಕ್ಲಿಗೆ ಇನಾಮು ಕೊರ್ರೆಂಡು ಎಂಗ್ಲನ ಹಿರಿಯ ಮೂಜಿ ಸದಸ್ಯರನ್ನು ಗೌರವವಾದ ಈ ಒಂಜಿ ಅತಿಥಿನಕ್ಲೆಡ್ದು ಒಂಜಿ ಅಕ್ಲೆಗೆ ಗೌರವ ಸ್ಮರಣಿಕೆಯನ್ನು ಕೊರಲ್ಲ ಹಿರಿಯರಾಯಿನ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಉಪಾಧ್ಯಕ್ಷರಾಯಿನ ಶ್ರೀಮತಿ ಶಾರದಮ್ಮ ದೈಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಇನ್ನಿತ ಸಭಾಧ್ಯಕ್ಷನ ವಹಿಸನ್ನ ಉದಿಪನದ ಲೇಸನ ಮಂತಿನ ಮೀನಾಕ್ಷಮ್ಮರ್ದ ಒಂಜಿ ಗೌರವ ಸ್ಮರಣಿಕೆಯನ್ನು ತೊತ್ತೊಂಡು ಪಂದಕ್ಕೇನೊಂದಿಲ್ಲ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಉಪಾಧ್ಯಕ್ಷರಾಯಿನ ಹಿರಿಯರಾಯಿನ ಶ್ರೀ ಶಾರದಮ್ಮಗ ಜೋರಾಯಿನ ಕೈತಾಟಿದವರು ಅಂಚೆನೆ ಹಿರಿಯರಾಯಿನಂಚಿನ ಪದ್ಮಾವತಿ ಅಕ್ಕ ದೈಮಂತದ ಮಿತ್ತ ಚಾವಡಿಗೆ ಬರಡು ಅರೆಗ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಸೊಲ್ಮೆ ಸಂದಾಯ ತಮಲ್ಪಗ ಶ್ರೀಮತಿ ಮಮತಾ ಎಸ್ಕಟ್ಟಿ ಮೆರೆಗ ಈ ಒಂಜಿ ನೆಂಪುದ ಸ್ಮರಣಿಕೆಯನ್ನು ಕೊರಡು ಅಂಚೆನೆ ಶ್ರೀಮತಿ ಆಶಾಲತಾ ಕುಶಾಲಪ್ಪ ಬಹುಶಃ ವರ್ಷ ಎನ್ನೊಟ್ಟಿಗೂ ಪ್ರಧಾನ ಕಾರ್ಯದರ್ಶಿ ಆಗಿತ್ತೊಂದು ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಕಟ್ಟೋಣದ ಸ್ಥಾಪಕ ಪ್ರಧಾನ ಕಾರ್ಯದರ್ಶಿ ಇಲ್ಲ ಅಂದು ಅರೆಗ್ಲ ಈ ಒಂಜಿ ಗೌರವ ಸ್ಮರಣಿಕೆಯನ್ನು ಕೊರಂದು ದುಂಬುದ ಅತಿಥಿನಕಲ ಭಾಷಣದ ಒಟ್ಟಿಗೂ ಮಾತೆರೆಗ್ಲ ಗೌರವ ಸ್ಮರಣಿಕೆ ಕೊರ್ಪನ ಲೇಸುಂಡು ದೈಮಂತದ ಒವೇ ಒಂಜಿ ಸದಸ್ಯರ್ಲ ನಿರ್ಗಮನ ಒಂದೇ ಬಂದುಳೆ ಸಂತೋಷಣ್ಣೆ ಬನ್ನಗನೆ ಪಂದಿತ್ತೀರ್ ಅಕ್ಕ ನೂದಾತ್ ಕಾರ್ಯಕ್ರಮ ಉಂಡು ಅಣ್ಣ ನಿಕ್ಲ ಕಾರ್ಯಕ್ರಮಕ್ಕೆ ಬರ್ಪಾನ್ ಇರ್ ಬತ್ತಿಜಿನ ಎಂಗ್ಲು ಬುಡ್ಪುಲ್ನ ಇಜ್ಜಿನ ದಯಪಂಡ ಒಂಜಿ ಮನಸ್ಸಿಡ್ದು ದಾದಾಂಡ ಪಾತಿರ್ವೇರು ಮನಸ್ಸಿಡ್ದು ಸಮಾಜಗೂ ದಾದಾಂಡ ಮಲ್ಪೇರು ಪಣ್ಣದ ಏರಂದಾಂಡ ಅವು ಸಂತೋಷಣ್ಣೆ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದಿತ್ತೊಂದು ಮಂಡಲದ ಅಧ್ಯಕ್ಷರಾದಿತ್ತೊಂದು ನಮಕ್ ಮಾತೆರೆಗಳ ಇತಿಹಾಸದ ಪುಟೊಟ್ಟು ನಿರ್ಮಾಣ ಮಂತಿನಂಚಿನ ಶತರುದ್ರ ನಮ್ಮ ಸೋಮೇಶ್ವರ ನಡತ್ತಿನಂಚಿನ ನಮ್ಮ ಕಲ್ಪನೆನೇ ಮಲ್ಪಂದಿನಂಚಿನ ಇಡೀ ಒಂಜಿ ಯಾಗದ ಇಡೀ ಒಂಜಿ ವರ್ಮ ಮಾಗಣದಕ್ಲೇನು ಒಟ್ಟು ಸೇರ್ಸಾಯಿನ ಶಕ್ತಿ ಎರೆಗುಂಡು ಪಣ್ಣಂದಾಂಡ ಅವು ಎಂಕಲ್ನ ಸಂತೋಷಣ್ಣಾಗಿತ್ತೀನಿ ಐಡ್ದು ಬೊಕ್ಕ ಮಾತಾ ಕ್ಷೇತ್ರೊಡ್ಲ ಆ ಒಂಜಿ ಧಾರ್ಮಿಕತೆ ಉದ್ದೀಪನ ಮಂತಿನಾರು ಏರು ಪಂಡ ಅವು ಎಂಕಲ್ನ ಮೋಕೆದ ಸಂತೋಷಣ್ಣೆ ಇತ್ತೆ ಅರ್ನ ಭಿನ್ನಾದಿಗೆದ ಮದಿಪು ನಮಕಾದು ಒಂಜಿ ವಿಶೇಷವಾದ ಕಾರ್ಯಕ್ರಮ ಪ್ರಥಮವಾದ ಮಾಗಣದ ದೇವರಾಯನಂಚಿನ ಸೋಮನಾಥ ದೇವರಿಗೆ ಚರಣ ಪಾದ ಕಮಲಾರವಿಂದಗೂ ಅಡ್ಡ ಬರೊಂದು ಈ ಮನ್ನಡು ನೆಲೆಯೂರ್ದು ಉಂತು ನಂಚಿನ ನಂಗೆ ಮಾತ ಅಭಯ ಕೊರ್ಪಿನಂಚಿನ ರಾಜರಾಜೇಶ್ವರಿ ಅಮ್ಮಗಳ ಶಾಸ್ತ್ರಾಂಗ ಅಡ್ಡ ಬರೊಂದು ವಿಶೇಷವಾದ ಕಾರ್ಯಕ್ರಮ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಬೆಳ್ಳಿ ಹಬ್ಬಲ ಬಗ ದಸಮಾನೋತ್ಸವ ಈ ಸಂಭ್ರಮ ಭಾರಿ ಶೋಕರು ನಡ್ತೊಂದು ವೇದಿಕೆಗೆ ಇಂಥ ಗುರಿಕಾರ್ಮೆ ವಹಿಸುವಂದನಿ ಎನ್ನ ಪ್ರೀತಿದ ಸಹೋದರಿ ಕರ್ನಾಟಕ ರಾಜ್ಯ ಸರ್ಕಾರದ ಗೇರು ಬೀಜ ನಿಗಮದ ಅಧ್ಯಕ್ಷರಾಯಿನಂಚಿನ ಮಮತಾ ಗಟ್ಯಾಲೆ ವೇದಿಕೆ ಇಪ್ಪುನಂಚಿನ ಮಾತ ಗೌರವನಿತರಿಗೆ ನಮಸ್ಕಾರ ಮಂತೊಂದು ವೇದಿಕೆದ ಎದುರು ಇಪ್ಪುನಂಚಿನ ಶ್ರದ್ಧೆದ ಅಪ್ಪೆನಕ್ಲೆ ಪ್ರೀತಿದ ಜೋಕುಲು ಮಾತ ಎನ್ನ ಸಹೋದರ ಬಂಧುಲು ಮಾಧ್ಯಮದ ಮಿತ್ರರು ಐತ ಒಟ್ಟಿಗೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಅಧ್ಯಕ್ಷರು ಮಾತ ಪದಾಧಿಕಾರಿ ಬಂಧುಲೇಗೆ ವಿಶೇಷವಾದ ನಮಸ್ಕಾರ ಮಂತೊಂದು ದಿಂಜ ಪಾತೇರ್ಯರ ಪೋಪುಜಿ ಭಾರೀ ಶೋಕರು ಕಾರ್ಯಕ್ರಮವನ್ನು ನಿರೂಪಣೆ ಮಂತೇರು ಮಾತೇರ್ಲ ಪಾತೇರ್ನ ಪಿರೋರ ಯಾನ್ ರಿಪೀಟ್ ಮನ್ಪೆರ್ಲ ಪೋಪುಜಿ ದಾದೇಗ ಪಂಡಂದ ಈತ ಮಲ್ಲ ಸಭೆ ಸೇರಿದನಿ ಎಂಗ್ಲೆನ ಭಾಷಣಕ್ಕೆ ಏನಾರ ಅತ್ಯಾತ್ ಆಂಡ ಶಿವದೂತ ಗುಲಿಗೆ ಪಂಪುನ ಭಾರೀ ಶೋಕದ ಭಾರೀ ಪೊಲ್ಲುದ ಪೌರಾಣಿಕ ನಾಟಕ ತುಯರನೆ ಬೈದಿನಿಂದ ಎನ್ನ ಮನಸ್ಸಿರಾಪುಂಡು ಅಕ್ಲೇನ ಮೋಹನ ತೂನ ಗೊತ್ತಾಪುಂಡು ಪಿರೋರ ಅಕ್ಲೆ ಮನಸ್ಸಿಗೆ ಬೇಜಾರಾಯರೆ ಬಲ್ಲಿ ಯಾನ್ ಈತೆ ಪನ್ಪುನಿ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದಕ್ಲೆ 10 ವರ್ಷಡು ಅಕ್ಕಲ ಮಂತಿನಂಚಿನ ಎಡ್ಡ ಬೇಲೆ ಆ ಬಿಲ್ಡಿಂಗ್ ಮನ್ಪುಣಗ ಅಕ್ಲೆಗೆ ಆತಿನಂಚಿನ ಭಂಗ ಅಕ್ಲೆಗೆ ಕೊಡ್ತಿನಂಚಿನ ಸಹಕಾರ ಮೂರ್ತಿಲೆಗೆ ಇತ್ತ ಈ ವೇದಿಕೆ ಗೌರವ ಮಂತೇರು ಏರೇರು ಈ ದುರ್ಗಾವಾಹಿನ ಅಧ್ಯಕ್ಷರಾತಾರೆ ಅಕ್ಲೆಗೆ ವೇದಿಕೆ ಸನ್ಮಾನ ಮಂತೇರು ಒಂಜಿ ಎಲ್ಲಿಯ ಬಾಲ ನಮ್ಮ ಗ್ರಾಮ ತಾಲೂಕು ಜಿಲ್ಲೆ ರಾಜ್ಯ ರಾಷ್ಟ್ರ ಮಟ್ಟಗೂ ಆಯ್ಕೆ ಆತನ ಬಾಲಿನ ಕೊಂಡತದೆ ಮಾದರಿ ಆಪಣಂಚಿನ ಒಂಜಿ ಕಾರ್ಯಕ್ರಮ ಮಂತೇರು ಐತ ಒಟ್ಟಿಗೆ ಹಿರಿಯಕಲು ಭಾರಿ ಹಿರಿಯಕಲನ್ನು ಕೊಂಡತೀರಿ ವೇದಿಕೆ ಕಾರ್ಯಕ್ರಮ ಮಂತೇರು
ನಾನಾತ್ ಜೋಕ್ಲಿಗೆ ಸನ್ಮಾನ ಗೌರವ ಮಾತ ಕೊರಿಯರುಂಡು ಬಂಡೇರು ಸತ್ಯನಾರಾಯಣ ಪೂಜೆ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆದ ರೀತಿಯಲ್ಲಿ ಮಾತೆರನ್ನು ಲೆತ್ತಿಡು ಪೊರ್ಲುದು ದೇವರ ಮಾತೆರೆಗಳ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಆರೋಗ್ಯನು ಕರುಣಿಸವರು ಪಣ್ಣ ಏಕೈಕ ಉದ್ದೇಶರು ಅನ್ನದಾನದೊಟ್ಟಿಗೆ ಪುರೋಹಿತರನ್ನು ಲೆತ್ತದ ಅರೆಗಳ ಸನ್ಮಾನ ಮಂತದೆ ಈ ಕಾರ್ಯಕ್ರಮ ಮಂತೇರ ಪಣ್ಣನ ಒಂಜಿ ಮಾದರಿ ಆಯ್ನ ಕಾರ್ಯಕ್ರಮ ದುರ್ಗಾವಾಹಿನದ ಅಪ್ಪೆನಕ್ಲಿನ ಶಕ್ತಿ ಎಂಜಿನ ಒಂಜಿ ದುರ್ಗೆಗಿಯತ್ತು ಶಕ್ತಿ ಉಂಡ ಅದೇ ಶಕ್ತಿ ದುರ್ಗಾವಾಹಿನದ ಮಹಿಳಾ ಮಂಡಲದ ಆ ಅಧ್ಯಕ್ಷಗಳ ಪದಾಧಿಕಾರಿ ಬಂಧುಲೆಗಳ ಉಂಡು ಅಕ್ಲೆನ ಮನಸ್ಸು ವಿಶಾಲವಾಯಿನ ಮನಸ್ಸು ಯಾನೆ ಎಡ್ಡೆ ಆದಿಪ್ಪೋಡು ಬಾಕಿದಕ್ಲೆ ಎಡ್ಡೆ ಆಗೋಡು ಒಂಜೇ ಧರ್ಮತ್ತು ಮಾತಾ ಧರ್ಮದಕ್ಲೆ ಗೌರವ ಕೊಡ್ದು ನಮ್ಮ ಮಾತಾ ಭಾರತಾಮೇನ ಜೋಕುಲು ಪನ್ಪುನ ಪವಿತ್ರವಾಯಿನ ವಾಣಿನ ಮಾತಾ ತೆಗೆದು ಪಸರಿಸೋಣ ಒಂಜಿನ ಬಾರಿ ಎಡ್ಡೆ ಕೆಲಸ ಮನ್ಪೇರು ನಿರಂತರವಾದ 10 ವರ್ಷಗಳು ಎಡ್ಡೆಡ್ಡೆ ಧಾರ್ಮಿಕ ಕಾರ್ಯಕ್ರಮಗಳು ಮಂತೇರು ಎಡ್ಡೆಡ್ಡೆ ದೈವಸ್ಥಾನ ಭಜನಾ ಮಂದಿರಡು ಆಪಿನಂಚಿನ ಬ್ರಹ್ಮ ಕೆಲಸ ಆದಿಪು ಧಾರ್ಮಿಕ ಕಾರ್ಯಕ್ರಮಡು ಮೇಕಲು ಭಾಗವಹಿಸದು ಅವಳು ಬೆತೆ ಸಲಹೆ ಕೊರಿಯರು ಅಪ್ಪೆಲ್ಲೆಗೆ ಕಷ್ಟ ಬಂದಾಗ ತನ್ನರ್ದು ಎಂಚಿನ ಮಾತ ಸೇವೆ ಮನ್ಪೇರಪ್ಪನ ಇನ್ನು ಮಾತಾ ಸೇವೆ ಮಂತೇರಿ ಎಡ್ಡೆಡ್ಡೆ ಆಸ್ಪತ್ರೆಗೆ ಹೋದು ಅಕ್ಳೆಲ್ಲ ತಂದು ಬರ್ತದೆ ಆರೋಗ್ಯದ ಏರಿಯರಿಗೆ ಆರೋಗ್ಯ ಹಾಲಾತಂದು ಅಕ್ಳಿಗೆ ಸಂಪೂರ್ಣವಾಯಿನ ಚಿಕಿತ್ಸೆದೊಟ್ಟಿಗೆ ಆಪರೇಷನ್ ಆದಿಪ್ಪು ಮರ್ದ ಆದಿಪ್ಪು ಕಣ್ಣು ತೋಜನಗಳಿಗೆ ಕನ್ನಡಕ ಆದಿಪ್ಪು ಬೇತೆ ಆ ಕ್ಯಾನ್ಸರ್ ಪೇಷಂಟ್ಗೆ ಐಕ್ ವ್ಯವಸ್ಥೆ ಬೇತೆ ವ್ಯವಸ್ಥೆ ಮಂತಿನಂಚಿನ ವಿಶೇಷವಾಯಿನ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದಗಳಿಗೆ ಯಾನ ಎನ್ನ ಉಡಾಲ್ ದಿಂಜಿನ ಸ್ವಲ್ಪ ಮೇಲಿನ ಸಂದ ಒಂದಿಲ್ಲ ಯಾನ ಈತೆ ದೇವರ ಪ್ರಾರ್ಥನೆ ಮನ್ಪುಣಿ ಇಂದು ನಾನಾತು ವರ್ಷ ಸೂರ್ಯ ಚಂದ್ರರು ಇತ್ತನಾತು ದಿನಲ ದುರ್ಗಾವಾಹಿನಿ ಮಹಿಳಾ ಮಂಡಲಕ್ಕೆ ನಿತ್ಯ ನಿರಂತರವಾದ ಸಮಾಜಡು ಬೇಲೆ ಮನ್ಪಡೆ ಸಾಮಾಜಿಕ ಆದಿಪ್ಪು ಧಾರ್ಮಿಕ ಆದಿಪ್ಪು ರಾಜಕೀಯ ಆದಿಪ್ಪು ಕ್ರೀಡಾ ನೆಟ್ಟಾದಿ ಪ್ರತಿ ಒಂಜಿ ವಲಯದ ಕೆಲಸ ಮಂತೊಂದಿಪ್ಪು ನಂಜನ ಆಗ್ಲೇಗೆ ದೇವರು ನಾನಾತು ಶಕ್ತಿನ ಕೊರಡು ನಾನಾತು ಸಮಾಜ ಸೇವೆ ಮನ್ಪುನಂಜನ ಆ ವಿಶಾಲವಾಯಿನ ಮನಸ್ಸಿನ ಕೊರಡು ಜಾತಿ ಮತ ಭೇದಜ್ಜಂದ ಶ್ರೀಮಂತ ಭರತನ ಅಂತರಿಜ್ಜಂದ ನಮ್ಮ ಮಾತ ಒಂಜಪ್ಪೆ ಜೋಕುಲೆಲ್ಲ ಕೈಪೊಡೋ ಪನ್ಪುಣ ಎಡ್ಡೆ ಸಂದೇಶನು ಸಮಾಜಗೂ ಕೊರಿಯರತ್ತ ಐಕಾದ ವಿಶೇಷವಾದ ಯಾನಾಕ್ಲೆಗೆ ಅಭಿನಂದನೆ ಕೊರೊಂದು ಸಭೆತ ನಡುರು ಲಕ್ಕದ ಬೋಪನ ಸಂಸ್ಕಾರ ಆತು ಆನ ನಾನಾತ್ ಕಾರ್ಯಕ್ರಮ ಇತ್ತಿನ ಹಿಡ್ದವರ ನಾನು ಲೇಟ್ ಆದ ಬೋನಲ್ಲ ಅವಳ ಕಾರ್ಯಕ್ರಮ ಮುಗಿದ್ನ ನಂಗೆ ನೆರಿಯರ ಬಲ್ಲಿ ಪನ್ಪುನ ಏಕೈಕ ಉದ್ದೇಶರು ಸಭೆತ ನಡುಡು ಪೋಯರೆ ಅನುಮತಿ ಕೊರೋಡೊಂದು ಕೇನೊಂದು ಎನ್ನ ಪಾತ್ರ ಉಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ. ಬಂದುಲೆ ಸಂತೋಷಣ್ಣೆ ಪಾತಿರಂದಾಂಡ ಊಡಲ್ದ ಪಾತೆರ ಏಪಲ ಅಪ್ಪೆಲ್ಲೆಗೆ ಬೆರಿ ಬೊಟ್ಟದು ಬೆರಿ ಸಗಾಯ ಅದು ಪುನರ ಸಂತೋಷಣ್ಣೆ ಕಾರ್ಯ ನಿಮಿತ್ತ ನನ್ನೊಂಜಿ ಕಾರ್ಯಕ್ರಮಗ ನಿರ್ಗಮನ ಒಂದುಲೆರಗೆ ಸೊಲ್ಮ ಸಂದಾಯತ ಮಲ್ತದು ಬೊಳ್ಳಿ ಪರ್ಬದ ನೆಂಪುಗಾದ ಅಪ್ಪೆಲ್ಲೆಗೆ ಗ್ರಾಮೀಣ ವಾಯಿನ ಬೆತೆ ಬೇತೆ ಗೊಬ್ಬು ಪಂತೊಲೇನು ಎಂಗ್ಲ ಅಟ್ಟಣೆ ಮಂತಿತ್ತ ಒಂತೆ ಗೊಬ್ಬು ಪಂತಲು ಅಧ್ಯಕ್ಷರೇ ಸಭೆತ ಅಧ್ಯಕ್ಷರೇ ಪಾಪ ಸಭೆತ ಗುರ್ಕಾರ್ಲ ಇಲ್ಲಡು ಒಂಜಿ ಬಾರಿ ಮಲ್ಲ ಕಜ್ಜಿ ಎತ್ತಂಡಲ ಅಪ್ಪೆಲ್ಲನೆ ಮೆತ್ತು ಮೋಕೆದಿದು ತೆಲಿಕೆದ ಬೊಳ್ಳಿಯಾದ ಗುರ್ಕಾರ್ಮೆನ ವಯಸ್ಸನ್ನ ಮಮತಕ್ಕಡ ನೊನರ ಭಿನ್ನಯ ಮಲ್ತೊಂದು ಗೊಬ್ಬು ಪಂತೋಡು ಇನಾಮು ಪಡೆ ನಕಲ್ನ ಒಂಜಾತ ಪುಗಾರ್ತದ ಪುದರ್ನ ನಿಕಲ್ನ ದುಂಬತ್ತ ದಿಯರೊಲ್ಲೆರು ಶ್ರೀಮತಿ ಆಶಲತ ಕುಶಲಪ್ಪ ದೈಮಂತದ ಬರಡು ಮುರನಿ ಗೊಬ್ಬು ಪಂತೋಡು ಬಹುಮಾನ ಗೆಂದಿ ನಕಲು ಆಯ್ನಾತ್ ಬೇಗ ವೇದಿಕೆದ ಈ ಮರ್ಗಿಲ್ಗೆ ಬತ್ತದು ಉಂತೋಡು ನಿಗಳ ಪುದರ್ಲೆತ್ತಿಲಕ್ಕನೆ ನಿಕ್ಲ ಇನಾಮನ ದೊತ್ತೊಂಡು ಪಂದಕ್ಕೇನೊಂದು ಸಾಯಿ ಪರಿವಾರದ ಸ್ಥಾಪಕ ಅಧ್ಯಕ್ಷರಾಯನಂಚಿನ ಶ್ರೀ ಪುರುಷೋತ್ತಮ್ ಕಲ್ಲಾಪ್ ಸ್ವಾಮೀಜಿಲ ಎಂಗಳ ಒಟ್ಟುಗುಲ್ಲೆರನ ಗೌರವ ಉಪಸ್ಥಿತಿನ ಗೌರವಿಸಾವ ಅಂಚನೆ ಸೋಮೇಶ್ವರ ಪುರಸಭೆದ ಗೌರವಾನ್ವಿತ ಸದಸ್ಯರಾಯನಂಚಿನ ಸ್ವಪ್ನ ಉಳ್ಳಾಲ ಪುರಸಭೆದ ಗೌರವಾನ್ವಿತ ಸದಸ್ಯರಾಯನಂಚಿನ ನಮಿತ ಅಲ ನಮ್ಮ ಒಟ್ಟುಗುಲ್ಲೆರು ಬತ್ತಿಂಚಿನ ಮಾತ ಬಿನ್ನೆರೆಲ್ಲ ಆರ್ತಿ ಪಿರ್ತಿಡು ಎದಕ್ಕೊಂದೊಂದು ಬಹುಮಾನದ ಒಂದು ವಿವರಣೆ ಕೊರಿ ಕೂಡಲೇ ಆಯ್ನಾತ್ ಬೇಗ ಇನಾಮು ಗೆಂದಿ ನಕ್ಲು ಮಿತ್ತ ಚಾವಡಿಗೆ ಬರಡು ಬಂದುಲೆ ಇನ್ನಿತ ಕಾರ್ಯಕ್ರಮದ ಉದಿಪ್ಪನದ ಲೇಸಿನ ಮಂದಿನ ಹಿರಿಯರಾಯನ ಶ್ರೀಮತಿ ಮೀನಾಕ್ಷಿ ಅಮ್ಮ ಈ ಒಂದು ಇನಾಮನು ಕೊರಡು ಪಂದಕ್ಕೇನೊಂದಿಲ್ಲ. ನಿಂಬೆ ಚಮಚ ಮಹಿಳೆಯರಿಗೆ ಪ್ರಥಮ ಬಹುಮಾನ ಸುಪ್ರೀತಾ ಸೋಮನಾಥ ಉಳಿಯ ಮಹಿಳಾ ಮಂಡಳಿ. ಸುಪ್ರೀತಾ ಬೇಗ ಬಲಮ್ಮ. ದ್ವಿತೀಯ ವಿಜಯ ಭ್ರಾಮರಿ ಮಹಿಳಾ ಮಂಡಳ ವಿಜಯ. ತೃತೀಯ ಜ್ಯೋತಿ ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ. ಜ್ಯೋತಿ
ಸೋಗೆಯಲ್ಲಿ ಕುಳಿತು ಎಳೆಯುವ ಆಟ ಮಹಿಳೆಯರಿಗೆ ಪ್ರಥಮ ಚೈತ್ರ ಮತ್ತು ನಿಶ್ಮಿತಾ ಭ್ರಾಮರಿ ಮಹಿಳಾ ತಂಡ. ದ್ವಿತೀಯ ಉಷಾ ಮತ್ತು ನಿಖಿತಾ ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ. ತೃತೀಯ ಹೇಮಾಲತಾ ಮತ್ತು ರಮ್ಯಾ ಭ್ರಾಮರಿ ಮಹಿಳಾ ತಂಡ. ದ್ವಿತೀಯ ಅಂಚಿಂಚಾಂಡ ತೃತೀಯ ಸೋಗೆಯಲ್ಲಿ ಕುಳಿತು ಎಳೆಯುವ ಹೆಣ್ಣು ಮಕ್ಕಳ ಆಟ. ಪ್ರಥಮ ಭೂಮಿಕಾ ಮತ್ತು ಯುಕ್ತ ದುರ್ಗವಾಹಿನಿ ಭೂಮಿಕಾ. ದ್ವಿತೀಯ ಪೂರ್ವಿಕಾ. ತೃತೀಯ ಕ್ಷೇಮ. ಮುಂದಿನ ಬಹುಮಾನ ವಿತರಣೆಯನ್ನ ಮುಖ್ಯ ಅತಿಥಿಗಳಾದಂಥ ಆರತಿ ಆಳುವವರು ನಿರ್ವಹಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ತೃತೀಯ ಕ್ಷೇಮ. ಚಿಕ್ಕ ಮಕ್ಕಳ ಸೊಪ್ಪು ಆಟ. ಪ್ರಥಮ ಭೂಮಿಕಾ ಮತ್ತು ತಂಡ. ಭೂಮಿಕಾ. ಪ್ರಥಮ ಭೂಮಿಕಾ. ದ್ವಿತೀಯ ವೈಷ್ಣವಿ. ಲೋಟದಲ್ಲಿ ನೀರು ತುಂಬಿಸುವುದು ಮಹಿಳೆಯರಿಗೆ. ಭೂಮಿಕಾ. ಏನು ಚಿಕ್ಕ ಮಕ್ಕಳ ಸೊಪ್ಪು ಆಟ ಆಂಡತೆ. ನೆಕ್ಸ್ಟ್ ಲೋಟದಲ್ಲಿ ನೀರು ತುಂಬಿಸುವುದು. ಪ್ರಥಮ ಸುವರ್ಣ ಭುವನೇಶ್ವರಿ ಮಾತೃ ಮಂಡಳಿ ಕೊಣಜೆ. ಸುವರ್ಣ. ಅಜ್ಜ ಸೊಪ್ಪು ಆಟ. ಪ್ರಥಮ ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ. ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ. ದ್ವಿತೀಯ ದಿವ್ಯ ಜ್ಯೋತಿ ಮಹಿಳಾ ಮಂಡಳಿ. ಇದು ಸೊಪ್ಪು ಆಟ ಅಂದವೇನೆ. ಪ್ರಥಮ ಏಳು ಜನ ಪ್ರಥಮ ಕೊರಗತನಿಯ ಸಿಂಗಲ್ ಸೊಪ್ಪು ಆಟ. ಪ್ರಥಮ ಕೊರಗತನಿಯ ಪ್ರಕಾಶ್ ನಗರ. ದಯವಿಟ್ಟು ಚಪ್ಪಾಳೆ ಕೊಟ್ಟು ಸಹಕರಿಸಬೇಕು. ದ್ವಿತೀಯ ದಿವ್ಯ ಜ್ಯೋತಿ ಮಹಿಳಾ ಮಂಡಲ. ಬಲೂನ್ ಓದಿ ಒಡೆಯುವುದು ಮಹಿಳೆಯರಿಗೆ. ಪ್ರಥಮ ಲಾವಣ್ಯ ಭ್ರಾಮರಿ ಮಹಿಳಾ ತಂಡ. ಮುಂದಿನ ಬಹುಮಾನ ವಿತರಣೆಯನ್ನು ಅಧ್ಯಕ್ಷರಾದಂತಹ ಮಮತಾ DS ಗಟ್ಟಿಯವರು ನೆರವೇರಿಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಪ್ರಥಮ ಲಾವಣ್ಯ ಭ್ರಾಮರಿ ಮಹಿಳಾ ತಂಡ. ದ್ವಿತೀಯ ನಿಖಿತಾ ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ. ತೃತೀಯ ಸ್ವಪ್ನ ಶೆಟ್ಟಿ. ಸ್ವಪ್ನ ಶೆಟ್ಟಿ ತೃತೀಯ.
ಮಕ್ಕಳಿಗೆ ಬಲೂನ್ ಊದಿ ಹೊಡೆಯುವುದು. ಪ್ರಥಮ ಜೇಸನ್ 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 ಪ್ರಥಮ ಜೇಸನ್ ಇದ್ದಾರಾ? ಹಾಂ ಸರಿ. ದ್ವಿತೀಯ ನಿಹಾರಿಕಾ ನಿಹಾರಿಕಾ ಜೇಸನ್ ನಿಹಾರಿಕಾ. ಥರ್ಡ್ ರಿಧಿ. ಇಬ್ಬರು ರಿಧಿ ಮತ್ತು ವೈಷ್ಣವಿ. ತೃತೀಯ ರಿಧಿ ಮತ್ತು ವೈಷ್ಣವಿ. ಲಗೋರಿ ಮಹಿಳೆಯರು. ಪ್ರಥಮ ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ. ಲಗೋರಿ ಪ್ರಥಮ ಗ್ರೂಪ್ ಪ್ರಥಮ ಕೊರಗತನಿಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ. ದ್ವಿತೀಯ ಭ್ರಾಮರಿ ಮಹಿಳಾ ತಂಡ. ಭ್ರಾಮರಿ ಮಹಿಳಾ ತಂಡ. ಇಂಡಿವಿಜುವಲ್ ಲಗೋರಿ ಹೆಣ್ಮಕ್ಕಳು ಇಂಡಿವಿಜುವಲ್ ಉಂಟು ನಾನು ಮಹಿಳೆಯರಿಗೆ ಧನ್ಯವಾದಗಳು. ಮುಂದಿನ ಬಹುಮಾನ ವಿತರಣೆಯನ್ನ ನಮ್ಮ ಪೌರೋಹಿತರು ಮತ್ತು ನಮ್ಮ ದೇವಸ್ಥಾನದ ಮತ್ತು ಇವತ್ತಿನ ಈ ಒಂದು ಕಾರ್ಯಕ್ರಮದ ಸತ್ಯನಾರಾಯಣ ಪೂಜೆಯನ್ನ ನಡೆದುಕೊಟ್ಟಂತಹ ರಾಘವೇಂದ್ರ ಹೊಳ್ಳ ಅವರು ನೆರವೇರಿಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಲೋಟದಲ್ಲಿ ನೀರು ತುಂಬಿಸುವುದು. ಪ್ರಥಮ ಸುವರ್ಣ ಭುವನೇಶ್ವರಿ ಮಾತೃಮಂಡಲ ಕೊಣಾಜೆ ಸುವರ್ಣ ಪ್ರಥಮ. ದ್ವಿತೀಯ ಉಷಾ ಕೊರಗತನಿಯ ಸೇವಾ ಸಮಿತಿ. ತೃತೀಯ ಜ್ಯೋತಿ. ಪ್ರಥಮ ಸುವರ್ಣ ದ್ವಿತೀಯ ಉಷಾ ತೃತೀಯ ಜ್ಯೋತಿ. ತೃತೀಯ ಲಗೋರಿ ಮಕ್ಕಳ ತಂಡ. ಫಸ್ಟ್ ದಕ್ಷ ಮತ್ತು ತಂಡ. ಲಗೋರಿ ಮಕ್ಕಳ ತಂಡ ದಕ್ಷ ಮತ್ತು ತಂಡ. ಸೆಕೆಂಡ್ ಅಂಕಿತಾ ಮತ್ತು ತಂಡ ದಕ್ಷ ಮತ್ತು ತಂಡ. ಅಂಕಿತಾ ಮತ್ತು ತಂಡ. ಧನ್ಯವಾದಗಳು. ಮುಂದಿನ ಬಹುಮಾನವನ್ನ ಮೆಸ್ಕಾಂನ ನಮ್ಮ ಆತ್ಮೀಯ ಸಹೋದರರಾದಂತಹ ನಿತೇಶ್ ಹೊಸಗದ್ದೆ ಅವರು ನಡೆಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಅಂಕಿತಾ ಮತ್ತು ತಂಡ. ಹಗ್ಗ ಜಗ್ಗಾಟ ಪ್ರಥಮ ಬಹುಮಾನ ಭ್ರಾಮರಿ ಮಹಿಳಾ ತಂಡ. ಹಗ್ಗ ಜಗ್ಗಾಟ ಭ್ರಾಮರಿ ಮಹಿಳಾ ತಂಡ ಪ್ರಥಮ. ಚಪ್ಪಾಳೆಯೊಂದಿಗೆ ಸಹಕರಿಸಬೇಕು. ಭ್ರಾಮರಿ ಮಹಿಳಾ ತಂಡ ಪ್ರಥಮ ಹಗ್ಗ ಜಗ್ಗಾಟ. ದ್ವಿತೀಯ ಕೊರಗತನೆಯ ಸೇವಾ ಸಮಿತಿ. ಕೊರಗತನೆಯ. ಧನ್ಯವಾದಗಳು. ದೇವಸ್ಥಾನದ ಅಧ್ಯಕ್ಷರಾದಂಥ ಶ್ರೀಯುತ ರಾಜೇಶ್ ಅತ್ತವರವರು ಮುಂದಿನ ಬಹುಮಾನ ವಿತರಣೆಯನ್ನು ನಡೆಸಿಕೊಡಲಿದ್ದಾರೆ. ದ್ವಿತೀಯ ಕೊರಗತನೆಯ ಸೇವಾ ಸಮಿತಿ ಪ್ರಕಾಶ್ ನಗರ. ನಂತರ ಲಕ್ಕಿ ಗೇಮ್ ಭೂಮಿಕಾ.
ಲಕ್ಕಿ ಗೇಮ್ ಪ್ರಥಮ ಭೂಮಿಕಾ, ದ್ವಿತೀಯ ಅಂಕಿತಾ, ತೃತೀಯ ಕ್ಷೇಮ. ಕಟ್ಟಡ ಸಮಿತಿಯ ಅಧ್ಯಕ್ಷರಾದಂತಹ ಜಗನ್ನಾಥ್ ಸಾಲ್ಯಾನ್ ಅವರು ಈ ಒಂದು ಬಹುಮಾನ ವಿತರಣೆಯನ್ನು ನಡೆಸಿಕೊಡಲಿದ್ದಾರೆ. ಧನ್ಯವಾದಗಳು. ಕಾರ್ಯಕ್ರಮವನ್ನ ಎಷ್ಟು ಶೀಘ್ರವಾಗುತ್ತೋ ಅಷ್ಟು ತಗೊಂಡು ಹೋಗ್ತಾ ಇದ್ದೇವೆ. ಬಹುಮಾನವನ್ನು ಸ್ವೀಕರಿಸಿದ ಆಟವಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಸೋಲೆ ಗೆಲುವಿನ ಸೋಪಾನದಾಗಿ ಮುಂದೆ ನಿಮ್ಮ ಕಾರ್ಯಕ್ರಮಗಳು ಸುಸೂತ್ರವಾಗಿ ನಡೆಯಲಿ. ಯಾರಿಗಾದ್ರೂ ಬಹುಮಾನ ಸಿಗದಿದ್ರೆ ನಾಳೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಳವನ್ನು ಸಂಪರ್ಕಿಸ್ಬೋದು. ನಿಮ್ಮ ಬಹುಮಾನವನ್ನು ನಿಮಗೆ ನೀಡಲಾಗುವುದು. ಧನ್ಯವಾದಗಳು. ಬಂಧುಗಳೇ, ಬೆಳ್ಳಿ ಹಬ್ಬಕ್ಕೆ ಸುಮಧುರವಾದಂತಹ ಹಾಡನ್ನು ರಚಿಸಿ ಮತ್ತು ಅದಕ್ಕೆ ಸ್ವರವನ್ನು ಕೊಟ್ಟವರು ನಮ್ಮೆಲ್ಲರ ಪ್ರೀತಿಯ ನಮ್ಮೂರ ಗಾನ ಕೋಗಿಲೆ ಕುಮಾರಿ ಪೂಜಾ ಸನಿಲ್ ಅವರು. ಬಹುಮುಖ ಪ್ರತಿಭೆಯ ಪೂಜಾ ಸನಿಲ್ ಅವರಿಗೆ ಕೂಡ ಒಂದು ನೆನಪಿನ ಗೌರವದ ಕಾಣಿಕೆಯನ್ನು ನೀಡುವುದರ ಮೂಲಕ ಈ ಒಂದು ಸಭೆಯ ಅಧ್ಯಕ್ಷರಾದಂಥ ಮಮತಾ DS ಗಟ್ಟಿಯವರು ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಕುಮಾರಿ ಪೂಜಾ ಸನಿಲ್ ಈ ಊರದ ಈ ಮಣ್ಣದ ಕುತ್ತಾರದ ಮಗಲು ತನ್ನ ಪೊರ್ಲಕಂಠದ ಸ್ವರಟ ಅವೇತೋ ದೇವೇರ್ನ ಅಂಚೆನೆ ಒಂಜಾತು ಪದ್ಯದ ಹೊರಟು ನಮಕ್ ಬಾರಿ ಪೊರ್ಲಕಂಠದ ಪದ್ಯ ಕೊರ್ದು ಎಂಕ್ಲೆನ ಬೊಳ್ಳಿ ಪರ್ಬಗು ಬಾರಿ ಪೊರ್ಲಕಂಠದ ಸ್ವರನ್ ಕೊರ್ನಂಚಿನ ಪೂಜಾ ಸನಿಲ್ಗೆ ನನಾತು ಉಜ್ವಲ ಭವಿಷ್ಯ ಅಪ್ಪೆ ಕೊರಡು ಪನ್ಪನ ಎಡ್ಡೆಪ್ಪದೊಟ್ಟುಗು ಜೋರಾಯಿನ ಕೈತಾಟಿದ ಹೊರಟು ಸೊಲ್ಮೆ ಸಂದೆ ತಮಲ್ಪಗ ಅಂಚೆನೆ ನಮ್ಮೂರದ ಒಂಜಿ ಪುರುಬಾಲೆ ಆರಾಧ್ಯ ಬಿ ಶೆಟ್ಟಿ ಮುರನಿ ಯೂಟ್ಯೂಬ್ ಚಾನಲ್ಡ್ ಅಪ್ಪೆ ಕಟೀಲ್ದಪ್ಪೆನ ಒಂಜಿ ಸುಗಿತ್ಪುನು ಮಂತೊಂದು ಊರೊರ್ಮೆ ಬೇತೆ ಬೇತೆ ಮಲ್ಟಿಪಲ್ ಟ್ಯಾಲೆಂಟೆಡ್ ಕುಮಾರಿ ಆರಾಧ್ಯ ಬಿ ಶೆಟ್ಟಿ ಮೇರೆಗೆ ಈ ಕಾರ್ಯಕ್ರಮದ ಉದಿಪ್ಪನದ ಲೇಸ್ ಮಂತಿನ ಮೀನಾಕ್ಷಿ ಅಮ್ಮ ಒಂಜಿ ನೆಂಪುದ ಕಾಣಿಕೆ ದೊಟ್ಟುಗು ಶಾಲದ ಗೌರವನು ಸಂದೆ ತಮಲ್ತೊಂದುಲ್ಲೆರು. ಅಂಚಿನೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಳ ನಿರಂತರವಾದ ಜೋಕುಲ್ನ ಕೂಟ ಬುಳೆಯೊಂದುಂಡು. ಈ ಕೂಟುಡು ಎಂಗ್ಲೆನ ಒಟ್ಟುಗು ಇತ್ತೊಂದು ಆ ಕುಮಾರಿ ಅಂಕಿತಾ ಜಿಲ್ಲಾ ಮಟ್ಟದ ಹಡಲ್ಸಡ್ ಅಲ್ಲಿ ಮೂಜಿನ ಸ್ಥಾನವನ್ನು ಪಡೆತಲ್ಲ ಅಲ್ಲಿನ ಒಂಜಿ ಗೌರವದ ಮಾನಾದಿಗೆನ ಶ್ರೀಮತಿ ಆರತಿ ಬಿ ಶೆಟ್ಟಿ ಮೇರೆ ದೈಮತದ ಆ ಬಾಲೆಗೆ ಒಂಜಿ ಗೌರವದ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸಂದಾಯ ಮಲ್ಪಡು. ಅಂಚನೆ ಕುಮಾರ್ ದಕ್ಷ್ ತಾಲೂಕು ಮಟ್ಟದ ಕರಾಟೆ ಸ್ಪರ್ಧೆಡು ಭಾಗವಹಿಸದ ಇನಾಮನ ಗೆಂದಿನ ಎಂಕ್ಲೆನ ಮಹಿಳಾ ಮಂಡಳದ ಸುಮಕ್ಕನ ಮಗೆ ಆ ಬಾಲೆಲ ಬತ್ತದ ಈ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂದ್ ಕೇನೊಂದುಲ್ಲ ಬಂದುಲೆ. ಅಂಚನೆ ಬಾರಿ ಪೊರ್ಲ ಕಂಟಿಡು ಎಂಕ್ಲೆಗ್ ಕೊಂಬುದ ಸ್ವರ ತೊಟ್ಟುಗು ಬತ್ತಿಂಚಿನ ಬಿನ್ನೆರನ ಆರ್ತಿ ಪೀರ್ತಿಡು ತುಳುನಾಡದ ಸಂಪ್ರದಾಯದೊಟ್ಟುಗು ಎಂಕ್ಲೆಗ್ ಮಾನಾದಿಗೆದ ಹೊರಟು ಬತ್ತಿನಾರ್ ಸನ್ಮಾನ್ಯ ಶ್ರೀ ಸುಧಾಕರ್ ಜೋಗಿ ಅವ್ರನ್ನ ತಂಡದಕ್ಕಲು ದೈಮಂತದ ಸುಧಾಕರ್ ಜೋಗಿಲು ಮಿತ್ತ ಚಾವಡಿಗೆ ಬತ್ತದ ಎಂಕ್ಲೆನ ಸಲಹೆಗಾರರಾಯಿನ ಪವಿತ್ರ ಕುಮಾರ್ ಗಟ್ಟಿ ಮೆರೆದು ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪಂದ್ ಕೇನೊಂದುಲ್ಲ ಬಂದುಳೆ. ಕಾರ್ಯಕ್ರಮದ ದುಂಬತ್ತ ಪೋಂದುಲ್ಲ ನನ್ನ ಒಂಜಿ 10 ನಿಮಿಷಡು ಈ ಸಭಾ ಕಾರ್ಯಕ್ರಮದ ಲೇಸು ಮುಗಿತಲದ ಮಟ್ಟಿಗೆ ಪೋಂದುಂಡು ಎಂಕ್ಲೆನ ಮಲ್ಲ ಬಿನ್ನೆರಾಯಿನ ಶ್ರೀಮತಿ ಆರತ್ಯಕ್ಕ ಮಸ್ತ್ ಬೇತೆ ಬೇತೆ ಕ್ಷೇತ್ರೋಡು ಬೆನ್ನಿ ಬೆಂದಿನಾರು ಅರ್ನ ಸುಗಿತಲದ ರಡ್ಡು ಮದಿಪು ನಮಕಾದು. ಗ್ರಾಮದ ಉಲ್ಲಾಯ ಆಯ್ನ ಸೋಮನಾಥಗ ಪುಡ್ಯ ಪಾಡೊಂದು ಅಪ್ಪೆ ರಾಜರಾಜೇಶ್ವರಿನ ಮನಸಾರೆ ಸುಗಿತೊಂದು ಚಾವಡಿದ ಮೆತ್ತನ್ಮೇಡ ಆಸಿನರಾಯಿನ ಮಲ್ಲ ಬಿನ್ನೆರೆ ಅಂಚೆನೆ ಮೂಲು ಸೇರ್ದಿನ ಬಿನ್ನೆರೆ ಇನಿತ ಲೇಸು ಪೊರ್ಲ ಲೇಸು ಪೆರ್ಮೆದ ಲೇಸು ಅಪ್ಪೆ ದುರ್ಗೆನ ಪ್ರತೀಕ ಆಯಿನ ಈ ಶ್ರೀ ಶಕ್ತಿಲೆನ ಯಶಸ್ಸಿದ ಪಯಣದ ಸಬಿಲೇಸು ನೆಕ್ ನಮ್ಮ ಮಾತೆರ್ಲ ಸಾಕ್ಷಿಭೂತರಾತ ಇನಿ ನಮ್ಮ ಪುಂಜೋಲಿಗೊಂಜಿ ಕೋಂಗಿದ ಪಾತ್ರೆ ಉಂಡು 10 ಆನ ಆಂಜೋಲು ಒಟ್ಟಿಗೆ ಸೇರುಲಿಗೆ ಆಂಡ ರಡ್ಡು ಪೊಣ್ಣು ಪುಂಜೋಲು ಒಟ್ಟಿಗೆ ಉಪ್ಪರಿ ಸಾಧ್ಯ ಇಜ್ಜಿನಿ ಆಂಡ ಈ ಪಾತ್ರೆಯನ್ನು ಸುಳ್ಳು ಮಂತು ಕೊಟ್ಟು ನಕಲು ನಮ್ಮ ದುರ್ಗಾವಾಹಿನಿ ಮಹಿಳಾ ಮಂಡಳದ ಅಪ್ಪೆ ನಕಲು ಇನಿ ತನ್ನ 25 ವರ್ಷದ ದುಂಬು ಉದಿಪ್ಪನಾಯಿನ ಈ ಸಂಸ್ಥೆ ಇನಿ ಬೊಳ್ಳಿ ಪರ್ಬದ ಆಚರಣದ ಹೊರಟು 10ನೇ ವರ್ಷದ ಕಟ್ಟಡದ ಆಚರಣೆ ಸಂಭ್ರಮದ ಆಚರಣೆ ಮಲ್ತೊಂದುಲ್ಲೆ ಈ ಅಪ್ಪೆ ನಕಲಿಗೆ ಇನಿ ನಮ್ಮ ಮಾತೆರ್ಲ ಕೈತಾಟದ ಮಾನಾದಿಗೆದ ಹೊರಟು ಕೈತಾಟಿ ಕೊರಡು ಪಂದೆ ಯಾನು ಭಿನ್ನಾಯ್ತ ಮಲ್ತೊಂದಲ್ಲೆ ಪುಣ್ಣು ಸಮಾಜದ ಕಣ್ಣು
ಆಲ ಮಾತ ಸವಾಲನ್ನು ಎದುರಿಸುನಂಚಿಂತ ಗಟ್ಟಿಗಿತ್ತಿ ಅಂಚಿತ್ತ ನಮ್ಮ ವೇದ ಪುರಾಣ ಪಂತೇರು ಓಲು ಪೊಣ್ಣುಲೇನು ಪೂಜನೀಯವಾದ ಗೌರವ ಮಲ್ಪುವೆರ ಅವಳು ದೇವರ ಸಾನ್ನಿಧ್ಯ ಉಪ್ಪುಂಡು ಪಂಡದು ಅಂಚಿತ್ತಿ ಪೊಣ್ಣು ತನ್ನ ಬದುಕದ ಬೇತೆ ಬೇತೆ ಹಂತನ್ನು ದಾಟದು ಬರ್ಪಲು ಅವಾಲು ಅಪ್ಪೆ ಆದುಪ್ಪು ಮಗಲಾದುಪ್ಪು ಒಡಿದೆ ಆದುಪ್ಪು ತಂಗಡಿ ಆದುಪ್ಪು ಈ ಮಾತ ಹಂತಡ್ಲ ಅಲ್ಲಿ ತನ್ನ ಸಂಘರ್ಷ ಮಲ್ಪಲು ತನ್ನ ಬದುಕಗಾದು ಇಲ್ಲಗಾದು ಆ ಪುರ್ತುಡು ಅಲ್ಲಿಗೆ ಬೆರಿತಾಂಗ ಕೊರ್ಪಿನಕಲು ಅಲ್ಲ ಅಪ್ಪೆ ಅಮ್ಮೆ ಪಲಯೆ ಕಂಡನಿ ಇಂಚಿತ್ತಿನ ಅಕ್ಕಲ್ನ ಸಹಕಾರರ್ದೆ ಇನಿ ಆಲ ಇಲ್ಲದ ತನ್ನ ಮುಟ್ಟು ಕಾಲು ಜತ್ತದು ಪಿದೈ ಬತ್ತದು ಸಮಾಜದ ಎಡ್ಡೆಪ್ಪುದ ಬೇಲೆ ಮಲ್ಪೆಲೆ ದುಂಬತ್ತ ಬರ್ಪಾಲು ಅಂಚಿತ್ತಿ ಬೇಲೆನು ಇನಿತ ಈ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಸದಸ್ಯರನಕಲು ಅಕ್ಕನಕಲು ಅಪ್ಪೆನಕಲು ಮಲ್ತೊಂದುಲ್ಲೇರು ಊರದ ಆಸುಪಾಸುದ ಪುಂಜೊಲೇನು ಒಟ್ಟು ಸಮಾಜಮುಖಿ ಚಟುವಟಿಕೆ ಮಂತೊಂದು ಊರದ ಸರ್ವತೋಮ ಅಭಿವೃದ್ಧಿದ ಬೇಲೆ ಮಲ್ತೊಂದುಲ್ಲೇರು ಇಂಚಿತ್ತಿ ಅಪ್ಪೆನಕಲು ನಿಖಿಲ್ ಮನ್ಪುನ ಬೇಲೆ ನನಲಾತು ಮುಂದುವರಿಸಲೆ ನಿಖಿಲನ ಬೇಲೆಗೆ ಅಪ್ಪೆ ರಾಜರಾಜೇಶ್ವರಿನ ಆಶೀರ್ವಾದ ಸದಾ ಉಪ್ಪಡು ಕುತ್ತಾರದ ಮಣ್ಣದ ಪುದರನು ಊರು ಪರ ಊರುಡು ಪಸರಿಸಲೆ ಪನ್ನೊಂದು ಸೂರ್ಯ ಚಂದ್ರರು ಉಪ್ಪುನ ಮುಟ್ಟ ನಿಖಲ ಈ ಸಂಸ್ಥೆ ಬೆಳಗಡು ಪನ್ನೊಂದು ಇನಿತ ಈ ಪೊಟ್ಟೊಡಿ ಎಂಕ್ ನಿಖಲೊಟ್ಟಿಗೆ ಉಂತೆರ ಅವಕಾಶ ಕೊರ್ನೇಕ್ ಪಾಲ್ಪಡೆರ ಅವಕಾಶ ಕೊರ್ನೇಟ್ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಅಧ್ಯಕ್ಷರಂಚಿನ ಸರ್ವ ಸದಸ್ಯರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಎನ್ನ ಪಾತೆರನ್ನು ಮುಗಿಪೋಯ ಪುರ್ಲಕಂಠದ ಉಡಲದ ಪನಿಪಾತೆರ ಕೊರ್ನ ಆರತ್ಯಕ್ಕಗ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಬಂದುಳೆ ಅಕೇರಿದ ಅಟ್ಟಣೆಗೆ ಬರಂದುಲ್ಲ ಕಟ್ಟಡ ಸಮಿತಿದ ಅಧ್ಯಕ್ಷರು ರಡೇ ರಡ್ ಎಂಕ್ಲೆಗೆ ಎಡ್ಡೆಪ್ಪದ ಮದಿಪು ಕೊರೆಲ್ಲರು ಇತ್ತೆ ನಿಖಲ ದುಂಬತ್ತ ಜಗನ್ನಾಥ್ ಸಾಲ್ಯಾನ್ ಶ್ರೀ ರಾಜರಾಜೇಶ್ವರಿನೆನ್ನೊಂದು ಶ್ರೀ ಸೋಮನಾಥ ದೇವರನ್ನೆನ್ನೊಂದು ಶ್ರೀ ಕೊರಗಜ್ಜನೆನ್ನೊಂದು ರಡ್ಡು ಪಾತೆರ ಸುಮಾರು 25 ವರ್ಷದೊಂಬು ಸ್ಥಾಪನೆ ಆಯ್ನ ಶ್ರೀ ದುರ್ಗಾವಾಹಿನಿ ಮಹಿಳಾ ಮಂಡಲ ಪವಿತ್ರ ಕುಮಾರ್ ಗಟ್ಟಿ ಪನೊಂದುಲೇರಿ 25 ವರ್ಷ ಈ ದೇವಸ್ಥಾನ ಯಪ್ಪ ಅಂಡ ಸ್ಟಾರ್ಟ್ ಸುರ್ಮಂತನ ಆನಿ ಒಂಜಿ ದುರ್ಗಾವಾಹಿನಿ ಮಹಿಳಾ ಮಂಡಲ ಅಂದೇಕೋಸ್ಕರ ಸ್ಥಾಪನೆ ಮಲ್ತೆ ಬಂದು ಸುಮಾರು ವರ್ಷ ಮುಟ್ಟ ಅಕ್ಲೆಗೆ ಒಂಜಿ ಕಟ್ಟಡ ಒಂಜಿ ದಿನ ವೇದಕ ಮೂಲೆ ಎಂಡ ಬಂಡೇರು ಎಂಕ್ಲೆಗೆ ಸುಮಾರು ವರ್ಷ ಎಂಕ್ಲೆ ಒಂಜಿ ಮೂಲೆ ಒಂಜಿ ಜಾಗತಿಕನ ಎಡ್ಡೆ ಒಂಜಿ ಸೋಗದ ಎಂಕ್ಲೆಗೆ ಒಂಜಿ ದುರ್ಗಾವಾಹಿನಿ ಕಟ್ಟಡ ಮನ್ಪೊಲಿ ಬಂದರೆ ನೆನಪುಪ್ಪ ಅಂದು ಗೊತ್ತಿದ್ದಿ ಆರೆಂಡ ಬಂದಿತ್ತೇರು ಯಾವಂಡೆ ದುರ್ಗಾವಾಹಿನಿಗೆ ನಿಕ್ಲೆಗೆ ಒಂಜಿ ಮುಲ್ಪನೆ ಕೈತಲೆ ಒಂಜಿ ಆಪುನೊಂದು ಆಂಡ ಒಂಜಿ ಪೊರ್ಲುದ ಒಂಜಿ ಕಟ್ಟಡ ಮಲ್ಪೊಡೊಂದು ಅಕ್ಲೆ ಪ್ರಯತ್ನ ಮಾಡ್ತದೆ ಒಂಜಿ ಕಟ್ಟಡ ಜತ್ತೇರು ಆಂಡ ಕಾನೂನದ ತೊಡಕಡು ಆ ಕಟ್ಟಡನು ರಾತ್ರಿ ಬರ್ತದೆ ಪೊಡಿ ಮಲ್ತೇರು ಕಾನೂನುದ ಸರಿ ಐತಂದ ಡಾಕ್ಯುಮೆಂಟ್ ಸರಿ ಜಾನ ಐದಕ್ಕ ಪಿರ ಪ್ರಯತ್ನ ಬರ್ತೇರು ಎಂಕ್ಲೇನು ಪೂರಾ ಸಾಕ್ ಮೇಕ್ಲೇನು ಐತ ಪವಿತ್ರ ಕುಮಾರ್ ಘಾಟಿ ಅರಿಯಪ್ಪ ಸಾಲಿಯನ್ ಬಕ ವೇಕ್ ರಾಜೇಶ್ವಲ್ಲ ಮೇಕ್ಲೇನ್ ಪುಲ ಲೇತದು ಒಂಜಿ ನುಮಲ್ತೇರು ಆನಿ ಕೆಸರು ಕಲ್ಲು ಕಾಟನಗ ಮಮತಾ ಗಟ್ಟಿ ಎಲ್ಲ ಬತ್ತಿತ್ತೇರು ಸುಮಾರು 10 ವರ್ಷದೊಂಬು ಒಂಜಿ ಎಂಕ್ಲ ಕೆಸರು ಕಲ್ಲು ಪಾಡ್ದು ಐದು ಬತ್ತಿನ ಭಂಗ ಮಾತಾ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಸದಸ್ಯರಿಗೆಲ್ಲ ಗೊತ್ತುಂಡು ಮಾತ್ರ ಎಂಕ್ಲೆಗೆಲ್ಲ ಗೊತ್ತುಂಡು ಅವು ಪೂರ್ಣ ಆಪುಣಾಜಂದು ಅಡೆಮುಟ್ಟ ಒಂಜಿ ಪೋಡಿಗೆಲಾಯ್ತುಂಡು ಆಂಡ ರಾಜರಾಜೇಶ್ವರನ ಅಪ್ಪನ ಆಶೀರ್ವಾದಡು ಅವು ಪೂರ್ಣ ಆಂಡು ಇನ್ನು ಎತೋ ಜನಕ್ಕೂ ನೇರ್ದು ಸಹಕಾರ ಉಂಡು ದಾದಾಪ ಬಂಡಾಂಡ ಯಾನ್ ದಿನನಿತ್ಯಲ ಅವೇ ಬಾಕೆಲ್ಡು ಪೋಂದು ಪುನಃ ಏಪತ್ತೂಂಡಲ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಬಾಕೆಲ್ಡು ಓವತ್ತು ಒಂಜಿ ಕಾರ್ಯಕ್ರಮ ಅವಂದೇ ಪೋಂಡು ಐಟು ಕಲ್ತಿನಾಕಲು ಸುಮಾರು ಜನ ಎಲ್ಲ ಇತ್ತ ತೊಂದುಲ್ಲೆ ಗಾರ್ಮೆಂಟ್ಸ್ ಬೇಲೆಗೆ ಪೋಂದುಲ್ಲೇರು ಟೈಲರಿಂಗ್ ಮಲ್ತೊಂದುಲ್ಲೇರು ಆಂಬ್ರಾಯ್ಡ್ ಮಲ್ತೊಂದುಲ್ಲೇರು ಎಂಜೆ ಪೂರ ಮತ ಕಾರ್ಯಕ್ರಮ ಭಾಗ ಅದು ಈ ದುರ್ಗಾವಾಹಿನಿ ದಕ್ಕಲು ಪ್ರಯೋಜನ ಪಡಂದೇರು ನನಾತ್ ಈ ದುರ್ಗಾವಾಹಿನಿ ಹಿಡಿದು ಜನಕ್ಕಳಿಗೂ ಪ್ರಯೋಜನ ಮಾಡು ಅಂಚನೆ ಆ ದುರ್ಗಾವಾಹಿನಿ ಮಾತ ಸದಸ್ಯರಿಗಳ ದೇವರ ಎಡ್ಡೆ ಮಲ್ಪಾಡು ನಾನೊಂದು 25ನೇ ವರ್ಷದ 5 ವರ್ಷ ಮುಟ್ಲ ಪೊರ್ಲೂರಿನ ಸಭೆ ನೇಟು ಆವಾಡು ಈ 5 ವರ್ಷದಲ್ಲ ನೇಟು ಒಂಜಿ ಭಾಗವಹಿಸಿ ನಮ್ಮ ಆಕೆ ಈ ದುರ್ಗಾವಾಹಿನಿ ಮಹಿಳಾ ಮಂಡಲಕ್ಕೆ ತಿಕ್ಕಾಡು ಈ ದುರ್ಗಾವಾಹಿನಿ ಬತ್ತಿನ ಮಾತ ಸದಸ್ಯರಿಗಳ ಅಂಚನೆ ವೇದಿಕೆ ಹಿಡಿತನ ಮಾತೆರೆಗಳ ತಮಿಸೊಂದು ಎನ್ನ ರೆಡ್ಡು ಪಾತ್ರ ಮುಗಿಪೆ ಈ ರಾಜರಾಜೇಶ್ವರಪ್ಪೆ ಮಾತೆರೆಗಳ ಎಡ್ಡೆ ಮಲ್ಪಾಡು ಬಂದು ಎನ್ನ ರೆಡ್ಡು ಪಾತ್ರ ಮುಗಿಪೆ ಸೊಲ್ಮೆಲು ಬಂದುಲೆ ಏನು ಎನ್ನೊಂದಿತ್ತೆ ಸಭ್ಯತ ಕಾರ್ಯಕ್ರಮಗ ಬಾರಿ ಜನ ಬರ್ಪೊಂಡು ಖಂಡಿತ ನಾಟಕಗ ಕಾತೊಂದು ಪುನಃ ನಿಖಲ್ನ ಜ್ಞಾನದ ಭಂಡಾರನ ಜಿಂಜಾರ ಈ ಸಭೆಟ್ ಶಾಂತ ಚಿತ್ತವಾದ ಪೊರ್ಲುದ ಗುರ್ಕಾರ್ಮೆನ್ ವಹಿಸನ್ನಾರ ಎನ್ನ ಮೋಕೆದಕ್ಕ ಜಿಲ್ಲಾ ಪಂಚಾಯತ್ದ ಗುರ್ಕಾರ್ಲಾದಿತ್ತದು ಜಿಲ್ಲಾ ಪಂಚಾಯತ್ದ ಆತ್ಮೀಯ ಸೋದರಿ ಆದಿತ್ತದು ಇತ್ತೆ ಗೇರು ನಿಗಮದ ಇಡೀ ಒಂಜಿ ಕ್ಷೇತ್ರದ ಓಡಾಟ ಮಲ್ಪನ ಎಂಕ್ಲೆನ ಊರ್ದ ಮಲ್ಲಕ್ಕೆ ಶ್ರೀಮತಿ ಮಮತಾ DS ಗಟ್ಟಿನ ಗುರ್ಕಾರ್ಮೆದ ರಡ್ ಎಡ್ಡೆ ಕೊಡಕ್ಕೆನದ ಪಾತ್ರ ನಮಕಾದು ಮಾತೆರೆಗಳ ಒಂದಿಸ ಒಂದು ಅಪ್ಪೆ ದುರ್ಗಾಶಕ್ತಿ ಕ್ಷೇತ್ರ ಸಾನ್ನಿಧ್ಯದ ದೇವರಿಗೆ ಒಂದಿಸ ಒಂದು ವೇದಿಕೆಡಿಪ್ಪುನ ಮಾತ ಗಣ್ಯಾತಿ ಗಣ್ಯರೆಗಳ ಒಂದಿಸ ಅದು ದುಂಬುಡಿಪ್ಪನ
ಈತು ಪೊರ್ತುಡು ತಾಳ್ಮೆಡು ಪೂರ ಕಾರ್ಯಕ್ರಮನ ಆಲಿಸಾಯಿನಂಚಿನ ಪೂರ ಎನ್ನ ಪ್ರೀತಿದ ಸಹೋದರ ಸಹೋದರಿ ಮಾತೆರೆಗಳ ಒಂದಿಸ ಒಂದು ಅಧ್ಯಕ್ಷೀಯ ಪಾತೆರ ಅಂತ ಧನಲಕ್ಷ್ಮಕ್ಕ ಪಂಡೇರು ಒಂಜಿ ಕಾರ್ಯಕ್ರಮಡ್ ಅಧ್ಯಕ್ಷೀಯ ಪಾತೆರ ಕೊರ್ನಗ ಕೊನೇತ ಪಾತೆರ ಅಂತ ಪನ್ಪೇರು ಅಂಚಾದ್ ಇತ್ತೆ ತೂಯಿನ ಈತು ಪೊರ್ತು ಈ ಒಂಜಿ ಸಭೆಟ್ ನಮ್ಮ ಎಕಾಡ್ 7 ಗಂಟೆಡ್ದೆ ಇತ್ತು ಮುಟ್ಟ ತೂಯ ದುರ್ಗಾವಾಹಿನಿ 25 ವರ್ಷದ ಬತ್ತದ ನಡತೊಂದು ಬತ್ತಿನ ದಾರಿ ಎಂಚ ಪೂರ ಬಳೆಯೊಂದು ಬತ್ತಿನಂದು ಮೊಕ್ಕಲು ಪೂರ ಬಾರ್ಯಾತ್ ಪೊರ್ಲುಡೆ ಪಂಡೇರು ಅಂಚಾದ್ 25 ವರ್ಷಡ್ ಒಂಜಪ್ಪೆ ಜೋಕುಲೆಕ ಒಂಜಾದಿತ್ತದ ನನ್ನ ನಡಪ ಒಂದು ಬತ್ತಿನ ದುರ್ಗಾವಾಹಿನಿದ ಎನ್ನ ಪೂರ ಪ್ರೀತಿದ ಎನ್ನ ತಗೆತಂಗಡಿ ಅಕ್ಕನಕ್ಲೆಗೆ ಯಾನ ಶುರೂಕಾದ ಪ್ರೀತಿದ ಒಂದಿಸ ಒಂದುಲ್ಲೆ ಇನಿ ಪೊಂಜೋ ಪಂಡ ಒಂಜಿ ಶಕ್ತಿ ಅಪ್ಪೆಗೊಂಜಿ ಶಕ್ತಿ ಉಂಡು ಎತ್ರ ನಾರ್ಯಸ್ತು ರಮಂತೆ ಪೂಜ್ಯತೆ ತತ್ರ ದೇವತಾ ಅಂತ ಪನ್ಪೇರು ಓಲು ಪೊಂಜನಕ್ಲುಲ್ಲಿರ ಅವಳು ದೇವತೆಲ ನೆಲೆಸುವೆರೆಂದು ಅವು ಸತ್ಯ ಒಂಜಿಲ್ಲೆಡೆ ಒಂಜಿ ಅಪ್ಪೆ ಉಲ್ಲೆರೆಂದು ಪಂಡ ಅವು ಶಕ್ತಿ 4 ಜೋಕ್ಲೆಗೆ ಆ ಅಪ್ಪೆ ಇಜ್ಜಾಂದ್ನ ಆ ಜೋಕುಲ್ನ ಬೇರೆ ನಮ್ಮ ತೋಪ ಅಂಚಾದ ಒಂಜಿ 10 ಆಂಜನಕ್ಲಿತ್ತನ ಇಲ್ಲೆಡ್ಲ ಒಂಜಿ ಪೊಂಜೋ ಇತ್ತಿನ ನಾಂಡ ಆ ಇಲ್ಲಿ ಏಪಲ ಶಕ್ತಿ ಆದಿಪ್ಪುಡು ಅಂಚಾದ ನಮ್ಮ ಅಮ್ಮ ನಮ್ಮ ಶಕ್ತಿ ಅಂಚಾದಿಪ್ಪನಾಗ ಇನಿತ ದಿನೊಟ್ಟು ಈ ಮಹಿಳಾ ಶಕ್ತಿ ಇನಿ ಜಾಗೃತೀಕರಣಗಳೊಂದುಂಡು ಅವು ಖಂಡಿತ ಸತ್ಯ ದಾಯಿನ್ ಪಂಡ ಇನಿತ ನಮ್ಮ ದೀಪ ಪ್ರಜ್ವಲನೆ ಮಂತಿನ ಮೀನಾಕ್ಷಕ್ಕ ಆರೊಂಜಿ ನಮಕ ಉದಾಹರಣೆ ಎಂಕ ಬಾರಿ ಖುಷಿ ಅಂಡ್ ಅರಡ ವೇದಿಕೆ ಇಡಿಪ್ಪನಾಗ ಯಾನು ಪಾತೆರಿಯ ಆರೊಂಜಿ ಅಮ್ಮನ ಸ್ಥಾನ ಇತ್ತಿದ್ದು ಆರು ಪಂಡೇರಿ ಯಾನ್ ಎಲ್ಲಿಯಪ್ಪನಾಗ ಬಾರಿ ಕಷ್ಟ ಬತ್ತಿನಾಲ್ ಮಗ ಮಸ್ತ್ ಕಷ್ಟಡ್ ಯಾನಿನಿ ಇನಿ ಎನ್ನ 4 ಜೋಕುಲ್ಲ ಒಂಜಿ ಸ್ಥಾನಮಾನಗು ಬತ್ತೇರಿಂದ ಪಂಡೇರಿ ಐಕ್ಯಾಂಪುಣಿ ನಮಕ್ ಬೇತೇರ್ಲ ರೋಲ್ ಮಾಡೆಲ್ ಅತ್ತು ಇನ್ನು ಮೀನಾಕ್ಷಕ್ಕ ನಮಕ್ ಮಾತಿರೆಗಳ ರೋಲ್ ಮಾಡೆಲ್ ಎಂದು ಯಾನು ಪನೊಂದುಲ್ಲೆ ಅಂಚ ಕಷ್ಟ ಬತ್ತದ ಇನ್ನು ಯಾರನ್ನ 4 ಜೋಕ್ಲೆಲ್ಲ ಶಕ್ತಿ ಆದ ಕನೋಡು ನಾಂಡ ಆ ಅಪ್ಪೆ ಬತ್ತಿನಂಚಿನ ಶಕ್ತಿ ಏತೋ ಇಪ್ಪು ಇನಿ ಎಂಕ್ ಎನ್ನ ಅಮ್ಮ ರೋಲ್ ಮಾಡೆಲ್ ಇಂದ ಯಾನ್ ದಿವನ್ನಾಲ್ ದಾಯ ಪಂಡ ಆನಿದ ಕಷ್ಟಡ ದಿನ ಕೊಲ್ಲ ನಮ್ಮ ನಕಲು ಮಲ್ಲೆ ಮಂತದೆ ಬಾರಿಯಾತ್ ಬಂಗ ಬತ್ತದ ಅಮ್ಮ ನಕಲು ನಮ್ಮ ನಂದು ಅಂಚಾದ್ ಯಾನ್ ಒವೇ ಕಾರ್ಯಕ್ರಮಕ್ಕೆ ಪೋಯ್ನವುಲ್ಲ ಪನ್ಪೆ ಅಪ್ಪೆಲ್ಲೆನ ಶಕ್ತಿ ಬಾರಿಯಾತ್ ಮಲ್ಲ ಅಂಚಾದಿಪ್ಪುನಗ ಇನಿ ನಿಕ್ಲೆ ಗೊತ್ತುಂಡು ಈ ದುರ್ಗಾವಾಹಿನಿ ಸಂಸ್ಥೆ ಇನಿ ಧನಲಕ್ಷ್ಮಿ ಅಕ್ಕ ಇನಿ ಮಾತ ನಮ್ಮ ಸಮಿತಿ ಹಿಡಿತನಕ್ಲ ಪದಾಧಿಕಾರಿ ನಕಲು ಸುನೀತಾ ಗಟ್ಟಿ ಆದಿಪ್ಪು ಪೂರೆಲ್ಲ ನಿಕ್ಲ ಮಾತಿರ್ನಲ್ಲ ಯಾನು ಪುದರ್ ಪನ್ಪುಜಿ ಅಕ್ಲ ಒಟ್ಟಿಗೆ ಬೆರಿಸಾಯಗ ಕೊರ್ನಂಚಿನ ಇನಿ 4 ಜನಲ್ನ ಸನ್ಮಾನ ಮಂತಿರು ಅಂಚಾದೆ ನಿಕ್ಲೆ ಗೊತ್ತಾಂಡ್ ನಮ್ಮ ಏಪಲ ಅಕ್ಕನಕ್ಲೊಟ್ಟಿಗೆ ಅಣ್ಣನಕ್ಲ ಇತ್ತಿನಂದಾಂಡ ಅವು ಖಂಡಿತ ಯಶಸ್ಸಾಪಣೊಂದು ಅವು ಖಂಡಿತವಾದ್ಲ ಸತ್ಯದ ಪಾತೆರ ಇನ್ನು ದುರ್ಗಾವಾಹಿನಿದ ಈ ಒಂಜಿ ಬೆಳ್ಳಿ ಪರ್ಬುದ ಕಾರ್ಯಕ್ರಮಡ್ ನಮಕ್ ಗೊತ್ತು ಬತ್ತಡು ಇನಿ ಯಾನ್ ಪನ್ಪುಣ್ಯಕಲೈತೆ ಎಚ್ಚ ಪಾತೆರುಜಿ ಇನಿ ಸರ್ಕಾರ ದಾಯ ನಿಕ್ಲೆಗೆ ಪಂಚ ಗ್ಯಾರಂಟಿ ಯೋಜನೆ ಇನಿ ಪೊಂಜನಕ್ಲೆ ಕೊಡ್ತೇರೆ ದಾಯ ಪಂಡ ಒಂಜಿ ಅಪ್ಪೆಲ್ಲನ ಕೈಗೆ ದುಡ್ಡು ತಿಕ್ಕಣಂದಾಂಡ ಅವು ಖಂಡಿತವಾದ್ಲ ಅವಳು ಏಪಲ ಅವಿನ ಶ್ರದ್ಧಾ ಭಕ್ತಿಡ್ ಆ ದುಡ್ಡುನು ದೀದು ತನ್ನ ಜೋಕ್ಲೆಗೆ ಅಯ್ನ ಪೊರ್ಲುಡು ಸಮರ್ಪಕವಾದ ಖರ್ಚು ಪನ್ಪುನ ನೆಲೆಟ್ಲ ಸರ್ಕಾರಲ ಇನಿ ಯೋಜನೆ ಮಾತ ಪೊಂಜನಕ್ಲೆ ಕೊರೊಂದುಲ್ಲಿರು ಯಾನ್ ಪನ್ಪುನೀತಿ ನಿಕ್ಲ ಆ ಯೋಜನೆ ಏರ್ನ ಕೈತಲ್ದಾಂಡ್ಲ ಕೆಲವರಿಗೆ ಬತ್ತಿಜಿಂದಾಂಡಲ ಅವೇನು ನಿಕ್ಲು ನಮ್ಮ ಗಮನಗ ಕನಲೆ ಯಾನ್ ಧನಲಕ್ಷ್ಮಿ ಕಡಲ ಪಂಡೆ ಎರೆಗಾಂಡ್ಲ ಹರ್ರೆರೆಗ್ ಆ ಒಂಜಿ ಯೋಜನೆ ಕೈಕ್ ಬರ್ಪುಜಿಂದಾಂಡ ಖಂಡಿತವಾದ್ಲ ತೆರಿಪಲೆ ಯಾನಿ ಸಭೆತ ಮುಖಾಂತರ ನಿಕಳ್ಳ ಪನೊಂದುಲ್ಲೆ ಇನ್ನು ಮೆಸ್ಕಾಂದ ಅಧಿಕಾರಿ ನಮನ ಊರ್ದಾರ ಉಲ್ಲೇರು ಅಂಚಾದೆ ಇನ್ನು ಸರ್ಕಾರದ ಒವೇ ಯೋಜನೆಲು ಬನ್ನಗಲ ನಮ್ಮವಿನ ಪ್ರೀತಿಡು ಸ್ವೀಕಾರ ಮಂತೊಂದು 10 ಜನಕ್ಕೈನ ಸಹಕಾರ ಮನ್ಪುಲೆಕ ಮನ್ಪೊಡು ಅಂಚಿನ ಇನ್ನಿತ ಈ ಒಂಜಿ ಯೋಜನೆ ಎಲ್ಲ ಯಾನ್ ಪನ್ಪುನಿ ನಮ್ಮ ಜೋಕ್ಲೆಗ್ ನಮ್ಮ ಏಪಲ ಪೊರ್ಲುಡೆ ವಿದ್ಯೆ ಕೊರ್ಪುನ ಅವು ಶಾಶ್ವತ ಆದಿಪ್ಪುಣು ನಮ್ಮ ಜೋಕ್ಲೆಗೆ ನಮ್ಮ ವಿದ್ಯೆ ಕೊರಿಯ ಅನ್ನಾಂಡ ಅಯ್ನ ಏರೆಗೆ ದಾಲ ಮನ್ಪೆರೆ ಆಪುಜಿ ಅವೇ ಅಕ್ಲ ಜೀವನದ ಕೊನೆಕ್ ಮುಟ್ಟಲ ಅವು ಒರಿಪಾವನೆ ಅಂಚಾದ ನಮ್ಮ ಅಪ್ಪೆಲ್ಲು ಜಾಗೃತಿ ಆದಿತ್ತದ ನಮ್ಮ ಜೋಕುಲು ಒವೇ ಒಂಜಿ ಬೊಚ್ಚಾನ್ನ ಸಾದಿಗೆ ಪೋಂದೆ ಖಂಡಿತವಾದ್ಲ ಎಡ್ಡೆ ಸಾದಿಗೆ ಬರ್ಪುಲೆಕ ದುಂಬತ್ತಾದ ಬರಡು ಅವೇ ನಮ್ಮ ಪುಣ್ಯನಕ್ಲು ಅಪ್ಪೆಲ್ಲು ಕೊರ್ಪುನ ಜಾಗೃತಿಯಿಂದ ಪನೊಂದು ಇಂಚಿನ ಮಹಿಳಾ ಮಂಡಳದ ಮುಖಾಂತರ ಇನಿ ಮಸ್ತ್ ಜೋಕ್ಲೆಗೆ ಸನ್ಮಾನ ಮಂತೇರು ಖುಷಿಯಾಂಡ್ ಜೋಕಲ್ನ ಪ್ರತಿಭೆ ಇನ್ನು ಈ ವೇದಿಕೆದ ಮುಖಾಂತರ ಗೊತ್ತಾಂಡ್ ಏತೋ ಅರಳುವ ಪ್ರತಿಭೆಗಳು ಈ ವೇದಿಕೆದ ಮುಖಾಂತರ ತೋಜಿದ ಅನಗ ಅಪ್ಪೆಲ್ಲು ಇನ್ನು ತೂದ ಅನಗ ತನ್ನ ಬಾಲ್ಯದ ಪ್ರತಿಭೆಲ ಇನ್ನು ನಿಕ್ಲೆ ಗೊತ್ತಾಂಡ್ ಅಂಚಾದ ಪೂರ ರೀತಿಡ್ಲ ಪೂರ ಸಾಧನೆ ಮಂತಿನಕ್ಲಿನ ಸಹಕಾರ ಮಂತಿನಕ್ಲಿನ ಪೂರ ಎಡ್ಡೆ ರೀತಿಡ್ ಸನ್ಮಾನ ಮಂತಿನಂಚಿನ ದುರ್ಗಾವಾಹಿನಿ ಮಹಿಳಾ ಶಕ್ತಿ
ಖಂಡಿತವಾದ ದುರ್ಗೆಯನ ಶಕ್ತಿಯಾದ ಈ ಊರುಡು ಎಡ್ಡೆ ರೀತಿಡು ಕುತ್ತಾರ್ದ ಈ ಪ್ರದೇಶಡು ಮಾತೆರೆಗಳ ಒಂದು ಸೇರ್ನಂಚಿನ ಅವಕಾಶನ ಮಂತುಕೊರ್ನಂಚಿನ ಮಹಿಳಾ ಮಂಡಲದ ಅಧ್ಯಕ್ಷರಿಗೆ ಸರ್ವೇರೆಗಳ ಯಾನು ಒಂದಿಸ ಒಂದು 25 ವರ್ಷಡು ಮಹಿಳಾ ಮಂಡಲಡು ನಡಪ ಒಂದು ಬತ್ತಿನ ರೀತಿ ಪಂಡೆರು ವಾವ ರೀತಿಡು ಆರೋಗ್ಯ ಶಿಬಿರ ಆದಿಪ್ಪು ಟೈಲರಿಂಗ್ ತರಬೇತಿ ಫ್ಯಾಷನ್ ಡಿಸೈನಿಂಗ್ ಶಿಶುಪಾಲನಾ ಕೇಂದ್ರ ರಕ್ತದಾನ ಶಿಬಿರ ನಿಜವಾದ್ಲ ಮುಕ್ಲ ಕಾರ್ಯಕ್ರಮ ತೂನಗ ಒಂಜಿ ಏತ್ ನಮ್ಮ ದುರ್ಗಾವಾಹಿನಿ ಸಂಸ್ಥೆ ಕೆಲಸ ಮಂತೊಂದು ಗೊತ್ತಾಂಡು ಅಂಚಾದ ಎಡ್ಡೆ ರೀತಿಡು ಕೆಲಸ ಮಂತೊಂದು ಬರ್ತದೆ ಬೆಳ್ಳಿ ಹಬ್ಬನ ದಶಮಾನೋತ್ಸವ ಸಂಭ್ರಮನ ದೇವರನ್ನ ಆ ಒಂದು ಆಶೀರ್ವಾದಡು ಆಚರಣೆ ಮಂತದ ಸಹಕಾರ ಮಂತಿನ ಮಾತೆರೆಗಳ ಯಾನ ಒಂದಿಸ ಒಂದು ನನಲ ದೇವರ ಎತ್ತಾಡು 50ನೇ ವರ್ಷದ ಕಾರ್ಯಕ್ರಮಗ ಮಾತ ವೇದಿಕೆ ಇಡ್ತನ ಗಣ್ಯರ್ಲ 50ನೇ ವರ್ಷಗಳ ಬರ್ಪುಲೇಕ ನಿಕ್ಲೆಗ ಮಾತೆರೆಗಳ ಬರ್ಪುಲೇಕ ಆ ದೇವರು ಆ ಶಕ್ತಿ ರಾಜರಾಜೇಶ್ವರಿ ಅಮ್ಮ ಒದಗಿಸಾದ ಕೊರಡು ಇನಿ ಮಾತ ಈ ನೆಕ್ಕ ಪ್ರತಿಭೆಗೆ ಭಾಗವಹಿಸೈನ ಜೋಕುಲ್ನಲ ಭವಿಷ್ಯ ಏಪಲ ಎಡ್ಡೆ ಅವಡು ಒಂಜೇ ಒಂಜಿ ಪಾತೆರ ನಮ್ಮ ಅಪ್ಪೆನ ಬಂಜಿರ್ದು ಬನ್ನಗ ಉಸಿರಿಪ್ಪುಡು ಪುದರಿಪ್ಪುಜಿ ಈ ಭೂಮಿನ ಬುರ್ದು ಪೋನಗ ಉಸಿರಿಪ್ಪುಜಿ ಅಪ್ಪೆದೀನ ಪುದರ್ ಮಾತ್ರ ಶಾಶ್ವತ ಆದಿಪ್ಪುಡು 4 ದಿನದ ಜೀವನದ ಆಟೋಡು ನಮಕ್ ಬತ್ತಿನ ಅವಕಾಶಲೇನೆ ಎಡ್ಡೆ ಮಂತೊಂದು ಪೋಯಿ 4 ಜನಕ್ಕೆ ಸಹಕಾರ ಮನ್ಪುಗ ನಮ್ಮ ಭೂಮಿಡು ನಮ್ಮ ಪುದರ್ನು ಒರಿಯೋಡು ನಾಂಡ 4 ಜನಕ್ಕೆ ಎಡ್ಡೆ ಮನ್ಪುಗ ಅವೇ ಶಾಶ್ವತ ಆದಿಪ್ಪುಡು ನಮ್ಮ ಅಮ್ಮ ದೀನ ಪುದರ್ಗ್ ಅವು ಖಂಡಿತವಾದ್ಲ ಆ ದೇವರನ ಆಶೀರ್ವಾದಲ ನಮ್ಮ ಒರಿಪಗ ಅಂದು ಪನೊಂದು ಪೊರ್ಲುಡೆ ಸಮಾಜನು ಕಟ್ಟುಗ ಇಂಚಿನ ಕಾರ್ಯಲೆಗ್ ಪೂರ ಕೈ ಜೋಡಿಸ ಒಂದು ಪೋಯಿ ಒರಿಯೊರಿಯನ್ನು ಪ್ರೀತಿಸ ಒಂದು ಪೋಯಿ ನಮ್ಮ ಧರ್ಮಲಿನ ಪ್ರೀತಿ ಮಂತೊಂದು ಪಿರಂಜಿ ಧರ್ಮಲ್ನ ಗೌರವಿಸ ಒಂದು ಪೋಯಿಂದು ಪನೊಂದು ಅಪಗ ಸಮಾಜ ಶಾಂತಿಯುತ ಸಮಾಜ ಆಪುಂಡು ಖಂಡಿತವಾದ್ಲ ಇನಿ ಸಮಾಜ ಮುಖ್ಯಾದ ಕೆಲಸ ಮನ್ಪುನಂಚಿನ ನಿಕ್ಲೆ ಮಾತೆರೆಗಳ ಯಾನ ಒಂದಿಸ ಒಂದು ಈ ಕಾರ್ಯಕ್ರಮ ಪುರ್ಲೋಡು ಯಶಸ್ಸು ಮಂತುಕೊರ್ನ ಮಾತೆರೆಗಳ ಒಂದಿಸ ಅದು ಎಂಕ್ ಅವಕಾಶ ಮಂತುಕೊರ್ನ ನಿಕ್ಲೆಗಳ ಒಂದಿಸ ಒಂದು ಎನ್ನ 2 ಪಾತೆರನ ಮುಕ್ತಾಯ ಮಂತೊಂದುಲ್ಲೆ ಜೈ ಭಾರತ್ ಜೈ ಹಿಂದ್. ಬಂದುಲೆ ಸಬೆತ್ತ ಲೇಸದ ಗುರ್ಕಾರ್ತಿ ಮಮತಾ DS ಗಟ್ಟಿನ ಗಟ್ಯಕ್ಕನ ಗಟ್ಟಿ ಪಾತೆರದ ಒಟ್ಟುಗು ಒಳಿತು ಮಾಡು ಮನುಜ ನೀನಿರುವುದು 3 ದಿವಸ ಪನ್ಪಿನ ಸಂದೇಶದೊಟ್ಟುಗು ಮಾತೆರ್ಲ ಸಮಾಜಮುಖಿಯಾದ ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪನ್ಪನ ಎಡ್ಡೆಪ್ಪುದ ನುಡಿಕೊರ್ನ ಅಕ್ಕಗ ಸೊಲ್ಮ ಸಂದಾಯತ ಮಲ್ತೊಂದು ಬಂದುಳೆ ನಿಕಲ್ ಮಾತ ಕಾತರೋಡು ಕಾತೊಂದು ಉಪ್ಪುನಿ ಕಲಾ ಸಂಗಮ ಕಲಾವಿದರ್ನ ತುಳು ರಂಗಭೂಮಿಡು ಹೊಸ ದಾಖಲೆನದ ಸಂಚಲ ಮಲ್ತಿನ ಕಲಾರತ್ನ ನಿರ್ದೇಶನ ಮಲ್ತಿನ ಸನ್ಮಾನ್ಯ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರ್ನ ಸಾರಥ್ಯದ ಕಾಂತಾರಡ್ ಅಭಿನಯ ಮಲ್ತದ ಒಂಜಾತ್ತು ಪುಗಾರ್ತೆ ಪಡೆ ನಂಚಿನ ಶ್ರೀ ಸ್ವರ ಶೆಟ್ಟಿ ಅಭಿನಯ ಮಲ್ತಿನ ಶಿವದೂತ ಗುಳಿಗನು ದೇಶ ವಿದೇಶಡು ಅದ್ಭುತ ಪ್ರದರ್ಶನ ಕೊರದು ತುಳುನಾಡದ ಮಣ್ಣದ ದೈವಲೆನ ಸತ್ಯಲೆನ ಇಲ್ಲಿ ಇಲ್ಲಗ ಕೆಬಿ ಕೆರಿಯಾದ ಕೊಂಡೆಯಾದ ಕೇನುಲಕ ಮಲ್ತೊಂದು ತನ್ನ ಕಲಾ ಒಂಜಿ ಚಾತುರ್ಪುಡು ಬದುಕು ಕಟ್ಟಿನಂಚಿನ ಸನ್ಮಾನ್ಯ ವಿಜಯಣ್ಣೆ ಪ್ರತಿ ಸಲಲ ಎಂಕಲ ಒವೇ ಕಾರ್ಯಕ್ರಮಗಳ ಸಂಪೂರ್ಣ ಸಗಾಯ ಕೊರ್ಪಿನಾರು ಅರೇನು ಈ ಒಂಜಿ ಮಿತ್ತ ಚಾವಡಿದ ಮಲ್ಲ ಬಿನ್ನೆರು ಶಾಲು ಅಂಚನೆ ಗೌರವ ಸ್ಮರಣಿಕೆಯನ್ನು ಕೊರ್ದು ಅರೆಗೆ ಮಾನದಿಗೆ ಮಲ್ಪಡು ಪಂದು ಕೇನೊಂದುಲ್ಲ ದಯಮಲ್ತದ ವಿಜಯಣ್ಣೆ ಈ ಒಂಜಿ ಮಿತ್ತ ಚಾವಡಿಗೆ ಬರಡು ಪಂದು ಕೇನೊಂದುಲ್ಲ. ಬಂದುಲೆ ಎಂಗ್ಲ ಸಲಹೆಗಾರರಾಯಿನ ಪವಿತ್ರ ಕುಮಾರ್ ಗಟ್ಟಿ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರೆಗೆ ಶಾಲದ ಗೌರವನ ಅರ್ಪಣೆ ಮಂತೊಂದುಲ್ಲೆರೆ ಅಂಚೆನೆ ಎಂಗ್ಲನ ಸಬೆತ್ತ ಮಲ್ಲ ಬಿನ್ನೆರಾಯಿನ ಆರತ್ಯಕ್ಕ ಗೌರವ ಸ್ಮರಣಿಕೆಯನ್ನು ಕೊರಂದು ನಿಕ್ಲ ಮಾತ ಕಾತೊಂದು ಪುನಂಚಿನ ಶಿವದೂತ ಗುಳಿಗೆ ಪನ್ಪಿನ ಪುರ್ಲ ಕಂಠದ ನಾಟಕಗ ಅಣಿಯ ಒಂದುಲ್ಲ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪಡು ದಾಂಡ ಎಂಗ್ಲನ ಒಟ್ಟುಗು ಸನ್ಮಾನ್ಯ ಶ್ರೀ ರಾಜೇಶ್ ಗಟ್ಟಿ ದುಬಾಯಿ ಹಿಡಿದಲ್ಲ ಎಂಗ್ಲೆಗೆ ಸಂಪೂರ್ಣ ಸಾಕಾರ ಕೊರ್ತಿನಾರು ಇನ್ನಿತ್ತ ಇಡೀ ಒಂಜಿ ದೇವಸ್ಥಾನದ ಎಂಕ್ಲನ ಅಲಂಕಾರದೊಟ್ಟುಗು ಈ ಕಲಾ ಕಾಣಿಕೆಗೆ ಬೆತೆ ಬೇತೆ ಊರ್ದ ಸಗಾಯಡ್ದ ದಾನಿನಕ್ಲಡ್ದು ಸಾಕಾರ ಕೊರ್ನ ಅರೆಗೆಲ್ಲ ಈ ಪೊರ್ತುಡು ಜೋರಾಯಿನ ಕೈತಾಟಿದ ಹೊರಟು ಸೊಲ್ಮೆ ಸಂದಾಯತ ಮನ್ಪುಗ ಬಂದುಳೆ ಈತನೇಟ ನೇರ ಪ್ರಸಾರನ ಕೊರ್ನಂಚಿನ ಪೊಸಕೊರಲ್ ಮಾಧ್ಯಮದ ವಿದ್ಯಾಧರಣ್ಣನ ಕೂಟದಕ್ಲ ದಯಮಂತದ ಮಿತ್ತ ಚಾವಡಿಗೆ ಬರಡು ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಮಮತಕ್ಕ ಆಕ್ಲೆನ ಗೌರವಿಸೋಡು ಪನೊಂದುಲ್ಲ ನಿಕ್ಲ ಇಲ್ಲಿ ಇಲ್ಲಡು ಈ ಒಂಜಿ ಕಾರ್ಯಕ್ರಮ ನೇರ ಪ್ರಸಾರ ಒಂದುಂಡು ಎಲ್ಲೆಲ್ಲ ಆ ಕಾರ್ಯಕ್ರಮನ ಪಿರ ದಯಮಂತದ ಪೊಸಕುರಲ್ದ ವಿದ್ಯಾಧರಣ್ಣನ ಮಗೆ ತಂಡ ಎರಡಲ ಸಂಘಟಕರು ಬತ್ತದ ಈ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು
ಕಾಂಡಿಡ್ದಿಂಚ ಬಾರಿ ಪೊರ್ಲ ಕಂಠದ ಪಟ್ಟಕ್ಕುಲೇನ ಕ್ಲಿಕ್ ಮಂತೊಂದು ತುಳು ನಮ್ಮ ಉಳ್ಳಾಲ ವಾಣಿ ಪನ್ಪುನ ಪತ್ರಿಕೆದ ಮೂಲಕ ವಿಶೇಷವಾಯಿನ ಚಾಪು ಕೊರ್ನಾರ್ ಎಂಗಳ ಮೋಕೆದ ಮೆಗ್ಗೆ ಮೋಹನ್ ಕುತ್ತಾರ್ ದಯಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಈ ಒಂಜಿ ನೆಂಪದ ಕಾಣಿಕೆನು ಒಂಜಿ ನೆನಪಿನ ಸ್ಮರಣಿಕೆನು ದುತುಂಡು ಪಂದು ಕೇನೊಂದುಲ್ಲ. ಮೋಹನ್ ಕುತ್ತಾರ್ ದಯಮಂತದ ಮಿತ್ತ ಚಾವಡಿಗೆ ಬರಡು ಸೇರ್ದಿಂಚಿನ ಮಾತೆರಗ್ಲ ಅರ್ತಿ ಪಿರ್ತಿದ ನುಡಿದಾವರದೊಟ್ಟಿಗೂ ಸೊಲ್ಮೆ ಸಂದಾಯತ ಮಲ್ಪೆರೆ ಬರಂದುಲ್ಲೆರು ಎಂಕ್ಲೆನ ಪಣವುದ ಗುರ್ಕಾರ್ಲಾಯನಂಚಿನ ಶ್ರೀಮತಿ ಶ್ರುತಾ ಎನ್ ಶೆಟ್ರು. ಎಲ್ಲರಿಗೂ ಶುಭ ಸಂಜೆ. ಉದಯಿಸಿದ ಸೂರ್ಯ ಮುಳುಗಲೇಬೇಕು. ಅದೇ ರೀತಿ ಒಂದು ಕಾರ್ಯಕ್ರಮ ಆರಂಭವಾದರೆ ಅದು ಮುಕ್ತಾಯವಾಗಲೇಬೇಕು. ಈ ನಮ್ಮ ಬೆಳ್ಳಿ ಮಹೋತ್ಸವ ಸಮಾರಂಭ ಕಟ್ಟಡದ ದಶಮಾನೋತ್ಸವ ಅತ್ಯಂತವಾಗಿ ಯಶಸ್ವಿ ಹೊಂದಲು ತಾವೆಲ್ಲ ಕಾರಣಕರ್ತರು. ಈ ಸಮಾರಂಭದಲ್ಲಿ ದೀಪ ಪ್ರಜ್ವಲನೆ ಮಾಡಿದಂತಹ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿ ಇವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳು. ಅದೇ ರೀತಿ ಈ ಸಮಾರಂಭದ ಗೌರವಾನ್ವಿತ ಮುಖ್ಯ ಅಧ್ಯಕ್ಷತೆಯನ್ನು ಶ್ರೀಮತಿ ಮಮತಾ ಗಟ್ಟಿ DS ಅಧ್ಯಕ್ಷರು, ಗೇರು ಅಭಿವೃದ್ಧಿ ನಿಗಮ, ಕರ್ನಾಟಕ ರಾಜ್ಯ ಸರಕಾರ ಇವರಿಗೆ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಹಾಗೆಯೇ ಕಾರ್ಯನಿಮಿತ್ತವಾಗಿ ಹೋದಂತಹ ಶ್ರೀಯುತ ಜಯರಾಮ್ ಶೆಟ್ಟಿ ಒಂದು ಗಳಿಗೆ ಇಲ್ಲಿಗೆ ಬಂದು ನಮಗೆ ಶುಭವನ್ನು ಹಾರೈಸಿದ್ದಾರೆ. ಅವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಹಾಗೆಯೇ ಸತೀಶ್ ಕುಂಪಳ ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳು. ಸಂತೋಷ್ ಕುಮಾರ್ ಬೊಳಿಯಾರ್ ಇವರಿಗೂ ಕೂಡ ಶ್ರೀ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಶ್ರೀಯುತ ರಾಜೇಶ್ ಅತ್ತಾವರ್ ಇವರು ರಾಜರಾಜೇಶ್ವರಿ ದೇವಸ್ಥಾನದ ಅಧ್ಯಕ್ಷರಾಗಿದ್ದಾರೆ. ಇವರ ಎಲ್ಲ ಸಹಕಾರದಿಂದ ಹಾಗೂ ರಾಜರಾಜೇಶ್ವರಿ ದೇವಸ್ಥಾನದ ಸಹಕಾರದಿಂದ ಇಂದಿನ ಕಾರ್ಯಕ್ರಮವು ಅತ್ಯಂತ ಯಶಸ್ವಿಯಾಗಲು ಕಾರಣಕರ್ತರಾಗಿದ್ದಾರೆ. ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಹಾಗೆಯೇ ಶ್ರೀಮತಿ ಸೌಮ್ಯ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳು. ಹಾಗೆಯೇ ಶ್ರೀಮತಿ ಆರತಿ ಬಿ ಆಳ್ವ ಗೌರವ ಅಧ್ಯಕ್ಷರು, ಯಕ್ಷಧ್ರುವ ಮಹಿಳಾ ಘಟಕ ಇವರಿಗೂ ಕೂಡ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಇವರು ಕಾರ್ಯನಿಮಿತ್ತ ದೂರದ ಊರಿಗೆ ಹೋದ ಕಾರಣ ಮಧ್ಯಾಹ್ನವೇ ಸತ್ಯನಾರಾಯಣ ಪೂಜೆಗೆ ಬಂದು ಅವರು ಶುಭ ಹಾರೈಸಿದ್ದಾರೆ. ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಶ್ರೀಯುತ ನಿತೇಶ್ ಹೊಸಗದ್ದೆ ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಹಾಗೆಯೇ ನಮಗೆ ಬಹಳಷ್ಟು ಸಹಕಾರವನ್ನು ನೀಡಿದಂತಹ ತನು ಮನ ಧನಗಳಿಂದ ಎಲ್ಲ ರೀತಿಯಲ್ಲೂ ಸಹಕಾರ ನೀಡಿದಂತಹ ರಾಘವೇಂದ್ರ ಹೊಳ್ಳ ಇವರಿಗೂ ಕೂಡ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಹಾಗೆಯೇ ಶ್ರೀಯುತ ಜಗನ್ನಾಥ್ ಸಾಲಿಯಾನ್ ಕಟ್ಟಡದ ಸಮಿತಿಯ ಮುಖ್ಯ ಅಧ್ಯಕ್ಷರಾಗಿರುವಂತಹ ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳು. ಹಾಗೆ ಪ್ರಧಾನ ಸಲಹೆಗಾರರಾದಂತಹ ಶ್ರೀಯುತ ಪವಿತ್ರ ಕುಮಾರ್ ಗಟ್ಟಿ ಇವರಿಗೂ ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಶ್ರೀಯುತ ವಿವೇಕಾನಂದ್ ಮತ್ತು ಶ್ರೀಯುತ ರಾಜೇಶ್ ಹೊಳ್ಳ ಇವರಿಬ್ಬರು ಬರದೇ ಇದ್ದರೂ ಕೂಡ ನಮಗೆ ಪ್ರತಿಯೊಂದು ವಿಷಯದಲ್ಲೂ ಸಲಹೆ ಸೂಚನೆಗಳನ್ನು ನೀಡುತ್ತಾ ಬಂದಿದ್ದಾರೆ. ಅವರಿಗೂ ಕೂಡ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಅರ್ಪಿಸುತ್ತಿದ್ದೇನೆ. ಹಾಗೆಯೇ ಮಾಧ್ಯಮ ಮಿತ್ರದವರಿಗೆ, ಹೊಸಕೂರಲ್ ತಂಡದವರಿಗೆ ಹಾಗೂ ಮೋಹನ್ ಕುತ್ತಾರ್ ಇವರಿಗೂ ಕೂಡ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಸಾಂಪ್ರದಾಯಿಕ ಕೊಂಬು ಸೇವೆ ನೀಡಿದಂತಹ ಸುಧಾಕರ್ ಜೋಗಿ ಹಾಗೂ ಯಜ್ನೀಶ್ ಇವರಿಗೂ ಮಹಿಳಾ ಮಂಡಲದ ಪರವಾಗಿ ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ.
ಹಾಗೆಯೇ ಪ್ರತಿ ನಮ್ಮ ಕಾರ್ಯಕ್ರಮದಲ್ಲಿ, ಒಂದು ವರ್ಷದ ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗೆ ಪ್ರತಿಯೊಂದು ವಿಷಯದಲ್ಲೂ, ಸ್ಪರ್ಧೆಯಲ್ಲೂ, ನಮಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲೂ ಕೈ ಜೋಡಿಸಿದಂತಹ ನಮ್ಮ ನೆರೆಕರೆಯ ಎಲ್ಲ ಮಹಿಳಾ ತಂಡದವರಿಗೂ ಹಾಗೂ ಮಕ್ಕಳಿಗೂ, ಭಜನಾ ತಂಡದ ಮಕ್ಕಳಿಗೂ ಕೂಡ ನಮ್ಮ ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಪರವಾಗಿ ಹೃತ್ಪೂರ್ವಕವಾದ ವಂದನೆಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಇಂದಿನ ಕಾರ್ಯಕ್ರಮವು ಅತಿ ಸುಂದರವಾಗಿ ಮೂಡಿಬರಲು ಕಾರಣವಾಗಿರುವಂತಹ ವಿಜಯ್ ಕುಮಾರ್ ಶೆಟ್ಟಿ ಇವರಿಗೂ ಕೂಡ ಹಾಗೂ ಅವರ ತಂಡದವರಿಗೂ ವಂದನಾರ್ಪಣೆಯನ್ನು ಮಾಡುತ್ತಿದ್ದೇನೆ. ವಿಶೇಷವಾಗಿ ನಮ್ಮ ಬೆಳ್ಳಿ ಹಬ್ಬವನ್ನು ಆಚರಿಸಿಕೊಳ್ಳಿ, ನಾವು ನಿಮ್ಮ ಜೊತೆ ಇದ್ದೇವೆ ಎಂದು ಬಹಳಷ್ಟು ಪ್ರೋತ್ಸಾಹಿಸಿದಂತಹ ಕೊಡುಗೈ ದಾನಿಗಳು, ನಮಗೆ ಆರ್ಥಿಕವಾಗಿ ತನು ಮನ ಧನಗಳಿಂದ ನಮಗೆ ಬೆಂಬಲವನ್ನು ನೀಡಿದ್ದಾರೆ. ಇವರಿಗೂ ನಾವು ತುಂಬು ಹೃದಯದಿಂದ ಧನ್ಯವಾದಗಳನ್ನು ತಿಳಿಸುತ್ತಿದ್ದೇನೆ. ಕೊನೆಯದಾಗಿ ದುರ್ಗಾವಾಹಿನಿ ಮಹಿಳಾ ಮಂಡಲವು 25 ವರ್ಷಗಳನ್ನು ಪೂರೈಸಲು ಹಾಗೂ ಪ್ರತಿ ಸಾಮಾಜಿಕ ಸೇವೆಗೆ ಮುಂದಾಗಲು ಕಾರಣಕರ್ತರಾಗಿರುವ ನಿಮ್ಮೆಲ್ಲರಿಗೂ ಹಾಗೂ ಎಲ್ಲ ಸಭಿಕರಿಗೂ ಧನ್ಯವಾದಗಳನ್ನು ಮತ್ತೊಮ್ಮೆ ತಿಳಿಸುತ್ತಾ ನನ್ನ ವಂದನಾರ್ಪಣೆಗಳನ್ನು ಮುಕ್ತಾಯಗೊಳಿಸುತ್ತಿದ್ದೇನೆ. ಥ್ಯಾಂಕ್ ಯು. ಅರ್ತಿ ಪಿರ್ತಿಡು ಬತ್ತಿಂಚಿನ ಬಿನ್ನೆರೆಗೆ ಧನ್ಯವಾದ ಕೊರ್ನ ಶ್ರುತ ಮೇರೆಗಳ ಧನ್ಯವಾದ. ಬಂದುಳೆ ದೀಪದ ಉದಿಪ್ಪನ ಬಾರಿ ಪೊರ್ಲುಡಾಂಡ್ ಅಪ್ಪೆ ರಾಜರಾಜೇಶ್ವರಿನ ಪೊರ್ಲಕಂಠದ ದುತ್ತೈತಡು ದೀಪಾಲಂಕಾರ ಮಂತಿನಾರ ಶ್ರೀಮತಿ ವನಿತಾ ಕಲ್ಲಾಪು ಬೊಕ್ಕ ಅಮಿತಾ ಕಲ್ಲಾಪು ದಯಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಒಂಜಿ ನೆಂಪುದ ಕಾಣಿಕೇನ ಇನ್ನಿತ್ತ ಸಭೆತ ಉದಿಪನದ ಲೇಸ್ ಮಂತಿನ ಮೀನಾಕ್ಷಿ ಮಾಡಿದ ದೊತ್ತನೋಡು ಪಂದಕ್ಕೇನೊಂದಿಲ್ಲ. ಶ್ರೀಮತಿ ವನಿತಾ ಕಲ್ಲಾಪು ಬೊಕ್ಕ ಅಮಿತಕ್ಕ ಬಾರಿ ಪೊರ್ಲುಡು ನಿಕಲ ಓಲಾಂಡಲ ಕಾರ್ಯಕ್ರಮ ಎತ್ತಂದಾಂಡ ಬಾರಿ ಪೊರ್ಲುಡು ಈ ಒಂಜಿ ಅಪ್ಪೆನ ದೀಪದ ಅಲಂಕಾರ ಅಂಚೆನೆ ಬೇತೆ ಬೇತೆ ವಿಧದ ಅಲಂಕಾರ ಕೊರ್ನಂಚಿನ ಶ್ರೀಮತಿ ವನಿತಾ ಕಲ್ಲಾಪುಗು ಅಂಚೆನೆ ಅಮಿತಕ್ಕಗೆ ಜೋರಾಯಿನ ಕೈತಾಟಿದ ಹೊರಟು ಸೊಲ್ಮೆ ಸಂದಾಯತ ಮಲ್ಪಗ ಬತ್ತಿಂಚಿನ ಮಾತ ಗಣ್ಯ ಬಿನ್ನೆರೆಗೆ ನನವರ ಸೊಲ್ಮೆ ಸಂದಾಯತ ಮಲ್ತೊಂದು ನಿಕಲ್ ಮಾತ ಕಾತೊಂದು ಪುನಂಚಿನ ಶಿವದೂತಗಳಿಗೆ ಎಂಗ್ಲನ ಮೋಕೆದ ಮಲ್ಲಣ್ಣೆ ವಿಜಯಕುಮಾರ್ ಕೊಡಿಯಾಲ್ ಸಾರಥ್ಯದ ಶಿವದೂತ ಗುಳಿಗೆ ನನ್ನ ದುಂಬತ್ತ ನಿಕಲ್ ಮಾತ ಕಾತೊಂದುಲ್ಲರ ಮಾತೆರ್ಲ ಈ ನಾಟಕನ ತೂಲೆ ಒಂಜಾತ ತುಳುನಾಡದ ದೈವಲೆನ ಕಾರ್ನಿಕನು ತೆರೆಯೋನ್ಲೆ ನಮ್ಮನ ಸತ್ಯಲು ಏಪಲ ನಮ್ಮ ಕೈಬುಡು ಪೂಜೆ ಪನ್ಪನ ಎಡ್ಡೆಪ್ಪದ ಒಟ್ಟಿಗೆ ಅಕ್ಲೆಗೆ ಸೊಲ್ಮೆ ಸಂದಾಯತ ಮಲ್ತೊಂದು ಕಾರ್ಯಕ್ರಮದ ಸಭೆತ್ತ ಲೇಸನು ಮುಗಿತಲ್ಲ ಮಲ್ತೊಂದುಲ್ಲ ಇತ್ತೆ ಒಂಜಿ ನೆಂಪದ ಕಾಣಿಕೆದ ಒಟ್ಟಿಗೂ ದೈಮಂತದ ಐನಾತೆ ಬೇಗ ಬಗಡು ಬಂದಕ್ಕೇನೊಂದಿಲ್ಲ. ಸಭೆತ್ತ ಲೇಸಡಿತಿನ ಮಾತ ಮಲ್ಲ ಬಿನ್ನೆರೆ ಮಿತ್ತ ಚಾವಡಿ ಹಿಡಿದು ಎಂಕ್ಲೆಗೆ ಅನು ಮಲ್ತೊಂದು ದುಮ್ಮು ನಡಪುನ ಬಾರಿ ಪೊರ್ಲ ಕಂಟಿದ ಶಿವದೂತ ಗುಳಿಗೆಗೆ ನಾಟಕಗೆ ಅನು ಮಂತ್ ಪರಡ್ಕೊ ಬಂದು ಕೇನೊಂದಿಲ್ಲ. ಸೊಲ್ಮೇಲು ಮಾತಿರಗಿಲ್ಲ ಎಡ್ಡೆ ಅವಡು. ಶುಭರಾತ್ರಿ. ಸರ್ವೇ ಜನ ಸುಖಿನೋ ಭವಂತು.